ಮಲಯಾಳಂ ಸ್ಟೈಲ್ಡ್ ಪಿಕ್ಚರ್ ಮನ್ಪೆರೆ ಪೋಪಿನಿ ಟ್ರೂ ಅವು ಎಂಕ್ ಮಸ್ತ್ ಬೇಜಾರಾತಿನ ಫಿಲ್ಮ್ ಅವತಾರ ಇರೆಗ್ ಓವಣ್ಣ ಫಿಲ್ಮ್ ಗೊತ್ತಿತ್ತು ದಿಸ್ ವಿಲ್ ನಾಟ್ ವರ್ಕ್ ಅಂತ ಆಫ್ ಕೋರ್ಸ್ ಹೌದಾ ಗೊತ್ತಿತ್ತು ತೆಲಿಕೆದ ಬಳ್ಳಿ ದೇವದಾಸ್ ಕಾಪಿಕಾಡ್ ಅವ್ರಿಗೆ ಫಾದರ್ ಒಂದು ಇವಾಗ ಏತ್ ಮಾಡ ಬ್ಲೆಸ್ಸಿಂಗ್ ಎಸ್ ಏಬಾಣ ಪ್ರೆಷರ್ ಫೀಲ್ ಆದಿನಂಡ ಕೆಲವು ಸತಿ ಕೆಲವು ವಿಷಯ ಮಸ್ತ್ ಬೇಜಾರ ಆಗಿದಾನೆ ಮರೆ ಕಾಪಿಕಾಡ್ನ ಮಗೆ ಆಗಿದಾನೆ ಕಾಪಿಕಾಡ್ನ ಮಗೆ ಅದು ಎಂಕ್ ಇರುತ್ತೊಂದು ಪಿಕ್ಚರ್ ಮನ್ಪೆರೆ ಪಂಡ ಡ್ಯಾಡ್ ಬೋದು ಬುಲ್ತಿನೊಂಡು ನಾನು ಬುಡ್ಪೆದಾಡಿ ಬರ್ಚೆ ಎಂಕ್ ಇಂಡಸ್ಟ್ರಿ ಈ ಇಂಡಸ್ಟ್ರಿ ಬರ್ಚಿ he just wrote that song in half an hour ಡೆಲಿವರಿ ಟೈಮ್ ದ ಹೀರೋಲ್ ಇತ್ತರ ದಾದ ಇತ್ತ ಪಿಂಚ ಪೂರ ಬಂದದ ಪೆದ್ದದ ಬಲ ಅಂದ ಪೂರ ಒಂಜಿ ಸೀನ್ ಉಪ್ಪುಂಡು ಫ್ಯಾಮಿಲಿದ ಕಹಾನಿ ಗರ್ಗರ್ಕಿದ ಬಾಲೆ ನಿಂಚ ಪತ್ತದೇರು that is when the first time I saw Avika. That was a great feeling. ಈ ಅಮ್ಮೆ ರಾನ ಗೊತ್ತಾಗ್ಬಿಟ್ಟಿದೆ ಶರಣ್ ಚಿಲಿಂಬಿ ಅಮ್ಮೆ ರಾನ ಗಂಜಿ ಕಿನ್ನಿ ಚಿಲಿಂಬಿ ಏರ್ ಬರ್ಬಿಡ್ದು ಹೊಡಿತೆ ಅರವಿಂದ್ ಬಳ್ಳಾರಿ ಅದನ್ನ ರೈಮ್ ಎಂಜಿನ ಪನ್ಪಿನುಂಡು ಒಂದು 3 little ಇಲ್ಲದಾಪಿನ ಸೀನ್ ಲೈಫ್ ಫುಲ್ ಚಿಲ್ಲಿಂಗ್ ಮಾಡಿ ವೆಲ್ಕಮ್ ಟು ಅನದರ್ ಎಪಿಸೋಡ್ ಆಫ್ ಚಿಲ್ಲಿಂಗ್ ವಿತ್ ಚಿಲಿಂಬಿ. ಇನ್ನೀತ ನಮ್ಮ ಗೆಸ್ಟ್ ಅರ್ಜುನ್ ಕಾಪಿಕಾಡ್. ಅರ್ಜುನ್ ಅನ್ನ ಗೆಸ್ಟ್ ನಮ್ಮ ಆರ್ನೊಟ್ಟಿಗೆ ಬಿಹೈಂಡ್ ದ ಕ್ಯಾಮರಾ ಪೂರ ನಮ್ಮ ಸುಮಾರು ಪಾತ್ರ ಇತ್ತು ದುಂಬುಡ್ದು ಒಂಜಿ 2-3 years ಹಿಡ್ದು ಇನ್ನಿ ಆನ್ ಕ್ಯಾಮರಾ ಎಂಗಲ್ 1 hour ಕುಲ ಒಂದು ಪಾತೇರಿಯಾ. ಇಟ್ಸ್ ಅ ವೆರಿ ಫನ್ ಪಾಡ್ಕಾಸ್ಟ್. ಲಾಸ್ಟ್ ಪಾಡ್ಕಾಸ್ಟ್ ಮಸ್ತ್ ಡೀಪ್ ಪಾಡ್ಕಾಸ್ಟ್. ಈ ಪಾಡ್ಕಾಸ್ಟ್ ಈಸ್ ಫನ್ ಬಟ್ ಆಲ್ಸೋ ಮಸ್ತ್ ವಿಷಯಲು ಆರ್ನ ನಿಕ್ಲೆ ಗೊತ್ತಾಪುಂಡು ಆ ರೀತಿ ನೆಟ್ಟ ಪನಂದಿನ ಕೆಲವು ವಿಷಯ ಪೂರ ಬಂತೇರು. ಮೂವೀಸ್ದ ಬೊಳ್ಳಿ ಮೂವೀಸ್ದ ಒಂಜಿ ಬ್ರೇಕ್ ಡೌನ್ ಪೂರ ಮಲ್ತ ನಮ್ಮ ಬಕ್ಕ ಆರ್ ಆ್ಯಸ್ ಅ ಪರ್ಸನ್ ಎಂಚ ಹೌ ಇಟ್ ಈಸ್ ಟು ಬಿ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ ಸನ್ ಐತ ಬಗ್ಗೆ ಪೂರ ಪಂಡೇರು. ವೆರಿ ಇಂಟ್ರೆಸ್ಟಿಂಗ್ ಪಾಡ್ಕಾಸ್ಟ್, ವೆರಿ ಫನ್ ಪಾಡ್ಕಾಸ್ಟ್. ಈ ಪಾಡ್ಕಾಸ್ಟ್ ಸ್ಪಾಟಿಫೈಡ್ಲ ಅವೈಲೇಬಲ್ ಉಂಡು. ಎಂಜಾಯ್ ದಿ ಎಪಿಸೋಡ್. ಇನ್ಸಿಡೆಂಟ್ಸ್ ಇತ್ತಂದ ಹಂಚಿನವ್ರ ಜನಕ್ಕೆ ಕತೆ ಇಷ್ಟ ಕತೆ ಕಟ್ಟಗ ಆನ್ ದ ಸ್ಪಾಟ್ ಅದು ದಾದಾನ ಸ್ಟೋರೀಸ್ ಪರ್ಸನಲ್ ಲೈಫ್ ಆಯ್ನ ಅದು ಏರಿಯಾಗ ಪೂರ ಅರ್ಜುನ್ ಕಾಪಿಕಾಡ್ ಇನ್ ಪರ್ಸನ್ ಗೊತ್ತಿದ್ದು ಅಕ್ಲೆಗೆ ಇನ್ನಿ ಗೊತ್ತಾವಡು ಇನ್ ಪರ್ಸನ್ ಅಂಚ ಗೊತ್ತಂಡಲ್ಲ ಬಂಗ ಕಣ್ಣಗೆ ಬಡ್ದು ಬಾತೀರಿ ಮಗ ದಾನ್ ಬಾರಿ ಪೋಡಿಗೆ ನಿಕ್ಕಿ ಓ ಅಂಚನಾ ಫ್ಲೋಟ್ ಇದೆಲ್ಲ ಬಂದ್ ಬೈಕ್ ಪಾತ್ರ ಬೈ ರೆಡಿಯಾ ಸ್ಟಾರ್ಟ್ ಅರ್ಜುನನ ವೆಲ್ಕಮ್ ಟು ಚಿಲ್ಲಿಂಗ್ ವಿತ್ ಚಿಲಿಂಬಿ. Thank you, Sharan Chilimbi, but you are not in Chilimbi now. Shakleshpur adulla battadu. Enjoy. All good, Sharan. Raapata jora. Raapata avundu kattondulle. Kattu dincha aataitte bagaduka daadapundu. And itte Raapata release undu podcast anaga already release aduppu. Encha abroad pura encha. ಅಬ್ರೋಡ್ ಪೂರ ಭಾರಿ ಶೋಕ ಅಂಡ್ ಶರಣ್. ಬೇಸಿಕ್ಲಿ ನಮ್ಮ ಟೀಮ್ ದೊಂಜಿ ನಿಗಿ ಯು ಹ್ಯಾವ್ ಕಮ್ ಟು ಆಫೀಸ್ ಈ ಆಫೀಸ್ಲ ಬೈದ ಸೊ ಅಲ್ಪ ಎಂಚಿನ ಅಂದ ಬಂಡ ನಮ್ಮ ಟೀಮ್ ದೊಂಜಿ ಉದ್ದೇಶ ಎಂಚಿನ ತಿನ್ನಿ ಬಂಡ ವಿ ಶುಡ್ ಮೇಕ್ ಅ ಸಿನಿಮಾ ಅಂತ. ಇದು ತುಳು ಸಿನಿಮಾ ಆಫ್ ಕೋರ್ಸ್ ನಮ್ಮ ಭಾಷೆದ ಸಿನಿಮಾ ಆಯ್ತು ಒಟ್ಟಿಗೆ ನಮ್ಮೊಂಜಿ ಸಿನಿಮಾ ಮಲ್ಪೋಡು ಬಿದ್ದಾಡ್ ಇತ್ತ ನಮ್ಮ ಬೇತ ಊಲ ಸಿನಿಮಾ ಇತ್ತೆ ತಮಿಳ್ ಆವಡು ತೆಲುಗು ಆವಡು ಕನ್ನಡ ಆವಡು ಇತ್ತ ನಮ್ಮ ಪೋಪ ಸಿನಿಮಾ ನಮ್ಮ ದಾದೇನು ಎಕ್ಸ್ಪೆಕ್ಟ್ ಮಂತು ಓಪಿನಿ ಓಲ್ ಐಟ್ ಎಲಿಮೆಂಟ್ ಎಕ್ಸ್ಪೆಕ್ಟ್ ಮಂತು ಓಪಿನ ಒಂದು ಎಡ್ಡೆ ಸಿನಿಮಾ ಅಂದು ತೋರ ಓಪಿನಿ. ಸೊ ಆ ಸಿನಿಮಾನ ಮನ್ಪೇರೆ ಎಂಕಲ್ನ ತಂಡ ಬಿದ್ದಾಡ್ತೀನಿ. ಸೊ ದಟ್ ಈಸ್ ರಾಪಟ. ಓಕೆ ಈ ರೀತಿ ತುಳುಟು ನಮ್ಮ ಎಲಿಮೆಂಟ್ ತೂಪಿನ ಎಲಿಮೆಂಟ್ ಪಂಡದ ಕಾಮಿಡಿ ಯಾ ಸಿ ಇತ ತುಳುಟು ಇರ ಮೇಜರ್ ಎಲಿಮೆಂಟ್ ಪಂಡದ ಕಾಮಿಡಿ. ಸೊ ಓನ್ಲಿ ಕಾಮಿಡಿ ಶುಡಂಟ್ ಬಿ ಅ ಫಿಲ್ಮ್ ದಟ್ ಇಟ್ ವಿಲ್ ಸೀಮ್ ಲೈಕ್ ಅ ಥಿಯೇಟರ್, ಇಟ್ ವಿಲ್ ಸೀಮ್ ಲೈಕ್ ಅ ಡ್ರಾಮಾ. ನಂಗೆ ಖಾಲಿ ಕಾಮಿಡಿನೇ ನಮ್ಮ ಎಕ್ಸ್ಪೆಕ್ಟ್ ಮಲ್ಪುಂದಾಂಡ ನಂಗೆ ಏತುಲ ಡ್ರಾಮಾ ಉಂಡು ಇತ್ತ ಚಾಪರ್ಕ ದಂಡದವಡು ಅಂಚಿನ ಕೆಲವು ಬೇತೆ ಬೇತೆ ಡ್ರಾಮಲ್ಲೇನೆ ನಮ್ಮ ತೂಪುಣಂದಾಂಡ ಏತ್ ಕಾಮಿಡಿಲ ನಾಡಲಿ. ಸೊ ವೆನ್ ಯು ಓನ್ಲಿ ಎಕ್ಸ್ಪೆಕ್ಟ್ ಕಾಮಿಡಿ ಇನ್ ಅ ಫಿಲ್ಮ್ ದಟ್ ಬಿಕಮ್ಸ್ ಅ ಡ್ರಾಮಾ. ಸೊ ನಮ್ಮ ಜನಕ್ಕೂ ಕಂಪ್ಲೇಂಟ್ ಮನ್ಪೇರು ಕೆಲವು ಎಂಚಿನ ಮರೆ ಪಿಕ್ಚರ್ ನಾಟಕದಲ್ಲ ಕಾತನ. ಸೊ ಇಟ್ ಈಸ್ ನಾಟ್ ಆರ್ ಫಾಲ್ಟ್ ಆಲ್ಸೋ ಅಂಡ್ ಇಟ್ ಈಸ್ ನಾಟ್ ದೇರ್ ಫಾಲ್ಟ್ ಆಲ್ಸೋ. ಎಂಕುಲ್ ದಾದ ಟ್ರೈ ಮನ್ಪುನು ಎಂಕುಲ್ ಪ್ರೊಡ್ಯೂಸರ್ ಕಾಸು ಬಾರ್ದೇರು ಜನ ಬರೋಡು ವಿ ಟ್ರೈ ಡೂ ಟು ಐ ಮೀನ್ ಕಾಮಿಡಿ ಮನ್ಪೇರ ಟ್ರೈ ಮನ್ಪ ಬಟ್ ಎಂಡ್ ಆಫ್ ದ ಡೇ ದಾದ ಆಪುನು ಒಂಜಿ ಡ್ರಾಮನೆ ಕಂತದ್ದು ಸಿನಿಮಾಡ ಕಂತಿಲ್ಲ ಕಾವು. ಸೊ ವೆನ್ ಯು ಗೋ ಆ್ಯಂಡ್ ಡೂ ಅ ಫಿಲ್ಮ್ ಆ ಫಿಲ್ಮ್ ದ ಕಾಮಿಡಿ ಪಾರ್ಟ್ ಆದುಪ್ಪೋಡು, ಇಮೋಷನ್ಸ್ ಪಾರ್ಟ್ ಆದುಪ್ಪೋಡು, ಸೆಂಟಿಮೆಂಟ್ ಪಾರ್ಟ್ ಆದುಪ್ಪೋಡು, ಆಕ್ಷನ್ಸ್ ಆರ್ಗ್ಯಾನಿಕ್ ಆದು ಬರೋಡು. ಸೊ ದ್ಯಾಟ್ ವಿಲ್ ಬಿಕಮ್ ಅ ಫಿಲ್ಮ್. ಸೊ ದ್ಯಾಟ್ ಇಸ್ ವಾಟ್ ವಿ ಟ್ರೈಡ್ ಇನ್ ರಾಪಟ. ಓಕೆ ತೆಂಕಲ್ ಜನಕಲ್ ಪನ್ಪಿನ ಡ್ರಾಮಾ ನಾಟಕ. ಸೊ ಅವು ನಾಟಕ ಅಂತ ಪನ್ಪಿನ್ ಬಿಕಾಸ್ ಕಾಮಿಡಿ ಎಲಿಮೆಂಟ್ ಜಾಸ್ತಿ ಡೆಫಿನೆಟ್ಲಿ. ಸೊ ನಮ್ಮ ಜಾಸ್ತಿ ಕಾಮಿಡಿನ ಮನ್ಪೆರ ಟ್ರೈ ಮಲ್ಪೆರ ಪೋನಾಗ
ನಂಗೆ ದಾದಾಪುಂಡು ವಿ ಟ್ರೈ ಅಂಡ್ ಕ್ರಿಯೇಟ್ ಸಿಚುವೇಶನ್ಸ್ ಈವೆಂಟ್ಸ್ ಕ್ರಿಯೇಟ್ ಕ್ರಿಯೇಟ್ ಮಲ್ತೊಂದಪ್ಪ ಈವೆಂಟ್ ಕ್ರಿಯೇಟ್ ಮಲ್ತಿನ ಅವು ಆರ್ಟಿಫಿಷಿಯಲ್ ಆಯಿರ್ಲ ಚಾನ್ಸಸ್ ಉಂಡು ಕೆಲವು ಸತಿ ಫ್ಲೋಟ್ ಪೋಯಿರ್ಲ ಚಾನ್ಸಸ್ ಉಂಡು ಸೊ ಒನ್ಸ್ ಅಪಾನ್ ಎ ಟೈಮ್ ಅವು ನಡತದೇನು ದುಂಬು ಇತ್ತೆ ಒಂತೆ ಎಂದೆಟಾನಾಗ ಜನಕುಲು ಅಪ್ಪಗ ನಮ್ಮ ತುಳು ಫಿಲ್ಮ್ ಒಂದು ಬಂದಾಗ ಒಂಜಿ ಬೇತೆನೆ ರೀತಿ ಎಕ್ಸ್ಪೆಕ್ಟ್ ಮಾಡ್ದಂತೆ ಅಪ್ಪಗ ನಡತು ಒಂದು ಬೋತುಂಡವು ಅಂಡ ನನ್ನರ್ದು ಬಕ್ಕ ಇತ್ತ ಜನಕುಲು ಬೇತೆ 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 ಭಾಷೆದ ಫಿಲ್ಮ್ ಒಂದು ತೂಪೇರು ಇತ್ತ ನಮ್ಮನೆ ಒಡೆಮಟ ಒಂಡ ಕೊರಿಯನ್ಲ ತೂಪೇರು ದಾದಂದ ಅರ್ಥ ಆಪುಜಿ ಕೆಲವು ಸತಿ ಅದು ಯಾರನ್ನ ತೂಪೆ ಕೆಲವು ಸತಿ ನಂಗೆ ಅರ್ಥ ಆಪುಜಿ ಆಂಡ ಅಕಲ್ನ ಇಮೋಷನ್ಸ್ ಎಂಚಿನೊಂಡ ಫಿಲ್ಮ್ ಕನೆಕ್ಟ್ ನಮ್ಮನ್ ಕನೆಕ್ಟ್ ಮಾಡ್ಕೊಂಡು ಸೊ ದ್ಯಾಟ್ ಇಸ್ ಅ ಕೈಂಡ್ ಆಫ್ ಫಿಲ್ಮ್ ವಿ ಶುಡ್ ಡೂ ಇನ್ ತುಳು ನಮ್ಮ ತುಳುಟ್ಲ ಅಂಚ ಪ್ರಯತ್ನ ಬಂದಾಗ ನಂಗೆ ಆಡಿಯನ್ಸ್ ಮಲ್ಲವು ಇತ್ತ ನಮ್ಮ ಇಂಚ ಮುಲ್ಪಗುಲು ಒಂದು ಕೊರಿಯನ್ದ ಫಿಲ್ಮ್ ತೂಪ ದಯಗೆಲ್ಲ ಇಂಚಿ ಕೊರಿಯನ್ದ ನಮ್ಮ ತುಳು ಫಿಲ್ಮ್ ತೂರ ಅಲ್ಲಿ ಸೊ ಅಂಚಿಂದ ಒಂಜಿ ವಿಷನ್ ಕೊಡೆಮುಟ ಹಾಕೊಂಡು ಹೆಂಗೆ ಗೊತ್ತಿಜಿ ಬಟ್ ಟ್ರೈಯಿಂಗ್ ಅಂಡ್ ಯು ಆಕ್ಸೆಪ್ಟ್ ದಾದ ಬಂಡ ದುಂಬು ರೈಟಿಂಗ್ ಮಾಡ್ನಾಗ ನಮ್ಮ ಕಾಮಿಡಿಗಿಂದೆ ಬರೀ ಒಂದಿತ್ತು ಡೆಫಿನೆಟ್ಲಿ ಐಟ್ ರಡ್ಡು ಪಾತ್ರ ಇಜ್ಜಿ ಯಾನ್ ಪಂಡೈತೆ ಐಟ್ ನಮ್ಮಲ ಮಿಸ್ಟೇಕ್ ಇಜ್ಜಿ ನಮ್ಮ ಆಡಿಯನ್ಸ್ ಅಲ್ಲ ಮಿಸ್ಟೇಕ್ ಇಜ್ಜಿ ಸೊ ನಮ್ಮ ಎಂಚ ಮಿತ್ ಇನಿಕ್ಲ ಐ ನೋ ಶರಣ್ ಚಿಲಿಂಬಿ ಈಸ್ ಅ ಹ್ಯೂಜ್ ಫ್ಯಾನ್ ಆಫ್ ತುಳು ಡ್ರಾಮಾ ಎತ್ತೋ ಸತಿ ಶರಣ್ ಎಂಡ ಬಂತಿಲ್ಲ ನೋಡು ಕರೆಕ್ಟಾ ಯಾನ್ ಇತ್ತ ಎಂಚಿನ ಎನ್ನ ವಿಡಿಯೋಸ್ ಮಂತ್ನಲ್ಲ ಯಾನ್ ಅಕಲ್ನ ಟೈಮಿಂಗ್ ಪಿಕ್ ಮಂತಿದೆ ಸೊ ನಮ್ಮ ಪೂರ ಇನ್ಫ್ಲೂಯೆನ್ಸ್ ಆದು ಲೈಕ್ ಸೊ ನಮಕ್ಕೆ ತೆಂಚೊಂಡು ಇತ್ತ ನಮ್ಮ ಓಕೆ ನಮ್ಮದು ಮಿತ್ತದ ಜನರೇಷನ್ ಇರು ನಮ್ಮ ಪಪ್ಪ ಅಮ್ಮ ಅಕುಲ್ಲವೆಂತೂ ಒಂದು ಬೈದೇರು ಅಕ್ಲೇರ್ದು ಒಂಜಿ ಮಿತ್ತದ ಜನರೇಷನ್ ನಮ್ಮ ಅಜ್ಜ ಅಜ್ಜಿ ಅಕುಲ್ಲತ್ತು ಒಂದು ಬೈದೇರು ಈತ ಎನ್ನರ್ದು ತಿತ್ತದ ಜನರೇಷನ್ ಎನ್ನ ಮೆಗ್ಗನ ಅಕುಲು ಎನ್ನ ಮಗಲ ಅವಡು ಇತ್ತ ನನ್ನ ಒಂದು ಸಮಯ ಇವನ್ ಶೀಲ್ ಸ್ಟಾರ್ಟ್ ಅಂಡರ್ಸ್ಟ್ಯಾಂಡಿಂಗ್ ಥಿಂಗ್ಸ್ ಸೊ ಆತ ನೇಟಲ್ಲ ನಮ್ಮ ತಾವು ತೂಂದು ಬರಪಿಂದ ಅದ ತುಳು ಡ್ರಾಮ ಆಯ್ತ ಒಂಜಿ ಸ್ಟ್ರಾಂಗ್ ಗ್ರಿಪ್ ನಮ್ಮ ಮೈಂಡ್ ಉಂಡು ಸೊ ವೆನ್ ಸಿನಿಮಾಗ ಬಂದಾಗ ಅವನ್ ಎಕ್ಸ್ಪೆಕ್ಟ್ ಮಂತೊಂದು ಇತ್ತೇರು ಪೀಪಲ್ ವ್ಯಾರ್ ಎಕ್ಸ್ಪೆಕ್ಟಿಂಗ್ ಸೊ ಆ ಎಕ್ಸ್ಪೆಕ್ಟೇಷನ್ ಇರ್ದು ಇತ್ತೆ ದಾದಾತನ ಅವನೇ ತೂದು ಒನ್ ಪಾಯಿಂಟ್ ಇಡಕ್ಲಿಗೆ ಎಂಚಿನ ಆಪುಂಡು ಅವೇನೇ ಮನ್ಪುಣ್ಯ ಮಕ್ಕಳು ಒಂಜಿ ದಾದೊಂಚಿ ಬೇತೆ ದಾದ ಮನ್ಪೊಡಿ ಒಂಜಿ ಅಂಚ ಮನ್ಪೊಡಿ ಇಂಚ ಅನ್ಪೊಡಿ ಅವು ಎಂಕಲ್ನಲ್ಲ ಮಿಸ್ಟೇಕ್ ಆತು ಸೊ ಎಂಕುಲ್ ಇತ್ತೆ ಎಂಚಿನ ದಾದ ಮನ್ಪೊಡು ಒಂಜಿ ಫಿಲ್ಮ್ ಈ ಮಾತ ಎಲಿಮೆಂಟ್ಸ್ ಕನ ಇರ್ತೋಡು ಒಂಜೇ ಎಲಿಮೆಂಟ್ ಇನ್ ಪತ್ತೊಂದು ಫಿಲ್ಮ್ ಮನ್ಪೆರ ಬರೆ ಅಲ್ಲಿ ಸೊ ದರ್ಸ್ ಅ ಡಿಫರೆನ್ಸ್ ಓಕೆ ಇತ್ತೆ ರಾಪಟ ದಾದ ಪುರ ಎಲಿಮೆಂಟ್ಸ್ ಮೇಜರ್ಲಿ ತೋಜುಂಡು ಅಪಾರ್ಟ್ ಫ್ರಮ್ ಕಾಮಿಡಿ ರಾಪಟಡೆ ಯಾನ್ ಪಂಡದ ಫಸ್ಟ್ ಐ ಸ್ಟಾರ್ಟೆಡ್ ವಿತ್ ದ್ಯಾಟ್ ನಮ್ಮ ಟೀಮ್ ಒಂಜಿ ಫಿಲ್ಮ್ ಮನ್ಪೆರ ಬಿದಂಡಿ ಸೊ ಈ ಫಿಲ್ಮ್ ಯಾನ್ ಎಲಿಮೆಂಟ್ಸ್ ಇಂದ ಪನ್ಪೆ ಪೂರ ಎಲಿಮೆಂಟ್ಸ್ ಒಂಜಿ ಫಿಲ್ಮ್ ಬತ್ತನ ಮಾತ್ರ ಸಂಪೂರ್ಣ ಫಿಲ್ಮ್ ಆಪಿನ್ ಸೊ ದೇರ್ ಆರ್ ಡಿಫ್ರೆಂಟ್ ಜಾನರ್ಸ್ ಐಕೆ ಮನ್ಪಿನ ಒಂಜಿ ಜಾನರ್ಸ್ ಉಂಡು ಒಂಜಿ ಫಿಲ್ಮ್ ಸೊ ತುಳು ಫಿಲ್ಮ್ ನಮ್ಮ ಬೇತೆ ಬೇತೆ ಜಾನರ್ಸ್ ಆ್ಯಂಡ್ ಟ್ರೈ ಮಲ್ದೆ ಯಾನ್ ಹಾರರ್ ಕಾಮಿಡಿ ಒಂದು ಮಂದೆ ಒಂಜಿ ಥ್ರಿಲ್ಲರ್ ಅಬತರ ಅಡಿತೆ ಸ್ಕ್ರಿಪ್ಟ್ ವೈಸ್ ಇಟ್ ಇಸ್ ಅ ಥ್ರಿಲ್ಲರ್ ಮೇಕಿಂಗ್ ವೈಸ್ ಆಫ್ ಕೋರ್ಸ್ ಐ ಡೆಂಟ್ ಹ್ಯಾವ್ ಬಜೆಟ್ ಐ ಕುಡಂಟ್ ಡು ಮೋರ್ ಆನ್ ದ್ಯಾಟ್ ಬಟ್ when it came to script it was a thriller till last moment ಅವು ಎರೆಗ್ಲ ಗೊತ್ತಿಜಿ ದಾದ ಅಂದ ಬಂಡದೆ ಸೊ ಅಂಚೆನೆ ಈ ಫಿಲ್ಮ್ ಅಲ್ಲ ವಿ ವಾಂಟೆಡ್ ಟು ಕನ್ವೆ ಸಮಥಿಂಗ್ ಟು ದಿ ಆಡಿಯನ್ಸ್ ಒಂಜಿ ಆಡಿಯನ್ಸ್ಗೆ ವೆರಿ ಸ್ಟ್ರಾಂಗ್ ಗ್ರಿಪ್ ಇತ್ತೆ ಪ್ರತಿ ಒಂಜಿ ಯಂಗ್ಸ್ಟರ್ಗೆ ಬೋಡಾಯಿನ ಅಂಚಿಂದ ಆಯಮನ ಅರ್ಥ ಮಂತೊನ್ನೋಡು ಪಂಪಿನ ಒಂಜಿ ದೃಷ್ಟಿಡ್ ಮಲ್ತಿನ ಸಿನಿಮಾ ಸೊ ಐಕ್ ಕೊಡ್ತಿನ ಟ್ರೀಟ್ಮೆಂಟ್ ಐಟ್ ಪೂರ ಎಲಿಮೆಂಟ್ಸ್ ಬೈದಿನಿ ವೆದರ್ ಇಫ್ ಇಟ್ ಇಸ್ ಕಾಮಿಡಿ whether if it is onte horror touch onte suspense and engaging factors ee every 15 to 20 minutes kuda onji 20 minutes tu vare nanku onji lead idu 20 minutes nama dada onji tuck and onji break varpa ಆ 20 minutes the break dada manpun manda kuda onji 20 minutes tu vare lead manpun so anchinda onji pattern try malda if it works ತುಳುಕು ಮಸ್ತ್ ಎಡ್ಡೆ ನನ್ನದು ಎಡ್ಡೆಡ್ಡೆ ರೈಟಿಂಗ್ಸ್ ಬರ್ರೆ ಚಾನ್ಸಸ್ ಉಂಟು ನನ್ನದು ಎಡ್ಡೆಡ್ಡೆ ಫಿಲ್ಮ್ಸ್ ಬರ್ರೆ ಚಾನ್ಸ್ ಉಂಟು ನನ್ನದು ಎಡ್ಡೆಡ್ಡೆ ಆಕ್ಟರ್ಸ್ ಬರ್ರೆ ಚಾನ್ಸ್ ಉಂಟು ಏತೆಡ್ಡೆ ಆಕ್ಟರ್ಸ್ ಉಂಡೆ ಈ ಸಟಲ್ ಪರ್ಫಾರ್ಮೆನ್ಸ್ ಮುಲ್ಪರ್ದೆ ಪೋಯ್ನತ್ತಿತ್ತೆ ಜಸ್ಟ್ ಲೈಕ್ ಹೌ ವಿ ವಾಚ್ ಇನ್ ಕೇರಳ ಸೇಮ್ ಫಾರ್ಮ್ಯಾಟ್ ಆಫ್ ಫಿಲ್ಮ್ಸ್ ಯು ವಾಚ್ ಇನ್ ಕನ್ನಡ ಆಲ್ಸೋ ನಾವು ಮೋಸ್ಟ್ ಆಫ್ ದ ಆಕ್ಟರ್ಸ್ ಆರ್ ಫ್ರಮ್ ಹಿಯರ್ ಇಟ್ ಡಸಂಟ್ ಮೀನ್ ದಟ್ ಅಲ್ಪ ಆಕ್ಟರ್ಸ್ ಇಜ್ಜೇರು ಬಟ್ ಅಲ್ಪಲ ಟ್ರೀಟ್ಮೆಂಟ್ ಕೊರೊಂದಿತ್ತಿನ ಸ್ಕ್ರಿಪ್ಟ್ ರೀತಿ ಬೇತೆ ಅಂಡ್ ಇತ್ತೆ ತುಲೆ ಪೂರ ಬರೋದು ಇತ್ತೆ ನಮ್ಮ ತುಳು ಇಂಡಸ್ಟ್ರಿ ಅಂಜಿ ಎಂಕಲ್ ವಿ ಲುಕ್ ಅಪ್ ಟು ದಿಸ್ ಇಂಡಸ್ಟ್ರಿ ಮಂಡ ವಾ ಇಂಡಸ್ಟ್ರಿ ತೂಪಿನ ನಮನ ಸಿ ವಿ ಆರ್ ಒನ್ ಆಫ್ ಅ ಕೈಂಡ್ ಸತ್ಯ ಪನೋಡು ಉಂದಾಣ ನಮಕ್ ಬೇತೆ ಓ ಇಂಡಸ್ಟ್ರಿ ದೊಟ್ಟಿಗೆಲ್ಲ ಮ್ಯಾಚ್ ಮನ್ಪೇರ ಆಪುಜಿ ಐಕ್ ಮಸ್ತ್ ಬೇತೆ ಬೇತೆ ಕನ್ಸ್ಟೆಂಟ್ಸ್ ಉಂಡು ಇತ್ತೆ ನಮ್ಮ ಮನ್ಪುನ ಸಿನಿಮಾ ಸೇಮ್ ಕ್ಯಾಮರಾ ಆರ್ಟಿಸ್ಟ್ ನಾಕುಲ್ಲ ಕ್ಯಾಲಿಬರ್ ಉಂಡು ಟೆಕ್ನಿಷಿಯನ್ಸ್ ಲ ಉಲ್ಲೇರು ಬಟ್ ಎಂಕುಲ್ ಮನ್ಪುನ ಬಜೆಟ್ ಇತ್ತು 80 lakhs 70 lakhs ಆಂಡ ನಮ್ಮ ಎಕ್ಸ್ಪೆಕ್ಟ್ ಮನ್ಪುನು ಆಡಿಯನ್ಸ್ 1 ಕೋಟಿದ 2 ಕೋಟಿದ ಬಿಕಾಸ್ ನಮ್ಮ ಬೇತೆ ಬೇತೆ ತೂಪ ಸೊ ನಮ್ಮದಾದ ಮನ್ಪು ಆ ಕನ್ಸ್ಟ್ರೆಂಟ್ಸ್ ಇದು ಸ್ಕ್ರಿಪ್ಟ್ ಅನ್ ಬಂತೊಂದು ಪೋಪ ಸೊ ನಂಗೆ ವಾ ಇಂಡಸ್ಟ್ರಿಗ್ಲ ಕಂಪೇರ್ ಮಲ್ಪೇರ ಆಪುಜಿ ಈತನೇಟ ತುಳು ಸಿನಿಮಾ ಗೆಂದದ ನಂದಾಂಡ ಅವು ನಮ್ಮ ತುಳುವೇರ್ನ ಮಿತ್ ಪ್ರತಿಯೊಂದು ತುಳುವೇರಿಗಿತ್ತಿನ ಭಾಷಾಭಿಮಾನ
ನಂಗೆ ತುಳು ಪಂಡ ಒಂಜಿ ಐತ ಒಂಜಿ ಅಭಿಮಾನನ ಬೇತೆ ಇತ್ತ ಫಾರ್ ಎಕ್ಸಾಂಪಲ್ ಪಿಲಿ ನಾಲಿಕೆಗೆ ಏರ್ಲ ಬೇತೆ ಮಕ್ಕರ್ ಮಂದು ನಂಗೆ ಭಯಂಕರ ಕೋಪಾರ ನಮ್ಮ ಇಲ್ಲದಕ್ಲೆ ಮಕ್ಕರ್ ಮಂದಿಲ್ಲ ಇತ್ತ ನಮ್ಮ ದೈವ ಆರಾಧನೆ ಐಕ್ ಏರಾಡಲ್ ಒಂದು ದಾಲ ಪಣಂಡ ನಂಗೆ ಮನಸ್ಸಿಗೆ ಹರ್ಟ್ ಆಪ ಪರ್ಸನಲ್ ಆಪ. ಸೊ ಆ ಮನೋಭಾವದ ತುಳು ಇಂಡಸ್ಟ್ರಿ ಈತ ನೇಟ ಬರೊಂದು పోతున్నా ಐತ ನಡುಟ್ಲೆ ಏತ್ ಲೆಜೆಂಡರಿ ಆರ್ಟಿಸ್ಟ್ ನಕುಲ್ ಪೂರ ಬೈದೇರು ದುಂಬುರ್ದೆ. ಸೊ ದಟ್ ಇಟ್ ಇಸ್ ಒನ್ ಆಫ್ ಅ ಕೈಂಡ್ ಅಂಚೆನೆ ಒಪ್ಪಾಡಂದೆ. ಬಟ್ ನನ್ನ ಫ್ಯೂಚರ್ಗೆ ಇಟ್ ಶುಡ್ ನಾಟ್ ಬಿ ಒನ್ ಆಫ್ ಅ ಕೈಂಡ್ ಒಂಜಿ ಬೇತೆ ಇಂಡಸ್ಟ್ರಿದಲ್ಲಕನೆ ಆವಡುಂದಾಂಡ ನಮ್ಮ ಅಂಚಿಂದ ಕೆಲವು ಎಕ್ಸ್ಪೆರಿಮೆಂಟ್ಸ್ ಆವಡು ಬಕ್ಕ ನಂಗೆ ಇನ್ಫ್ರಾಸ್ಟ್ರಕ್ಚರ್ ಆವಡು ಥಿಯೇಟರ್ಸ್ ಒಂದು ಪೂರ ಬೋರ್ಡ್ ಯಾನ್ ಈ ಕ್ವಶನ್ ದಾಯಕ ಏನಿ ಗೊತ್ತಂಡೆ ಇತ್ತೆ ಯಾನ್ ದಾದ ಬೇಲೆ ಮಲ್ತೊಂದಿಲ್ಲ ಯಾನ್ ಕಂಪ್ಲೀಟ್ ಇಂಡಸ್ಟ್ರಿ ದುಲ ಇಲ್ಲ ಅತ್ತು ಔಟ್ಸೈಡರ್ ಲಕಲ್ಲ ಅತ್ತು ಯಾನ್ ಒಂಜಿ ಪ್ರಮೋಷನಲ್ ಲಕ ಪಾರ್ಟ್ನರ್ ಲಕ ಅತೆ. ಸೊ ಎಂಕ್ ಆಡಿಯನ್ಸ್ ದಲ ಸೌಂಡ್ ಮಸ್ತ್ ಕಿಂಡು ಬಿಕಾಸ್ ಅಕಲ್ ಡೈರೆಕ್ಟ್ ಕ್ಲೀನ್ ರೀಚ್ ಮನ್ಪುನ ಕಾಮೆಂಟ್ ಸೆಕ್ಷನ್ ಮೆಸೇಜ್ ಸೊ ಯೂಶುವಲಿ ಒಂಜಿ ಜನಕ್ಲಿತ್ತೆ ಪನ್ಪಿನ ಒಂಜಿ ನಾಟಕ ಲಕನೆ ಆಪುಂಡು ತುಳು ಪಿಕ್ಚರ್ ಪನ್ಪೇರು ನಾನೊಂಜಿ ಪನ್ಪೇರು ಉಂಗುಲ್ ಪೂರ ಮಲಯಾಳಂ ಸ್ಟೈಲ್ಡ್ ಪಿಕ್ಚರ್ ಪನ್ಪೇರೆ ಪೋಪಿನಿ ಟ್ರೂ ಅವು ಮಲಯಾಳಂ ಸ್ಟೈಲ್ ಲಕ ಫಿಲ್ಮ್ ಎಂಚಂದ ಪನ್ಪ ನಂಗೆ ನೇಟಿವಿಟಿ ಮಸ್ತ್ ಮ್ಯಾಚ್ ಆಪ. ಮಲಯಾಳಂ ಸಿನಿಮಾ ಬಕ್ಕ ನಮ್ಮ ತುಳುನಾಡು ಬಕ್ಕ ಕೇರಳ ಒಂಜಿ ಬಾರ್ಡರ್ ಉಪ್ಪುಂಡು ನಂಗೆ. ಸೊ ನಂಗೆ ನೇಟಿವಿಟಿ ಮಸ್ತ್ ಮ್ಯಾಟರ್ ಆಪ. ಇತ್ತೆ ಫಾರ್ ಎಕ್ಸಾಂಪಲ್ ಎಕ್ಸಾಂಪಲ್ ಕೊರೊಂದಾಂಡ ಅಲ್ಪ ತಯ್ಯಂ ನಂಗೆ ಕೋಲ ಅಲ್ಪ ಕಥಕ್ಕಲಿ ನಂಗೆ ಮುಲ್ಪ ಯಕ್ಷಗಾನ ನಮ್ಮ ರಿಚುವಲ್ಸ್ ಪೂರ ಒಂಜೆ ಲಕ. ಸೊ ನಮ್ಮ ಒಂಜಿ ನೇಟಿವಿಟಿ ದಾದನ ಅಕಲು ಪಾತೆರ್ ನಂಚಿಂದ ಟೈಮಿಂಗ್ಸ್ ಆದುಪ್ಪಡು ಅಕಲು ಪಾತೆರ್ ನಂಚಿಂದ ರೀತಿ ಆವಡು ಅಕಲು ಒಂಜಿ ಸಿಚುವೇಶನ್ಗೆ ರಿಯಾಕ್ಟ್ ಮನ್ಪುನ ರೀತಿ ಆವಡು ಒಂದು ಪೂರ ನಮಕ್ ಮ್ಯಾಚ್ ಆಪ. ಸೊ ಅಂಚ ಮೇ ಬಿ ಅವು ಇನ್ಫ್ಲೂಯೆನ್ಸ್ಡ್ ಇಂದತ್ ಮೇ ಬಿ ಇಟ್ ಈಸ್ ದೇರ್ ಇತ್ತ ನಮ್ಮ ಮುಲ್ಪದ ಆರ್ಟಿಸ್ಟ್ ಇತ್ತ ಫಾರ್ ಎಕ್ಸಾಂಪಲ್ ದುಂಬು ಮಲಯಾಳಂ ಸಿನಿಮಾ ತೂಪಿನಿಂದ ಜಗದಿ ಒಂದೊಂದು ಆಕ್ಟರ್ ಇರ್ತಾರೆ. ಐ ಡೋಂಟ್ ನೋ ಇಫ್ ಯು ನೋ ಜಗದಿ ಬಂದೊಂದು ಆಕ್ಟರ್ ಇರ್ತಾರೆ, ಇನ್ನೋಸೆಂಟ್ ಬಂದ ಆಕ್ಟರ್ ಇರ್ತಾರೆ, ಕೊಚ್ಚಿನ್ ಹನೀಫ್ ಪನ್ಪಿನ ಆಕ್ಟರ್ ಇರ್ತಾರೆ. ಸೊ ದೀಸ್ ಆಲ್ ಆಕ್ಟರ್ಸ್ ಅಂಚೆನೆ ನಮ್ಮೈತೆ ಮೂಲು ಅರವಿಂದ್ ಮಾಮೂಲ್ಲೇರು ಡ್ಯಾಡಿ ಉಲ್ಲೇರು ನವೀನ್ ಪಾಟೀಲ್ ಉಲ್ಲೇರು ಯು ಸಿ ದೇರ್ ಪರ್ಫಾರ್ಮೆನ್ಸ್ ಇಫ್ ಯು ಗೆಟ್ ಟೈಮ್ ಅಕಲ್ನ ಕೆಲವೊಂದು ವಿಡಿಯೋಸ್ ಏನು ತೋರ್ಸ್ಬೋ ಬಕ್ಕ ಕೆಲವು ಲಿಂಕ್ ಕಡಪುರ ಯು ಸಿ ದ ವೇ ದಿ ಯೂಸ್ ಟು ಆಕ್ಟ್. ಸೊ ಅವು ನಮ್ಮ ಡ್ರಾಮಾ ಮಂತೊಂದಿತ್ತು ಆಲ್ರೆಡಿ. ಸೊ ಇಟ್ ಇಸ್ ನಾಟ್ ಇನ್ಫ್ಲೂಯೆನ್ಸ್ಡ್ ಆರ್ ಸಮಥಿಂಗ್ ಬಟ್ ಇಟ್ ಇಸ್ ದೇರ್ ಇನ್ ದ ಬ್ಲಡ್ ಆರ್ ಮೇ ಬಿ ವಿ ಹ್ಯಾವ್ ಸಮ್ ಕನೆಕ್ಷನ್ಸ್. So I don't think it is influence or something, but sense of humor wise undata we match similar baka making bura movie making still we have to grow dapan namma industry namma mulpada technicians eto jana pide bodu venandille. So namma tuluku restrict aati jirde apana namma elle marukatte grow avudundanda beta industry pode. So technical wise they are somewhere else because all the other industry look up to them. ಅಕುಲೆಂಚ ಮನ್ಪೇರ್ ಅಂಚೆ ಎಂಚ ಅಂದೆ ಬಟ್ ಇಟ್ಸ್ ಡಿಫ್ರೆಂಟ್ ಯಾ ನಾವೇನು ಕಂಪೇರ್ ಮನ್ಪೇರ್ನೆ ಪೋಪುಜಿ ಬಟ್ ಯಾ ಇಟ್ಸ್ ಗೋಯಿಂಗ್ ಬಟ್ ಇತ್ತೆ ನಮ್ಮ ತುಳು ಮೂವೀಸ್ ಪಂಡ ಇರ್ ಮನ್ಲಾಗನೆ ನಮ್ಮ ಮಾತ್ರ ಗೊತ್ತುಂಡು ಒಂಜಿ ಕಾಮಿಡಿ ಮೇಜರ್ ಇತ್ತು ವರ್ಷಡ್ ಇತ್ತಿನ ಒಂಜಿ ಕಾನ್ಸೆಪ್ಟ್ ಕಾಮಿಡಿದ ನಿತ್ತೆ ಇರು ಪಸತ್ ಕಾಣೊಂದುಲ್ಲ ವಿ ಹ್ಯಾವ್ ಸೀನ್ ಅಟೆಂಪ್ಟ್ಸ್ ಇತ್ತೆ ಪನ್ಪುಂಡು ನಿಕಲ್ನ ಬೊಳ್ಳಿ ಮೂವೀಸ್ ಇಡ್ದು ಸುಮಾರು ಮೂವೀಸ್ ಬೈ ದಿನ ಆರ್ ವೆರಿ ನ್ಯೂ ಅಟೆಂಪ್ಟ್ಸ್ ಸಕ್ಸಸ್ಫುಲ್ ಆದ ನಿಜ ದಟ್ ಈಸ್ ಸೆಕೆಂಡ್ ಅಂಡ್ ನ್ಯೂ ಅಟೆಂಪ್ಟ್ಸ್ ಇತ್ತೆ ನಮ್ಮ ಜಬರ್ದಸ್ತ್ ಶಂಕರ್ ಐಟು ಆಕ್ಷನ್ ಮೇಜರ್ ಏಲ ಉಲ್ಲೇರ್ಗೆಡೆ ನಿಕಲ್ ಹಾರರ್ ಕಾಮಿಡಿ ಹೆಂಗ್ ಗೊತ್ತಿಜ ಐಟ್ ತುಂಬ ಬೈದನ ಅಂತ ಬಟ್ ಅವದಾರಲ್ಲ ಥ್ರಿಲ್ಲರ್ ಲಕ್ಕ ಅಟೆಂಪ್ಟ್ಸ್ ಉಂಡು ಸಕ್ಸಸ್ಫುಲ್ ಆತ ನಾವು ಈರೇ ಗೊತ್ತು ಹಿಂಗ್ ಬಾಕ್ಸ್ ಆಫೀಸ್ ನಾವು ನಂಬರ್ಸ್ ಗೊತ್ತಿಜಿ ಬಟ್ ಅಟೆಂಪ್ಟ್ಸ್ ಉಂಡು ಇತ್ತೆ ಇಂಜಿನ ಅಟೆಂಪ್ಟ್ಸ್ ಮನ್ಪುನಾಗ ಒಂಜಿ ಆ ಪ್ಯಾಟರ್ನ್ ಬ್ರೇಕ್ ಮಾಡ್ಕೊಂಡು ಇತ್ತೆ ಆಡಿಯನ್ಸ್ಲ ಪೋನಾಗ ಇತ್ತೆ ಎಂಕಲ್ ಬೇತೆ ಪರ್ಸ್ಪೆಕ್ಟಿವ್ ಬತ್ತಂ ಪೋನಲ್ಲ ಅಟ್ಲೀಸ್ಟ್ ಒಂಜಿ ಪೋಪಿನ ಒಂಜಿ ಅಜ್ಜಿ ಪ್ರಾಯದಾರ ಅಂಕಲ್ ಅಗ್ಲೆಗ್ ಒಂಜಿ ತೆಲ್ಪೇರೆ ಅಂದೆ ಪೋಪುನತೆ. ಸೊ ಇಂಚಿನ ಮೂವೀಸ್ ಮನ್ಪುನಾಗ ಇರೆಗ್ ಫೀಲ್ ಆಪುನ ನಮ್ಮ ಆಡಿಯನ್ಸ್ ನನ್ಲ ರಿಸ್ಟ್ರಿಕ್ಟ್ ಆನಂದ್ ಎಂಕ್ ಅವು ಫೀಲ್ ಆಪುಜಿ ದಾಯಗಂದ ಪಂಡ ನಮ್ಮ ಇತ್ತೆ ಒಂಜಿ ಇತ್ತೆ ಈ ಎಂಡ್ ಒಂಜಿ ಸ್ಟೋರಿ ಪನ್ನೊಂದಿಲ್ಲ ಓಕೆ ಐಟ್ ದಾಲ ಕಾಮಿಡಿ ಗಿಮಿಡಿ ದಾಲ ಇಟ್ಸ್ ಬಟ್ ಯು ಟೆಲ್ಲಿಂಗ್ ಮೀ ಸಮಥಿಂಗ್ ಮೇ ಬಿ ಈರೊಂದು ಕಾರಡ್ ಪೋಂದುಲ್ಲಾರು ಕಾರಡ್ ಪೋನಾಗ ಈರಿನ ಫ್ರೆಂಡ್ಸ್ ಪೋನಾಗ ಇರಿಗೊಂದು ದಾದನ ರೋಡ್ ಪಾಸ್ ಇಲ್ಲ ಕಾಂಡು ಅವು ಮೆಲ್ಲ ಇಂಚ ಕಾಡು ನಡ್ತೊಂದು ಪೋಂಡು ಒಂಜಿ ಕಡೆ ಮರ ತಲ್ಪ ನಿಲ್ಕಿಲ್ಲ ಕಾಂಡು ನಿಲ್ಕಿನಾಗ ಯಾನ್ ಕೂಡ ತುಯ್ಯೆ ಯಾನ್ ಕೂಡ ಐತ ಕೈ ತಲ್ಪೆ ಅಲ್ಪ ಪಿರೋಡ್ ಟಕ್ಕ ನಾಯಿ ಕೊರತು ಯಾನ್ ನಾಯಿ ಕೊರತೀನಿ ಅಂತುಯ್ಯ ತೂನಾಗ ರಡ್ಡ ನಾ ಏನಾನೆ ತೂಗೊಂಡು ಯಾನ್ ಕೈತಲ್ ದಯಗೆ ಈತ್ ಬರುತ್ತೆ ಯಾನ್ ಪಣ್ಣೆನ್ ಕೇನಿ ಇದು ಯಾನ್ ಈತ ಪೊರ್ತು ಪನಂದಿಪ್ಪುನಾಗ ಬೈ ವೇರ್ ಯು ಪಂಡ ಸ್ಟೋರಿ ಎಂಗೇಜಿಂಗ್ ಸೊ ದಿಸ್ ಆಲ್ಸೋ ಮ್ಯಾಟರ್ಸ್ ನಮ್ಮ ದುಂಬ ಎಲ್ಲಿ ಒಪ್ಪನಾಗ ನಮ್ಮ ಅಜ್ಜಿನ ಅಕುಲ್ ಕತೆ ಪಂಡಾಗ ನಮ್ಮ ಕೆಬಿ ಕೊಂಡೆ ಮಂದಿಗೆ ಏನು ದಯಗೆ ಅಕುಲ್ ಪನ್ಪುನ ರೀತಿ. ಸೊ ಇಟ್ ಈಸ್ ಆಲ್ವೇಸ್ ಇಂಪಾರ್ಟೆಂಟ್ ವಾಟ್ ಎವರ್ ಯು ಡೂ ಟೆಲ್ ಯುವರ್ ಸ್ಟೋರಿ ಕರೆಕ್ಟ್ಲಿ.
ಸೊ ನಥಿಂಗ್ ಎಲ್ಸ್ ಮ್ಯಾಟರ್ಸ್. ಫಿಲ್ಮ್ ಇಸ್ ನಥಿಂಗ್ ಬಟ್ ಸ್ಟೋರಿ ಟೆಲಿಂಗ್. ಸೊ ವಾಟ್ ಯು ವಾಂಟ್ ಟು ಕನ್ವೆ ಯು ಶುಡ್ ನೋ. ಇದು ಈರ್ ಪನ್ಪಿನ ಕತೆ ಇಟ್ಟು ಆಯ್ತು ಎಂಡ್ ಸಡನ್ ನಾವು ತೂನಾಗ ಅವು ದಾಲೆಜ್ಜ ಇಂಕೊಂಚ ಮಿತ್ತು ತೀರ್ತು ಪೋಯ್ಲ ಕಾರಣ ಎಂಡ್ಗೆ రెండు ಎಂಚ ಬಂದ್ಬರು ಅವು ತೂನಾಗ ದಾಲೆಜ್ ಆಡ್ತೀನಿ ನಾನು ತೂನಾಗ ಮರತೆಗೆಲ್ಲ ಅಂಚಿಂಚಿ ಪೋಂದಿತ್ತೀನಿ ಅವು ಹೆಂಗೆ ಮನುಷ್ಯ ಪೋಯ್ಲ ಕಾಪಿನ. ಸೊ ದ್ಯಾಟ್ ಎಲಿಮೆಂಟ್ ಹೌ ಯು ವಾಂಟ್ ಟು ಕನ್ವೆ ಇಸ್ ವಾಟ್ ಮ್ಯಾಟರ್ಸ್. ಸೊ ಇರು ಸಿನಿಮಾ ಏನ್ ಪಂಡತ ಇಟ್ಸ್ ಅ ಡಿಫ್ರೆಂಟ್ ನಮ್ಮನೆ ಅವು ಮೈಂಡೆಡ್ ಕಟ್ಟೊಂದಿನಿ ಕಾಮಿಡಿ. ಇಟ್ಸ್ ನಾಟ್ ದಟ್ ದೆರ್ ಇಸ್ ನೋ ಕಾಮಿಡಿ, ಇಟ್ ಶುಡ್ ಬಿ ಅ ಪಾರ್ಟ್ ಆಫ್ ಅ ಫಿಲ್ಮ್. ಆರ್ಗ್ಯಾನಿಕ್ ಆದ ಬರೋದು ಓಲ್ ಅಗತ್ಯ ಉಂಡು ಆರ್ಗ್ಯಾನಿಕ್ ಆದ ಫೋರ್ಸಿಬ್ಲಿ ನಮ್ಮ ಪಾಡಿ ಕೊಡ್ಲೇದ ಆಪುನು ಇಂಚ ತೂಂದಿಲ್ಲ ಟಕ್ ನೀರು ತೂತೀನಿ. ಸೊ ಆ ಫೀಲ್ ಆಯ್ರೆ ಬಲ್ಲಿ ಇವನ್ ವಿ ಹ್ಯಾವ್ ಡನ್ ದೋಸ್ ಮಿಸ್ಟೇಕ್ಸ್. ಆ ಮಿಸ್ಟೇಕ್ಸ್ ಎಂಕುಲ್ ಮಂದ ಬಟ್ ನನ್ನ ಒಂತೆ ರೆಸ್ಪಾನ್ಸಿಬಿಲಿಟಿ ಆದ ನಮ್ಮ ರೆಸ್ಪಾನ್ಸಿಬಲ್ ಆದ ಯೋಚನೆ ಮಂತನ ನಮ್ಮ ಇಂಡಸ್ಟ್ರಿ ನಂಗೆ ಬೇತವಲ್ಲ ತೂಡಿತಂದ ಒಂತೆ ನಮ್ಮ ಐತ ಮಿತ್ತು ವರ್ಕ್ ಮಾಡ್ಕೊಂಡು ಎನ್ನ ಅಭಿಪ್ರಾಯ. ಈ ಸ್ಟೋರಿ ಬನ್ನ ಹೆಂಗ್ರಪ್ಪ ನೆನಪಾಂಡೆ ಒಂದು ಯಾನ್ ಓಲ ಓದದ ಇನ್ನೇ ತೂತೀನಿ ಕರೆಕ್ಟ್ ನೆನಪಿಜಿ ಸತ್ಯ ಅಂದ ಗೊತ್ತಿಜಿ ನಮ್ಮ ಸ್ಟೋರಿ ಟೆಲ್ಲಿಂಗ್ ಉಂಡತೆ ಇಟ್ ವಾಸ್ ಕನ್ಸಿಡರ್ಡ್ ಆಸ್ ಒನ್ ಆಫ್ ಅವರ್ ಬೇಸಿಕ್ ನೆಸೆಸಿಟಿಗೆ ಇತ್ತೆ ಫುಡ್ ಶೆಲ್ಟರ್ ಬರೋಂಡತೆ ಅಂಚ ಸ್ಟೋರಿ ಟೆಲ್ಲಿಂಗ್ ದಯಮಾಡು ದುಂಬುದ ಕಾಲಡ್ ಜನಕಲ್ನ ಒಂಜಿ ನಾಲೆಜ್ ಡೆವಲಪ್ ಆವೊಂದಿತ್ತಿನ ಥ್ರೂ ಸ್ಟೋರೀಸ್ ಏರಾಂಡ ಅವರಿಗೆ ಒಂದು ಕತೆ ಬನ್ಪಿನ್ ಅವೇ ಕ್ಯಾರಿ ಫಾರ್ವರ್ಡ್ ಆತೀನಿ ಇತ್ತೆಲ್ಲ ನಮ್ಮ ಇತ್ತೆ ಏರೇನ ಲೈಕ್ ಮನ್ಪಾಂಡ ಇತ್ತೆ ಹಿರಿಯನ್ ಏರಾನ ಲೈಕ್ ಮನ್ಪೇರ್ ಏನಾನ ಲೈಕ್ ಮನ್ಪೇರ್ ದಿ ಕನೆಕ್ಟ್ ಟು ಅ ಸ್ಟೋರಿ. ಅವು ಎಂಕಲ್ ಇಂಚ ಬಾಯ್ಡ್ ಪನೊಂದುಲ್ಲನ ಅತ್ತಕಲ್ ಖಾಲಿ ತೂಂದುಲ್ಲೇರ ಇತ್ತೆ ಈರ್ನ ಜರ್ನಿ ಸ್ಟಾರ್ಟಿಂಗ್ ಫಸ್ಟ್ ಫಿಲ್ಮ್ ಮಾಡಿದ ಇಡೆ ಮುಟ್ಟ ತುಪ್ಪೇರ್ ಅಕ್ಲೆಗಿ ಅವು ಸ್ಟೋರಿ ಈರ್ನ ಜರ್ನಿ ಇಸ್ ಯಾ ಸ್ಟೋರಿ ಅವು ರಿಲೇಟ್ ಆಪಿನಿ ಎಂಕಲ್ ನಲ್ಲ ಅಂಚನೆ ಎಂಕಲ್ ಓಡಿಡ್ ಸ್ಟಾರ್ಟ್ ಮಂತ ಮರ್ಲಿ ಕಟ್ಟೊಂದು ಇಂಚ ಮೈಕ್ ಬರೋಂಡು ಜನಕ್ಲೆಗ್ ಅವು ಒಂಜಿ ಸ್ಟೋರಿ ರಿಲೇಟ್ ಆಪುಂಡು. ಸೊ ಸ್ಟೋರಿ ಇಸ್ ಇಂಪಾರ್ಟೆಂಟ್ ಇರ್ ಬಂದಾಗ ಒಂದೇನೊಂಜಿ ಶೇರ್ ಮನ್ಪುಗಂದ ಅಂಡೆ. ಸೊ ಒನ್ ಮೋರ್ ಥಿಂಗ್ ಇಡೆಡ್ ನನ್ನೊಂಚೂರು ಹೆಂಗ್ ಬ್ರೇಕ್ ಡೌನ್ ಮನ್ಪೇರ್ ಇಷ್ಟ ತುಳು ಮೂವೀಸ್ ಎಂಕಲ್ ಗಡ್ಬಡ್ದ ಶೂಟ್ ಪೂರ ಪೋನಾಗ ಒಟ್ಟಿಗೆ ಕಾರ್ಡ್ ಪೋನಾಗ ಸುಮಾರು ಪಾತೆರೊಂದಿತ್ತ ಅಪ್ಪ ಕ್ಯಾಮರಾ ಇಜ್ಜಾಂಡೆ ಬ್ಲಾಗ್ ಪೂರ ಮರ್ಲೆ ಕಟ್ಟುನು ಇನಿ ಒಂಚೂರು ಸೀರಿಯಸ್ ಪಾತೆರ್ರೆ ಇತ್ತೆ ಫಾರ್ ಎಕ್ಸಾಂಪಲ್ ನಿಖಲ್ನ ಮೂವೀಸ್ ಬೈತನತ್ತೆ ನಿಖಲ್ನ ಪ್ರೊಡಕ್ಷನ್ ಹಿಡ್ದು ಐಟು ಮಸ್ತ್ ಹಿಟ್ ಆದಿನ ಮೂವಿ ಎಂಕಲ್ನ ಪ್ರೊಡಕ್ಷನ್ ಹಿಡ್ದು ಚಂಡಿಕೋರಿಲ ಅರೆಮರ್ಲೆ ಅಲ್ಲ ಚಂಡಿಕೋರಿ ವಾಸ್ ಅ ಬ್ಲಾಕ್ ಬಾಸ್ಟರ್. ಓಕೆ ಎಂಕಲ್ ಚಂಡಿಕೋರಿನ ಎಕ್ಸಾಂಪಲ್ ಅದೇ ತಂಡ ಇತ್ತೆ ಐಟ್ ಅವು ಬ್ಲಾಕ್ ಬಾಸ್ಟರ್ ಆಯ್ರೆ ಇದಕ್ಕೆ ದಾದಪುರ ಎಲಿಮೆಂಟ್ಸ್ ಇತ್ತನ್ ವಿಚ್ ಯು ಥಿಂಕ್ ವರ್ಕ್ಡ್ ಅಪಾಗ ಸಿ ಚಂಡಿಕೋರಿದ ಬೇಸಿಕ್ಲಿ ಒಂಜಿ ಸ್ಟೋರಿ ಟೆಲಿಂಗ್ ಮಸ್ತ್ ಎಡ್ಡೆತ್ತನ್ ಯಾನ್ ಕುಲೊಂದು ನೇನು ಪೂರ ಆಲೋಚನೆ ಬಂದೆ ಥ್ಯಾಂಕ್ಸ್ ಫಾರ್ ಆಸ್ಕಿಂಗ್ ಐತ ಸ್ಟೋರಿ ಟೆಲಿಂಗ್ ಮಸ್ತ್ ಎಡ್ಡೆತ್ತನ್ ಅಟ್ ದಟ್ ಪಾಯಿಂಟ್ ಆಫ್ ಟೈಮ್ ತುಳು ಸಿನಿಮಾಡ್ ಆ ಮೇಕಿಂಗ್ ಪೊಸತ್ತಿತ್ತನ್ ವಾಟ್ ಟ್ರೀಟ್ಮೆಂಟ್ ವಾಟ್ ವಿ ಗೇವ್ ಟಿಲ್ ದೆನ್ ಹೀರೋ ವಾಸ್ ಜಸ್ಟ್ ಅ ಕ್ಯಾರೆಕ್ಟರ್ in any film ಗೊತ್ತಾಂಡೆ ಇಂಪಾರ್ಟೆನ್ಸ್ in this the storytelling went behind hero itself. I enchetti I da enchai av da guy gorani kopa attelle why is he like that nana dada apun. So the way the characters were portrayed onji character na graph manpuna reeti aa film adu basically must eddetten. So that was a major reason I felt. And then the characters what came in the film also were like all related to hero godane hero ittu onji heroine da paatirnaga aita suttamutte now for example you're my friend, you're talking to a girl, definitely you come and talk to me only before you go and talk to a girl. So ಆ ಫಿಲ್ಮ್ ಅಂಚಿನ ಸೀನ್ಸ್ ಮಸ್ತ್ ಕ್ರಿಯೇಟ್ ಆದಿತ್ತು. ಸರ್ ಇತ್ತೇರು ಕಾಪಿಕಾಡ್ ಸರ್ ಇತ್ತೇರು ನವೀನ್ ಮಾಮ ಇತ್ತೇರು ಬಕ್ಕ ಅರವಿಂದ್ ಮಾಮ ಹೀರೋಯಿನ್ ಬಾಡಿ ಗಾರ್ಡ್. ಸೊ at that point of time ಅರವಿಂದ್ ಮಾಮನ್ ಇತ್ತೆ ಒಂಜಿ ಬಾಡಿ ಗಾರ್ಡ್ ಆದ ಇಮ್ಯಾಜಿನ್ ಮನ್ಪುನ ಇಟ್ ಸೆಲ್ಫ್ ಇಸ್ ಅ ಹ್ಯೂಮನ್ ಎಂಕ್ ಒಂಜಿ ಬಾಡಿ ಗಾರ್ಡ್ ಇತ್ತೇರು ದುಮ್ಮು ಅಂಡ್ ಇತ್ತೆ ಎಂಕ್ ಏರ್ಲೇಜ್ that's how we try to convey that ಅವ ಒಂಜಿ ಕ್ಯಾರೆಕ್ಟರ್ ಅಂತ ಗೊತ್ತಾಂಡೆ. So I think that was a major reason that worked. And then the songs of the film also played a major role. Mattada ponne porlu tulunadu. It played a major role. ಪ್ರತಿಯೊಂದು ಎಲ್ಲಿ ಒಂದುಂಡತೆ ಆಯ್ತ ಪ್ರೋಸೆಸ್ ಆಯ್ತ ಜಾಗೆಗೆ ಸರಿ ಇರ್ಬೋದು ಬೂರ್ದು. ಸೊ ದಟ್ ಇಸ್ ವೈ ಐ ಫೆಲ್ಟ್ ಚಂಡಿಕೋರಿ ವಾಸ್ ಅ ಹ್ಯೂಜ್ ಸಕ್ಸಸ್. ಇತ್ತೆ ಲೆಟ್ಸ್ ನಾಟ್ ಟಾಕ್ ಅಬೌಟ್ ಫೇಲಿಯರ್ ಅಂತ ಕನ್ಸಿಡರ್ ಅನ್ನೋ ಇತ್ತೆ ಈತ್ ಮೂವೀಸ್ ಲೀಸ್ಟ್ ವರ್ಕ್ ಆಯ್ನ ಮೂವಿ ಓವಾಂಡ ಇದಕ್ಕೆ ನೇಮ್ ಅನ್ಪೋದು ಲೀಸ್ಟ್ ಆಫ್ ಕೋರ್ಸ್ ವೈ ನಾಟ್ ಎಂಕ್ ಮಸ್ತ್ ಬೇಜಾರಾತಿನ ಫಿಲ್ಮ್ ಪಂಡ ಅಬತಾರ ಎಂಕ್ ದಾಯ ಬೇಜಾರಾಯ್ನಿಂದ ಬಂತ ಐ ಟೆಲ್ ಯು ಪರ್ಸನಲಿ ಎಂಕ್ ಮನಸ್ಸಿಗೆ ಮಸ್ತ್ ಇಷ್ಟ ಆಯ್ನ ಸ್ಕ್ರಿಪ್ಟ್ ಅವು ಮಸ್ತ್ ಇಷ್ಟ ಎಂಕ್ ಪಂಡ ಎಂಕ್ ಅಂಚಿಂದ ಪುರ ಸಿನಿಮಾ ಮಸ್ತ್ ಇಷ್ಟ ವೆನ್ ಲಾಸ್ಟ್ ಗನ್ನ ಗೊತ್ತಾಪಿನ್ ಶೇ ಮೇನ್ ಅಂಚೆ ಗೊತ್ತಲ್ಲ. ಸೊ ಎಂಕ್ ಅವು ಸ್ಕ್ರಿಪ್ಟ್ ದ ಮಿತ್ ಎಂಕ್ಲೆಗ್ ಆತ್ ಜಸ್ಟಿಸ್ ಮಲ್ಪೆರಾಯ್ಜಿಂದ ಒಂದು ಬಾರಿ ಬೇಜಾರು ಉಂಡು ಎಂಕ್. ಇಟ್ ವರ್ಕ್ ಅವು ಫಿಲ್ಮ್ ಬಂತಿರಲಿಲ್ಲ. ದಟ್ ಫಿಲ್ಮ್ ಹ್ಯಾಪನ್ ಜಸ್ಟ್ ಇನ್ 19 lakhs 14 ಲಕ್ಷ ಲಾಕ್ಡೌನ್ ದ ಟೈಮ್ ವಿ ವಾಂಟೆಡ್ ಟು ಗೆಟ್ ಆಲ್ ಎವ್ರಿಬಡಿ ಟುಗೆದರ್. ಸೊ ಐಗೋಸ್ಕರ ಮಲ್ದಿನ ಸಿನಿಮಾ ದಟ್ ವಾಸ್ ಮೇಡ್ ಫಾರ್ ಟಿವಿ.
ಬಟ್ ಹೆಂಗೆ ಅವು ಒಂಜಿ ಬೇಜಾರು ಉಂಡು ಇಟ್ ಯಾನ್ ವರ್ಕ್ ಆತಿಜಿಂದ ಪನ್ಪುಜಿ ವಾಟ್ ಎವರ್ ದ ಪ್ರೊಡ್ಯೂಸರ್ ಹ್ಯಾಡ್ ಪುಟ್ ಪ್ರೊಡ್ಯೂಸರ್ ಇಸ್ ಗಾಟ್ ಸೊ ವರ್ಕ್ ಆತಿಜಿಂದ ಪನ್ಪುಜಿ ಒಂಜಿ ಮೇಜರ್ ಹೆಂಗೆ ಬೇಜಾರ್ದಾದ ಪಂಡ ಬರ್ಸ ಓಕೆ ಕೊರಗಜ್ಜನ ಒಂದು ಎಲಿಮೆಂಟ್ ಇದು ಒಂದು ಫಿಲ್ಮ್ ಅಂತಿತ್ತ ಇಟ್ ವಾಸ್ ಅ ನೈಸ್ ಸ್ಕ್ರಿಪ್ಟ್ ಡೀಸೆಂಟ್ ಸ್ಕ್ರಿಪ್ಟ್ ಎವ್ರಿಥಿಂಗ್ ವಾಸ್ ದೇರ್ ಇನ್ ದ ಸ್ಕ್ರಿಪ್ಟ್ ಮೇ ಬಿ ಅ ಲಿಟಲ್ ಬಿಟ್ ಆಫ್ ಕಾಸ್ಟಿಂಗ್ ವೆಂಟ್ ರಾಂಗ್ ಆಕ್ಚುಲಿ ಅರವಿಂದ್ ಮಾಮ ಪ್ಲೇ ಮನ್ಪೋಡ ಇನ್ನ ರೋಲ್ ನವೀನ ಮನ್ಪೊಡಿತ್ತೇನೆ ಸೊ ದ ಕಾಸ್ಟಿಂಗ್ ಒಂದೇ ನವೀನ್ ಮಾಮ ಅಲ್ಪ ಬಿಸಿ ಏನ್ ಹಿಡ್ದು ಅವ್ರ ಎಂಕ್ಲೆ ಫಿಲ್ಮ್ ಶೂಟೇ ಪೋಡಿತ್ತೇನೆ ಅಲ್ಪ ಒಂದೇ ಮಿಸ್ಟೇಕ್ ಆಂಡ್ ಕಾಸ್ಟಿಂಗ್ ದ and then demonetization. So there are a lot of reasons, and there were a little loopholes in the film also. There were few places where I felt it was too lagged. Lag atanondu bande enkul process to puna gottadittre. So yeah, I think Barsa was one film which people liked it after it came in the wood. Wood du battade bakire enk ode pondala enna ChandiKori da ಬಗ್ಗೆ ಪಾತಿರ್ಜರಂಡ ಬರ್ಸದ ಬಗ್ಗೆನೇ ಪಾತಿರ್ನು. And then yeah, I think that was one film which must least work aine when demonetization porade. And then Erevlerge again the two films clash. Avanji bash andink saritha onji pettu burdunu. And then Jabardast Shankara was an experimental film. So that was one film which didn't work like how we expected. Enkul dade numbers wise it was a disaster. ಅಂದ ಇತ್ತೆ ಇರೆಗ್ ಇರ್ ಪಂಡರೆ ಒಂಜಿ ಲ್ಯಾಗ್ ಇರೆಗ್ ಗೊತ್ತಿತ್ತು ನಂದ ಇರೆಗ್ ಇತ್ತೆ ಮಾತ ಮೂವಿದ ಅಂಚ ಸೆನ್ಸ್ ಆಪುಂಡ ಲೈಕ್ ಒಂದು ಡೆಫಿನೆಟ್ಲಿ ಮಸ್ತ್ ಹೆಂಗ ಹೈಯೆಸ್ಟ್ ಹೆಂಗ ಐಕೆ ಹೆಂಗ್ ಫಿಲ್ಮ್ ಇತ್ತೆ ಇರು ಪುದರ್ ಪನಂದೆ ಇರೆಗ್ ಓವನ ಫಿಲ್ಮ್ ದ ಗೊತ್ತಿತ್ತು ದಿಸ್ ವಿಲ್ ನಾಟ್ ವರ್ಕ್ ಅನ್ ಇರ್ ಮಲ್ದಿನ ಯಾ ಮಲ್ದಿನ ಆಫ್ ಕೋರ್ಸ್ ಗೊತ್ತಿತ್ತು ಡೆಫಿನೆಟ್ಲಿ ಗೊತ್ತು ಬಟ್ ಕೆಲವು ಸತಿ ಯು ಕೆನ್ ನಾಟ್ ಟೇಕ್ ಅ ಕಾಲ್ ದೇಪಂಡ ನಮ್ಮ ಜೋಕುಲು ನಂಗೆ ದೇವರೇ ನಮ್ಮ ಜೋಕುಲು ತಪ್ಪು ಅಂತ ನಂಗೆ ಬಾರಿ ಖುಷಿ ಸೊ ಕೆಲವು ಸರಿ ಪಂಡ್ರೆ ಆಪುಜಿ ಇತ್ತೆ ಬರ್ಸಡ್ ಅಂಚೆ ಇತ್ತೇನೆ ಅಂಚೆ ಎಂಕ್ಲೆಗ್ ಬಕ್ಕ ಗೊತ್ತಾಯಿನಿ ಎಂಕ್ಲೆ ಮನ್ಪುನ ಗೊತ್ತಾಪುಜಿ ಸೊ ಯಾ ಓಲ್ ಗೊತ್ತಾಪಿನಿ ಎಡಿಟೆಡ್ ಇಲ್ಲ ಅದು ಫೈನ್ ನಂಗೆ ಅದು ಗೊತ್ತಾಪುಜಿ ದೇಪಂಡ ಎಡಿಟೆಡ್ ನಮ್ಮ ಫ್ರೆಶ್ ತೂಪಿನದ ಅವಾಗ ನಂಗೆ ವರ್ಕ್ ಅದನ್ನು ಮಾರ ಅವನ 4-5 ಸತಿ 3 ಸತಿ ಇಂಚ ತೂದನಗ ನಂಗೆ ಹೊರ ಆಪುಡು ಓ ಚೂರು ಕೆಟ್ಟೆನಾ ಅಂದಂಚ ಫೀಲ್ ಬರ್ಕೊಂಡು ಸೊ ರಿಲೀಸ್ಡ್ ದುಂಬು ಅಂದಂತ ಬಕ್ಕದಾಲ ಮನ್ಪೇರ ಆಬಿಜಿ ದೆನ್ ವಿ ಲೀವ್ ಇಟ್ ಕೆಲವು ಸಲ ಅಂಡ ಇರೆಗ್ ಇತ್ತ ಪ್ರಾಡಕ್ಟ್ ಏನ್ ಮಾಡ್ದಿನ ಗೊತ್ತುಂಡು ಇರೆಗ್ ಅದು ಸ್ಯಾಟಿಸ್ಫ್ಯಾಕ್ಟರಿ ಆಯ್ತು ಆಫ್ ಕೋರ್ಸ್ ಗೊತ್ತಾವಣ ಅವಾಗ ನಿಗಳ ಪ್ರಮೋಷನ್ ಆಕ್ಟಿವಿಟೀಸ್ ಎಫೆಕ್ಟ್ ಆವಣ ಪ್ರಮೋಷನ್ ಮನ್ಪುನ ಇಟ್ ಎಂಕಲ್ ದಾಲ ಕಮ್ಮಿ ಮನ್ಪುಜ ಇತ್ತನಲ್ಲ ಯಾ ಯು ಹ್ಯಾವ್ ಟು ಎಂಡ್ ಆಫ್ ದ ಡೇ ಆ ಫಿಲ್ಮ್ ಎಂಚಲ್ ಒಪ್ಪಡ್ ಆ ಫಿಲ್ಮ್ ದಾದ ನಂಗೆ ನುಪ್ಪು ದಿಗಿದನು ಸೊ ವಿ ಹ್ಯಾವ್ ಟು ರೆಸ್ಪೆಕ್ಟ್ ದಟ್ ಸೊ ನಮ್ಮ ಐಕ್ ಬೋರ್ಡ್ ಆಪಿನ ಎಂಚಿನ ಬೋರ್ಡ್ ಅವನ್ ಪೂರ ಮಲ್ಪ ಪ್ರಮೋಷನ್ ವೈಸ್ ಅವಳು ಪೂರ ಮಲ್ಪ ಬಟ್ ಗೊತ್ತಾಪುಂಡು ನಂಗೆ ಅಂಡ್ ಇತ್ತೆ ಪ್ರೋಸೆಸ್ ಚೇಂಜ್ ಆತನ ಸೊ ವಾಟ್ ಎವರ್ ಪ್ರೋಸೆಸ್ ಇತ್ತೆ ಎಂಚಿನ ಆತನಂದು ಪಂಡ ಒನ್ಸ್ ಎ ಸ್ಕ್ರಿಪ್ಟ್ ಇಸ್ ಡನ್ ದೇರ್ ವಿಲ್ ಬಿ ಫಸ್ಟ್ ಡ್ರಾಫ್ಟ್ ಸೆಕೆಂಡ್ ಡ್ರಾಫ್ಟ್ ಥರ್ಡ್ ಡ್ರಾಫ್ಟ್ ಓಕೆ ಮೂಜಿ ಡ್ರಾಫ್ಟ್ ಹಾಕೊಂಡು ಮೂಜಿ ಡ್ರಾಫ್ಟ್ ದ ಪ್ರತಿ ವರ್ಷನ ನಮ್ಮ ಟೀಮ್ಗೆ ನರೇಶನ್ ಬೋಕೊಂಡು ಪ್ರತಿ ಒಂಜೈತಲ ಒಂಜಿ ರಿವ್ಯೂ ಹಾಕೊಂಡು ಇಂಚ ಒಂದು ಒಂತೆ ಅಂಡ ತೋಜಿಜ ಐತ ಮಿತ್ತು ವರ್ಕ್ ಹಾಕೊಂಡು ಸೊ ಅದು ಪೂರ ಅದು ಕೂಡ ಸ್ಕ್ರಿಪ್ಟ್ ದ ಒಂದು ಪೋಪುಂಡು ರೀಡಿಂಗ್ ಪೋಪುಂಡು ಆ ರೀಡಿಂಗ್ ಪೋದ ಒಂಜೊಂಜಿ ಟ್ರಾನ್ಸ್ಲೇಷನ್ ಆವಡು ಒಂಜೊಂಜಿ ಮುಲ್ಪರ್ದು ಈ ಸೀನ್ ಪೋಡುಂದ ಅಂಡ ದಾದ ಟ್ರಾನ್ಸ್ಲೇಷನ್ ಬೋಡು ಒಂದು ಮುಲ್ಪರ್ದು ಈ ಸೀನ್ ಜಂಪ್ ತೋಜುಂಡ ಸೊ ವಿ ಡಿಸೈಡ್ ಆನ್ ದ ಪೇಪರ್ಸ್ ಇಟ್ ಸೆಲ್ಫ್ ಪೇಪರ್ಸ್ ಮಿತ್ತೆ ಡಿಸೈಡ್ ಮಾಡ್ಬೋದು ಶೂಟ್ ಮಂತದೇ ಬಕ್ಕ ನಂಗೆ ಬಕ್ಕ ಯೋಚನೆ ಆಗ್ತಾರೆ ಆಗುತ್ತೆ. So now the process is changed. For Raapata enkulu ite first draft daddy barade aka second draft enkulu kuda aven sari malte yaanu guru baka daddy kuldu third draft anagondu onte fine tune adde ಐದು ಬಕ್ಕ ಶಾರ್ಟ್ ಡಿವಿಷನ್ಸ್ ಆವಡು ಐದು ಬಕ್ಕ ಟ್ರಾನ್ಸಿಷನ್ಸ್ ಆವಡು ಐದು ಬಕ್ಕ ಡಿಸೈಡ್ ಮಾಡ್ತಾರೆ at least only 10 to 15 days ದೇದ ಕೂಡ ಈಗ ಸೊ ಯಾ ಬಟ್ ಅವಳ ನನಗೆ ಗೊತ್ತಿಜಿ ಎಂಚಿನ ಯಾರು ನನ್ನೆಲ್ಲ ಕಲ್ತೊಂದಿಲ್ಲ ಅದನ್ನ ಮಾತೆ ಇದು ನರೇಶನ್ ಏರ್ಪುರ ಹೋಗ್ತೀರಾ ನರೇಶನ್ ಟೀಮ್ ಹುಡುಗಿರು ಏರ್ಪುರ ನರೇಟ್ ಮಾಡ್ಪ ನರೇಶನ್ ನಮ್ಮ ಪ್ರತಿಯೊಂದು ಡಿಪಾರ್ಟ್ಮೆಂಟ್ ಕೊರೋಡವ್ರು ದೇಪಂಡ ಇಟ್ ಇಸ್ ಆಲ್ ಕನೆಕ್ಟೆಡ್ ಇತ್ತೆ ಫಸ್ಟ್ ಎನ್ನ ಡೈರೆಕ್ಷನ್ ಡಿಪಾರ್ಟ್ಮೆಂಟ್ ಗೊತ್ತುಕೋಡು ಸೆಕೆಂಡ್ ಎನ್ನ ಕ್ಯಾಮರಾ ಏರ್ಪುರಲ್ಲಿ ಅಕ್ಲೆ ಮಾತಾಡಲು ಗೊತ್ತುಕೋಡು ಸ್ಟೋರಿ ದಾದನ್ನು ಎನ್ನ ಆರ್ಟ್ ಡಿಪಾರ್ಟ್ಮೆಂಟ್ ಗೊತ್ತುಕೋಡು ಎನ್ನ ಪ್ರೊಡಕ್ಷನ್ಗೆ ಮಾತಾಡ ಗೊತ್ತುಕೋಡು ಈತ ಜನಕ್ಕೆ ಎನ್ನ ಸ್ಕ್ರಿಪ್ಟ್ ಯಾನ್ ದಾದ ದೆತ್ತೊಂದಲ್ಲೇ ಬಂದು ಗೊತ್ತಿತ್ತು ನಾನು ಮಾತ್ರ ಪರ್ಫೆಕ್ಟ್ ಎಕ್ಸಿಕ್ಯೂಷನ್ ಹಾಕೊಂಡು ಇತ್ತೆ ಯಾನ್ ಒಂಜಿ ಲೊಕೇಶನ್ ಇನ್ನು ಒಂಜಿ ಲೊಕೇಶನ್ ಅನ್ನು ಮನದಾನಿ ಒಂಜಿ ಲೊಕೇಶನ್ ಹೋಪೆ ಆ ಲೊಕೇಶನ್ ಹೋನಾಗ ಖಾಲಿ ಎಂಕೆ ಗೊತ್ತು ಯಾನ್ ದಾದ ಶೂಟ್ ಮಾಡ್ಬಂದು ಬೇತೆರೆಗ್ಲ ಗೊತ್ತಿಜಿ ಸೊ ದೇ ವಿಲ್ ಬಿ ವೇಟಿಂಗ್ ಫಾರ್ ಮೀ ಟು ಟೇಕ್ ದ ಚಾರ್ಜ್ ಇನ್ ಕೇಸ್ ಮಾತೆರೆಗ್ಲ ಅಲ್ಪ ದಾದ ಸೀನ್ ಅವಡೊಂದು ಗೊತ್ತಿತ್ತು ನಂದಾಂಡ ಪ್ರತಿಯೊಂದು ಲಕ್ಕಲ ಬೇಲೆ ಮಾಡ್ತಾರೆ ಆ ಆಟದಾರ ಓಕೆ ಫೈನ್ ಇನಿ ಡಾಕ್ಟರ್ ಸೆಟಪ್ ಇಂದ ನಂಗೆ ಕುಂದು ಮತ ಬೋಡು ಎನ್ನ ಕ್ಯಾಮರಾ
ಹಿಂಗೆ ನಂಗೆ ಇಂಚ ಮತ್ತೆ ಬೋಡು ಈ ಮತ್ತೆ ಶಾರ್ಟ್ಸ್ ದಿಯರ ಚಾನ್ಸಸ್ ಉಂಡಾರು ಪಂತೇರೆ ಸೊ ಎವ್ರಿಥಿಂಗ್ ವಿಲ್ ಬಿ ಸೆಟ್ ಬೇಲೆ ಫಾಸ್ಟ್ ಆಪನ್ ಆ್ಯಂಡ್ ಇಟ್ ಇಸ್ ಗುಡ್ ಅದೇ ಇದು ವೆನ್ ಯು ಆರ್ ಡೂಯಿಂಗ್ ಸಮಥಿಂಗ್ ಇಫ್ ಯು ನೋ ದ ಸ್ಕ್ರಿಪ್ಟ್ ಆ್ಯಂಡ್ ನಂಗೆ ಪ್ರಿಪರೇಷನ್ ಇಲ್ಲ ಟೈಮ್ ತಿಕ್ಕೊಡು ಮಾತಾಡಿ ಸೊ ದೀಸ್ ಒಂದು ನರೇಷನ್ಸ್ ವೆರಿ ಇಂಪಾರ್ಟೆಂಟ್ ಇರೆಗ್ ಅಡೆ ಏನ ಟೀಮ್ ನರೇಟ್ ಮಾಡ್ನಾಗ ಫೀಡ್ಬ್ಯಾಕ್ಸ್ ಬರ್ಬಾರ್ದು ಅದೇ ವೆರಿ ಆನೆಸ್ಟ್ ಆರ್ ಇರೆಗ್ ಫೀಲ್ ಆಪು ನಮಗೆ ಓಡಿದ ಮೀರಿ ಜಿ ಎನ್ನ ಟೀಮ್ ದ ಬೆಸ್ಟ್ ಪಾರ್ಟ್ ಎಂಚಿನ ಅಂದ ಪಂಡ ದೇ ಆರ್ ವೆರಿ ಹಾನೆಸ್ಟ್ ದೇ ಆರ್ ಜಸ್ಟ್ ಆನ್ ಯರ್ ಫೇಸ್ ಟಾಪ್ ಅವು ಓಡು ಅದು ದಟ್ ಈಸ್ ವೆರಿ ಇಂಪಾರ್ಟೆಂಟ್ ಅವು ಇಜ್ಜಿನಿಂದಾಂಡ ಆಸ್ ಅ ಟೀಮ್ ನಂಗೆ ಗ್ರೋ ಆಯ್ರ ಚಾನ್ಸೇ ಇಜ್ಜಿ ಸೊ ನಂಗೆ ನಂಗೆ ನಮ್ಮ ಇಂಚ ಬೋಂದು ಕೆಲವು ಸತಿ ನಂಗೆ ಗೊತ್ತು ಪೂಜಿ ಅಲ್ಪ ಕಲ್ಲುಂಡು ಮರ ತೂದು ಬೋಂದು ಪನ್ಪಿನ ಕಲ್ಲ ಬೋಡು ಗೊತ್ತಾಂಡ ಸೊ ಅಲ್ಪ ಕಲ್ಲುಂಡ ಅವು ಮಲ್ಲೇಜ ಆ ಕಲ್ಲನ್ನು ನಕ್ಕೆ ಅನ್ಪಿರ ದೊಂಕುದು ಪನ್ಪಿನ ಬರ್ಸಿ ನಂಗೆ ಗೊತ್ತಾಂಡೆ ಸೊ ನಂಗೆ ದೇ ಆರ್ ಜಸ್ಟ್ ಆನ್ ಯುವರ್ ಫೇಸ್ ಇಜ್ಜಿ ಬ್ರೋ ಹೌದಾದ ನಂಗೆ ಸರಿ ತೋಜಿ ಎಂಕೋರೆ ಅಪ್ಪ ಹತ್ತು ಅವರ ಇಂಚ ನಮ್ಮ ತೂಕ ಅವರ ಬಸ್ ಯಾವ್ದಾಲ್ ವರ್ಕ್ ಆಪಿಜಿ ಪನ್ಪಿನ ಕಲ್ಲು ನಾ ಟೀಮ್ ಸೊ ದಟ್ಸ್ ದ ಬೆಸ್ಟ್ ಪಾರ್ಟ್ ಇದು ಮೂವಿ ರಿಲೀಸ್ ಆಯ್ವಕ್ಕ ಒಂದು ಎಂಕ್ ಆಸ್ ಅನ್ ಆಡಿಯನ್ಸ್ ಯಾನ್ ತುಂಬರ ವಿಡಿಯೋ ಮಲ್ತಿತ್ತೆ ಜಸ್ಟ್ ಸ್ಟಾರ್ಟ್ ಮಾಡ್ನಾಗ ಅವು ಇತ್ತೆ ಬಲ್ ಬೇರೆ ತಿಕ್ಕುಣ ಗೊತ್ತಿಜ್ಜಿ ಒಂಜಿ ಮಲ್ತಿತ್ತೆ ಅಬೌಟ್ ತುಳು ಮೂವಿ ರಿವ್ಯೂ ಗೊತ್ತಾಂಡೆ ಇತ್ತೆ ಯಾನ್ ಲವ್ ಸ್ಟೇಜ್ ಉಡಲ್ಲೇ ಅಂಡ್ ಎಂಕ್ ಪರ್ಸನಲಿ ಫೀಲ್ ಹಾಕೊಂಡು ಪ್ರತಿ ಮೂವಿ ಇತ್ತೆ ಒಂಜಿ ಮೂವಿ ಏನು ಮನ್ಪುಜಿ ಇತ್ತೆ ವರ್ಷ ಈತ್ ಪಿಕ್ಚರ್ ಅನ್ಕೊಂಡೆ ಇರ್ ಮಾತ ಪಿಕ್ಚರ್ ಒಂಜಿ ರಿವ್ಯೂಸ್ ತುಂಡ ಇಟ್ಸ್ ಆಲ್ ಸೇಮ್ ಅಂತ ಪಂಡ ಎಡ್ಡೆ ಮೂವಿ ವೆರಿ ಗುಡ್ ಮೂವಿ ಇರೆಗ್ ಅವು ಇತ್ತೆ ವರ್ಕ್ ಮಾಡ್ತಾರೆ ಇತ್ತೆ ಎಂಕಲ ಮೇಕಿಂಗ್ ಎಂಚಿನ ವಿಡಿಯೋ ಅಂತ ಮೂವಿ ಮಂತ ಎಂಕ್ಲೆಗ್ ಆಡಿಯನ್ಸ್ ನ ಆಕ್ಚುಲಿ ಟ್ರೂ ಫೀಡ್ಬ್ಯಾಕ್ ಬೋರ್ಡ್ ಕರೆಕ್ಟ್ ವರ್ಕ್ ಇರೆಗ್ ಓಲ್ತ್ ತಿಕ್ಕೊಂಡ್ರು ಬಿಕಾಸ್ ಐ ಫೀಲ್ ಇತ್ತೆ ಪಬ್ಲಿಕ್ ಒಪಿನಿಯನ್ ಪಬ್ಲಿಕ್ ಎಂಕಲ್ ವಿಡಿಯೋಸ್ ತೂಪ ರಿವ್ಯೂ ಐಟ್ ಇರೆಗ್ ತಿಕ್ಕುಜಿ ಸೂಪರ್ ಮೂವಿ ಎಡ್ಡೆ ಮೂವಿ ಬಂದು ಪೋಪೇರ್ ಇರೆಗ್ ಜೆನ್ವಿನ್ ಫೀಡ್ಬ್ಯಾಕ್ಸ್ ಓಲ್ ತಿಕ್ಕೊಂಡು ಜೆನ್ವಿನ್ ಫೀಡ್ಬ್ಯಾಕ್ ಫಸ್ಟ್ ಆಫ್ ಆಲ್ ದಾದ ಗೊತ್ತಂದ್ರೆ ಎನ್ನ ಲೆಕ್ಕಾಡೆ ಸಿ when you make a film first you should rate your film okay it's ite yane enna film annu mantittenne nanu enna film ni yan rate malko as an audience okay enna film ni yan rate malko ee factor yan alochana manpudu yapanna yan janakunottige epala yan incha seated guldu picture doopuchi yan film doopina enna release aybakka film avla avadiddu nanu yan incha doopu ಒಂದು ಎನ್ನ ದುಂಬುಡು ದಿಂಚಲ್ಲ ಅಪಘಾತ ಪಂಡ ಪ್ರತಿಯೊಂದು ರಿಯಾಕ್ಷನ್ ಅನ್ನು ನಮ್ಮ ತೂಪಿನ ಗೊತ್ತಾನೆ ಸೊ ಫಸ್ಟ್ ಯು ಶುಡ್ ನೋ ವೇರ್ ಯುವರ್ ಫಿಲ್ಮ್ ಸ್ಟ್ಯಾಂಡ್ಸ್ ಗೊತ್ತಾನೆ ಐದು ಬಕ್ಕ ನಮ್ಮ ಜನಕ್ಕಲ್ಲ ಎಕ್ಸ್ಪೆಕ್ಟೇಷನ್ ನಂಗೆ ನಮ್ಮ ಒಂದು ಇದಿದ್ದು ನಮ್ಮ ಸಿನಿಮಾ ಬಂತು ಈ ಜಾಗ ನಂಗೆ ಈ ರಿಯಾಕ್ಷನ್ ತಿಕ್ಕೊಂಡು ಈ ಜಾಗ ಇಂಚ ರಿಯಾಕ್ಷನ್ ತಿಕ್ಕೊಂಡು ಈ ಜಾಗ ಎಂಡ್ ರಿಸಲ್ಟ್ ನಮ್ಮ ಬುಡ್ಕ ಅವು ಸೂಪರ್ ಹಿಟ್ ಆತನಿಗೆ ಅವು ಆತನಿಗೆ ದೇರ್ ಮೈಟ್ ಬಿ ಸೆವೆರಲ್ ರೀಸನ್ಸ್ ಫಾರ್ ಎನಿ ಹಿಟ್ ವೆದರ್ ಇಫ್ ಯು ಹ್ಯಾವ್ ಪ್ರಮೋಟೆಡ್ ವೆಲ್ ಆರ್ ವೆದರ್ ಇಫ್ ಯು ಹ್ಯಾವ್ ಡನ್ ಅ ಗ್ರೇಟ್ ಫಿಲ್ಮ್ ಆರ್ ವೆದರ್ ಇರ್ ದಾದನ ಕನ್ವೆ ಮನ್ಪೆರ ಬೋತಿ ನಾವು ಕನ್ವೆ ಆತಂದೆ ಸೊ ದೇರ್ ಆರ್ ಮೆನಿ ರೀಸನ್ಸ್ ಫಾರ್ ಅ ಫಿಲ್ಮ್ ಟು ಗೆಟ್ ಅ ಬ್ಲಾಕ್ ಬಸ್ಟರ್ ಟ್ಯಾಗ್ ಗೊತ್ತಾಂಡೆ ಸೊ ಎಂಡ್ ಆಫ್ ದ ಡೇ ನಮ್ಮ ಕಟ್ ಮಂತೊಂದು ಪೋಯ್ ಈ ಸೀನ್ಗೆ ಈ ರಿಯಾಕ್ಷನ್ ತಿಕ್ಕದನ್ನ ತಿಕ್ಕಿಜಿ ಪೋನ್ ಈ ಸೀನ್ಗೆ ರಿಯಾಕ್ಷನ್ ತಿಕ್ಕಂಡ ತಿಕ್ಕಂಡ ಒಂದು ಪಾಸ್ ದಟ್ ಈಸ್ ಯುವರ್ ಜಡ್ಜ್ಮೆಂಟ್ ಐ ಟೇಕ್ ದಟ್ ಜಡ್ಜ್ಮೆಂಟ್ ಎನ್ನ ಮೇಜರ್ ಜಡ್ಜ್ಮೆಂಟ್ ಅವು ಆ್ಯಂಡ್ ಎಂಡ್ ಆಫ್ ದ ಡೇ ನಂಗೆ ಫಿಲ್ಮ್ ಪೂರ ಅದು ಕೆಲವ್ದ ಒಂದು ಫಿಲ್ಮ್ ನಂಗೆ 100% ಪೂರಲ್ಲ ಇಷ್ಟ ಆತನ ಬಂದ್ರೆ ಆಗ್ಲಿ ಕೆಲವು ಇಷ್ಟ ಆಪುಂಡು ಕೆಲವು ಆಪುಜಿ ಕೆಲವು ಅವಲಿ ಮಾರ ಅಂದ ಸೊ ಅವು ಇರೇಗ ಅಪ್ಪ ಗೊತ್ತಾಪುಂಡು ಸೊ ನಮ್ಮ ಎಕ್ಸ್ಪೆಕ್ಟ್ ಮಂದಿ ನಂಚಿಂದ ರಿಯಾಕ್ಷನ್ ನಂಗೆ ತಿಕ್ಕೊಂದು ಅಂದ ಹಿಂಗ್ ಪ್ರಸನ್ನ ಶೆಟ್ಟಿ ಬಯಲೂರ್ ರೀಸೆಂಟ್ಲಿ ಪಾತಿರದಿತ್ತೆ ಸೆಟ್ ಅಪ್ಪಾಗ ಆರು ಬಂದಿತ್ತೇರು ಬರೇನಾಗ ಯಾನ್ ಬರೇನಾಗ ಒಂದೇನ ಮೇಜರ್ ಪಂಚಂದು ಬರೀತೀನಿ ಯಾನ್ ಥಿಯೇಟರ್ ಇಡ್ಬೋದು ಆಡಿಯನ್ಸ್ ನಲ್ಪ ಇಂಚ ಆಡಿಯನ್ಸ್ ತೂಪೆ ಮಾರಿ ಹಾಕಲು ಒಂಜಿ ಚೂರು ತೆಲ್ತದಿಜೆ ಆ ಪಂಚು ಅಂಡ್ ಓ ಲಾಟ್ ಬೋಟ್ ಒಂದು ಜಸ್ಟ್ ಎಲ್ಲಿಯ ಪಂಚು ಐಕು ಮೊಲ್ಲ ಲಾಫ್ಟರ್ ಅಂಚಾಪಣ ಡೆಫಿನೆಟ್ಲಿ ಹಾಕೊಂಡು ಕೆಲವು ಸತಿ ನಂಗೆ ಗೊತ್ತಾಪುಂಡು ಕೆಲವು ಸತಿ ನಮ್ಮ ಡಬ್ಬಿಂಗ್ ಕೆಲವು ಇಂಪ್ರೊವೈಸೇಷನ್ ಸ್ವಲ್ಪ ಡಬ್ಬಿಂಗ್ ಅವು ಲಾಸ್ಟ್ ಮೂಮೆಂಟ್ ಅವು ಫಿಲ್ಮ್ ಉಡುಪುಜಿ ಅಂಡ್ ಐ ಹ್ಯಾವ್ ಸೀನ್ ಪೀಪಲ್ ಇತ್ತೆ ನಮ್ಮ ಎನ್ನದು ಬಾರ್ದು ಪೋನ್ ಒಂದು ಗ್ಯಾರಂಟಿ ವರ್ಕ್ ಆಪುಂಡು ಅವು ಆಕ್ಚುಲಿ ವರ್ಕ್ ಆಪುಂಡು ಆಕ್ಚುಲಿ ಮೇನ್ ಕಾಮಿಡಿ ಸೀನ್ ಹಿಡ್ದು ಅವು ಪೂರ ವರ್ಕ್ ಆಪಿನ ಗೊತ್ತಂಡೆ ಅಂಡ್ ಕೆಲವು ಸತಿ ಬರ್ಚಿತ್ತು ನಂದು ಲಾಭ ಬರ್ಚಿತ್ತು ಮತ್ತೆ ಡಬ್ಬಿಂಗ್ ಹಿಡ್ದು ಅಂಚೆ ಲಾಭ ಸೊ ಫಿಲ್ಮ್ ಇಸ್ ಇರಗೆ ದಾದ ಗೊತ್ತು ಯು ಕೆನಾಟ್ ಎಕ್ಸ್ಪೆಕ್ಟ್ ದಾದಂದು ಇರಗೊಂದು ಮನ್ಪರ ಬಟ್ ಜಸ್ಟ್ ವಾಟ್ ಎವರ್ ಯು ಹ್ಯಾವ್ ಥಾಟ್ ಅತ ಗೆಟ್ ಇಟ್ ಆನ್ ದ ಸ್ಕ್ರೀನ್ ಎಕ್ಸಿಕ್ಯೂಟ್ ಇಟ್ ವೆಲ್ ನಾನು ಆತೆ ಬಂತೀನಿ ನಾನೊಂದು ಯಾನ್ ಪನ್ಪಿನಾಗೆ ಅಂದೆ ಇದು ಇರ ಟ್ರೂ ಆ ಫಾಲ್ಸ್ ಎಂಚಿನಲ್ಲ ಪನಲ್ಲಿ ಇತ್ತೆ ಕೆಲವೇ ಇತ್ತೆ ಎಂಚಾಪ ನಮ್ಮ ಒಂಜಿ 4 ಲೆಜೆಂಡ್ಸ್ ಉಳ್ಳೇರು ಮೇಜರ್ ಓಕೆ ತುಳುಟ್ ಕಾಮಿಡಿ ಕೆಲವೇರು ಪನ್ಪೇರು ಎಂಕ್ಲು ಎಂಜಿನ ಬರೇನಲ್ಲ ಅಕಲ್ನ ಎಡಿಷನ್ಸ್ ಉಪ್ಪುಂಡು
ಇತ್ತೆ ಅವು ಡೈರೆಕ್ಟರ್ಗೆ ಬೊಡ್ಚಿಪ್ಪುಂಡು ಇತ್ತೆ ಕೆಲವು ಇತ್ತೆ ಏನು ಆಡವಲ್ಲ ಇತ್ತೆ ಕೆಲವು ಲೆಜೆಂಡ್ಸ್ ಪಾತಿನ ಆಗಲ್ಲ ಬಂತೇರು ಇತ್ತೆ ಕೆಲವು ಸಲ ಹಿಂಗೆ ಕಟ್ ಪಾಡ್ಲಕ್ಕ ಹಾಪುಂಡು ದಾಯಪಂಡ ಡಿರೆಕ್ಟರ್ಗೆ ಈತೇ ಬೋರ್ಡು ಸ್ಕ್ರಿಪ್ಟೆಡ್ ಪಿದೇ ಪಡ್ಚಿ ಕೆಲವು ಆರ್ಟಿಸ್ಟ್ ನಕ್ಲಿಗೆ ಹಾಕಲ್ಲ ಇಂಪ್ರೊವೈಸ್ ಮಲ್ಪರ ಬೋರ್ಡು ವಿಚ್ ವರ್ಕ್ಸ್ ಆಲ್ಸೋ ಟೈಮ್ಸ್ ಕೆಲವು ಆಪುಜಿ ಇತ್ತೆ ಈರ್ನ ಟೇಕ್ ದಾದೆ ಅವು ಆಕ್ಚುಲಿ ಆ ಫ್ರೀಡಮ್ ಕೊರೋಡ ಆರ್ಟಿಸ್ಟ್ ಕೊರ್ರೆ ಬಲ್ಯ ಬೇಸಿಕ್ಲಿ ಒಂಜಿ ಕ್ಯಾರೆಕ್ಟರ್ ಅಂದು ಬಂದೆ ಪಕ್ಕ ಆ ಕ್ಯಾರೆಕ್ಟರ್ಗೆ ಎಂಚಿನ ಮ್ಯಾನಲಿಸಮ್ ಬೋರ್ಡ್ ಅವೇನು ಅಕ್ಲು ಪೂರ ದಿಯೋಡು ಬಟ್ ಕೆಲವು ಸತಿ ಈ ಸಿಚುವೇಶನಲ್ ಎನ್ಹಾನ್ಸಿಂಗ್ ಉಪ್ಪುಂಡು ಸಿಚುವೇಶನಲ್ ಬಟ್ ನಾಟ್ ಕಮಿಂಗ್ ಔಟ್ ಆಫ್ ದಿ ಕ್ಯಾರೆಕ್ಟರ್ ಇತ್ತೆ ಯಾರು ಒಂಜಿ ಇತ್ತ ಕ್ಯಾರೆಕ್ಟರ್ ನಿಂತ ಇಂಚ ತೂಂದಲ್ಲ ಇತ್ತೆ ನಮ್ಮ ಪೊಲೀಸ್ ಅಂದು ತೂಂದಲ್ಲ ಐರ್ದು ಮಸ್ತ್ ಪಿದೆ ಬತ್ತದು ಎಂಕ್ ಅವು ಕಾಮಿಡಿ ಬರ್ಚಿ ಓಕೆ ಐತ ಬೌಂಡ್ರಿ ಇತ್ತದ ಯಾರ ಇಂಪ್ರೊವೈಸೇಷನ್ ಬಂದಿದ್ದವು ಎಡ್ಡೆ ತೋಜುನ ಐ ವಿಲ್ ಡೆಫಿನೆಟ್ಲಿ ಟೇಕ್ ಇಟ್ ಎಸ್ ಆಫ್ ಕೋರ್ಸ್ ಆರ್ಟಿಸ್ಟ್ ಕಟ್ಟು ಬಾಡ್ಲಕ್ಕಲ್ಲ ಒಪ್ಪರ ಬಲ್ಲಿ ಬಟ್ ಒಂಜಿ ಪ್ರತಿಯೊಂದು ನಮ್ಮ ಕ್ಯಾರೆಕ್ಟರ್ ಕೊರ್ನ ಐಕಂದು ಬೌಂಡ್ರೀಸ್ ಉಪ್ಪುಂಡು ಆ ಬೌಂಡ್ರೀಸ್ ಇರ್ದು ಬಿದೆ ಬತ್ತದ ಆ ಕಾಮಿಡಿ ವರ್ಕ್ ಆಪುಂಡು ಮನ್ನದು ನಮ್ಮ ಮನ್ಪೆರೆ ಪೋಂಡ ಜನಕ್ಕಲು ಡಿಸ್ಕನೆಕ್ಟ್ ಆಪೇರ್ ಮೇರ್ದ ಮಂತಿನ ಮಾರ ಅಂದಂಚ ಸೊ ಇಫ್ ಇಟ್ ಇಸ್ ವಿದಿನ್ ದ ಬೌಂಡ್ರೀಸ್ ಐ ಹ್ಯಾವ್ ಡೆಫಿನೆಟ್ಲಿ ಅಕ್ಸೆಪ್ಟೆಡ್ ಇಟ್ ಅಂಡ್ ಇಫ್ ವಿ ಹ್ಯಾಡ್ ಎನಿ ಕೈಂಡ್ ಆಫ್ ಇಂಪ್ರೊವೈಸೇಷನ್ಸ್ ಅಂಡ್ ಅಕ್ಲಿಗೆ ಅದನ್ನ ಇನ್ಪುಟ್ ಕೊರ್ನ ದೇ ಹ್ಯಾವ್ ಆಲ್ವೇಸ್ accepted. So that is their great thing. ಅಕುಲು ನಮ್ಮಂಚಿಂದ ಎಲ್ಲೇ ಒಂಜಿ ಇಂದೆಲ್ಲ ಅಕುಲು ಅವೇನು ಅಡ್ಡಂಡು ವಾಲೆ ಮನ್ಪುಗ ಇವನ್ ಡ್ಯಾಡಿ ಇಲ್ಲ ಇವನ್ ಇಫ್ ಐ ಹ್ಯಾವ್ ಟೋಲ್ಡ್ ಡ್ಯಾಡಿ ಇಂದು ಇಂಚ ತುಲೆಗೆ ಇಂಚೊಂಡು ಅಡ್ಡಂಡು ಮನ್ಪುಗ ಅಂದು ಕೆಲವು ಸತಿ ಇಫ್ ಐ ಟೆಲ್ ಬುಚ್ಚ ಅಂದ್ಬಿಟ್ಟ ಅವು ತುಲೈ ದಾದನ ಕುಲ್ಲೊಂದು ಇಜ್ಜಿ ತುಲ ಅಂಚಲ ಹಾಕೊಂಡು ಸೊ ಬಟ್ ಯಾ ವಿತ್ ಇನ್ ಬೌಂಡ್ರೀಸ್ ಡೆಫಿನೆಟ್ಲಿ ಯಾ ಬಟ್ ನಾಟ್ ಆನ್ ದ ಕಾಸ್ಟ್ ಆಫ್ ದಿ ಕ್ಯಾರೆಕ್ಟರ್ ಒಂದು ಹೆಂಗ್ ಕೊಂಚ ಕ್ವಶನ್ ಉಂಡದು ಈಡ ಮಸ್ತ್ ಇದಕ್ಕೆ ಏನೇನು ಹೆಂಗೆ ಗೊತ್ತಿಜಿ ಏರ್ಲ ಬೇತಾಗಲ್ಲಕ್ಕೆ ಏನಾರ ಗೊತ್ತಿಜಿ ಇತ್ತೆ ಇನ್ನ ಫಾದರ್ ಡಾಕ್ಟರ್ ತೆಲಿಕೆದ ಬಳ್ಳಿ ದೇವದಾಸ್ ಕಾಪಿಕಾಡ್ ಅವ್ರ ಇನ್ನ ಫಾದರ್ ಬಂದು ಇವಾಗ ಒಂಜಿ ಏತ್ ಮಾಡ ಬ್ಲೆಸ್ಸಿಂಗ್ ಅದೇ ಬ್ಲೆಸ್ಸಿಂಗ್ ಅದೇ ಪಂಡ ಆರೆಡ್ದು ಟ್ಯಾಲೆಂಟೆಡ್ ತುಳುನಾಡು ಏರ್ಲ ಒಪ್ಪ ಇದು ಮಾತೆರ್ಲ ಆರೇನೆ ಇತ್ತೆ ಆರ್ನ ಮಗೆ ಅನ್ನಾಗ ಒಂಜಿದ ಬಂಡ ಹಿ ಆಲ್ರೆಡಿ ಹ್ಯಾಸ್ ಅ ಲೆಗಸಿ ತುಳುನಾಡು ಕ್ರಿಯೇಟ್ ಮಾಡಿ ಲೆಗಸಿ ಇರಾರ್ನ ಮಗೆ ಇರಿಗೆ ಬ್ಲೆಸ್ಸಿಂಗ್ ಎಸ್ ಏಬಾಣ ಪ್ರೆಷರ್ ಫೀಲ್ ಆದಿನಂಡ ಹೆಂಗೆ ಪ್ರೆಷರ್ ಅಂದ ಫೀಲ್ ಆಪುಜಿ ಬಟ್ ಕೆಲವು ಸತಿ ಕೆಲವು ವಿಷಯ ಮಸ್ತ್ ಬೇಜಾರಾಗು ಲೈಕ್ ವಾಟ್ ಐ ಟೆಲ್ ಯು ಬೇಜಾರ್ ಎಂಚ ಅಂದ್ ಬಂಡ ಪ್ರತಿಯೊಂದು ಇಂಡಿವಿಜುವಲ್ಗೆ ಆಯ್ನ ಸ್ಟ್ರಗಲ್ ಉಪ್ಪುಂಡೆ ಅವು ಏರ ಅಂಡಲ್ಲ ಇತ್ತೆ ಕಾಸ್ ತಕಲ ಮಂಡ ವೆಚ್ಚ ಪಾಪದಕ್ಲೆ ಮಂಡ ವೆಚ್ಚ ಕರೆಕ್ಟ್ ಅದೇ ಸೊ ಇಫ್ ಐ ಆಮ್ ಒಂಜಿ ಪೊಸಬ್ಬೆ ಅದು ಬತ್ತನಲ್ಲ ಸೇಮ್ ಸ್ಟ್ರಗಲ್ ಅವೇ ನೇರ್ನಲ್ಲ ಬ್ಯಾಕ್ ಗ್ರೌಂಡ್ ಬತ್ತನಲ್ಲ ಸೇಮ್ ಸ್ಟ್ರಗಲ್ ಅಂಡ್ ಐತ ಫ್ರೀಕ್ವೆನ್ಸಿ ಬೇತೆಪ್ಪು ನಮ್ಮ ಸ್ಟ್ರಗಲ್ ದ ಫ್ರೀಕ್ವೆನ್ಸಿ ಬೇತೆಪ್ಪು ಯಾಂದಾದನ್ನ ದೇವರ ದಯಟು ಓ ಜನ್ಮಡು ಪುಣ್ಯ ಮಲ್ದಾರ ನಮಗೆ ಅದು ಬಿಟ್ಟೆ ಎಂಕ್ ಎಜುಕೇಶನ್ ಕಾವಡು ರಡ್ಡು ನುಪ್ಪು ಕಾವಡು ಅಥವಾ ಒಂಜಿ ಲೈಫ್ ಸ್ಟೈಲ್ ಕಾವಡು ಎಂಕ್ ದಾಲ ತೊಂದರೆ ಆತಿಜಿ ಅವು ಅರ್ನ ಆರು ಕೊಡ್ತೀನಿ ಅಂಚಿಂದ ಭಿಕ್ಷೆ ನೈಕ್ ಚಿರುಣಿದಾದಲೆ ಆಂಡ ಯಾನ್ ಎನ್ನ ಎಕ್ಸಿಕ್ಯೂಷನ್ ಎನ್ನ ಟ್ಯಾಲೆಂಟೆಡ್ ಯಾನ್ ಮನ್ಪುನಂಚಿಂದ ಬೇಲೆಗ್ ಅವು ಎಂಕೆನ್ನ ಶ್ಯಾಡೋ ಅದು ಎಂಕ್ ಕೊಡ್ಸಿ ಪಂಡ ಯಾನ್ ಮುಲ್ಪ ಒಂಜಿ ಪದ್ಯ ಮಂತದಿಂದ ಆಗಿದಾನೆ ಮರೆ ಕಾಪಿಕಾಡ್ನ ಮಗೆ ಆಗಿದಾನೆ ನೋ ಐ ಡೋಂಟ್ ಅಕ್ಸೆಪ್ಟ್ ಇಟ್ ಕಾಪಿಕಾಡ್ನ ಮಗೆ ಅದು ಎಂಕ್ 21 ಪಿಕ್ಚರ್ ಮನ್ಪೇರೆ ಆಚಿ ಕಾಪಿಕಾಡ್ನ ಮಗೆ ಅದು ಏನು ಪಿಕ್ಚರ್ ಮಂತಂದ ರಡ್ಡೇ ಪಿಕ್ಚರ್ ನಾನು ಕಡಪುಡ್ದೇರು ಕರೆಕ್ಟ್ ಬಟ್ ಯಾನು ಒಂಜಿ 21 ಪಿಕ್ಚರ್ ಮಂತಂದುಲ್ಲೆ ಬಾಕಿದ ಇಂಡಸ್ಟ್ರಿ ನಾನು ಲೆತ್ತೊಂದುಲ್ಲೇರ್ ಪಂಡ ಕಾಪಿಕಾಡ್ನ ಮಗೆ ಅಂದ್ ಅಂಡ್ ಎನ್ನೊಟ್ಟಿಗೆಲ್ಲ ದಾದನ ಒಂಜಿ ಇಲ್ಯ ಟ್ಯಾಲೆಂಟ್ ಉಪ್ಪೋಡು ಕರೆಕ್ಟ್ ಅದೇ ಉಂಡು ಖಾಲಿ ಕಾತೆ ಪನ್ಪಿನಿ ಕಾಪಿಕಾಡ್ನ ಮಗೆ ಅಂದ್ ಬಂಡದು ಈತ್ ಎಂಕ್ ಗ್ರೋ ಆಯ್ರ ಚಾನ್ಸ್ ಇಜ್ಜಿ ಸೊ ಎಂಕ್ ಎನ್ನ ಅರ್ನ ಮಗೆ ಆದ ಪುಟ್ಟಿನ ಎಂಕ್ ಬಾರಿ ಮಲ್ಲ ಎನ್ನೊಂಜಿ ಭಾಗ್ಯಲ ಎನ್ನೋ ಯೋಗಲವು ಅರೇನು ದಿನಾಲ ಎಂಕ ಕೈ ತಳ್ಳುತ್ತು ರ್ಯಾಪ್ನಾಡು ಪಾತೆ ರ್ಯಾಪ್ನು ಏತು ಜನಕ್ಕಲ್ಲಿ ನಾವು ಆಸೆ ಅಂಚಿಂದ ಭಾಗ್ಯ ತೆಗಿತೀನಿ ಎಂಕೋ ಭಾರಿ ಖುಷಿ ಅವು ಲಿಟ್ರಲಿ ಆರೇಗ್ಲ ಪನ್ಪೇರು ಈ ಬಂಗ ಬರ್ಪ ಅಂಡ ಜನಕ್ಕಲ್ ಪಾತೆರ್ನ ಪಾತೆರ ಈಗ ಅವೇನು ಮಂಡೆಗಿದೆಯ ರ್ಯಾಪ್ ದ್ಯಾಪಂಡ ಯಾನ್ ಎನ್ನ ಫಿಲ್ಮ್ಡ್ ಖಾಲಿ ಹೀರೋ ಆದ ಬೆನ್ಪುಜಿ ಇಫ್ ಯು ಹ್ಯಾವ್ ನೋಟಿಸ್ಡ್ ಯಾನ್ ಫಿಲ್ಮ್ಡ್ ಒಂಜಿ ಹೀರೋ ಆದ ಬೆನ್ಪುಜಿ ಯಾನ್ ಪೂರ ಬೇಲೆಲ್ಲ ಮನ್ಪೆ ಯಾನ್ ಆಟದ ಬೇಲೆಲ್ಲ ಮನ್ಪೆ ಯಾನ್ ಅಸೋಸಿಯೇಟ್ ಆದ್ಲ ಬೇಲೆ ಮನ್ಪೆ ಯಾನ್ ಪೂರ ಎನ್ನೊಟ್ಟಿಗೆ ಬಣ್ಣ ಎಂಕ್ ಬೋಡಾಪಿನ ಪೂರ ಎಂಚಿನ ಮಾದ ಫೀಲ್ಡ್ ನೈಟ್ ಯಾನ್ ಮಸ್ತ್ ಹಾರ್ಡ್ ವರ್ಕ್ ಆದ್ ಮನ್ಪೆ ಬಟ್ ಎಂಡ್ ಆಫ್ ದ ಡೇ ವೆನ್ ಯು ಗೆಟ್ ಟು ಹಿಯರ್ ಆಗದಾನೆ ಮರೆ ಕಾಪಿಕಾಡ್ ನಮಗೆ ಆಗದು that is when it hurts then rest everything is like blessing to be with them arna mage adu puttuna arerde dadanalla transmit adu vaidini enkundu pura padya vanpina award barepina award direction vanpuna award acting award so it is all his tatastu so anja enk pressure and baka bilkul abuji
ಪಂಡ ಯಾನ್ ನಾವು ದಾಯಕ ಎನ್ನಿ ಮಂಡ ಇತ್ತೆ ಇನ್ನ ವರ್ಕ್ ಮನ್ಪುನಾಗ ಆರ್ನ ವರ್ಕ್ ಆಲ್ರೆಡಿ ಇಡೆ ಉಂಡು ಸೊ ಇನ್ನ ವರ್ಕ್ ಇತ್ತೆ ಸಪ್ರೇಟ್ಲಿ ಜಡ್ಜ್ ಮನ್ಪುಂಡಲ್ಲ ಸಂಬೇರ್ ಇರ್ ಪನ್ಲಕ ನೆಗಲನ್ ಕಾಪಿಗಾಡ್ ನಮಗೇನ ಆನ ಕಾಪಿಗಾಡ್ ನಮಗೇನ ಬೇಲೆ ಜಡ್ಜ್ ಮನ್ಪುನಾಗ ಇರೆಗ್ ಆಲ್ರೆಡಿ ಕಂಪ್ಯಾರಿಸನ್ ಅವೆನ್ ದೀಪೇರ್ ಡೆಫಿನೆಟ್ಲಿ ಉಂಟು. ಬಟ್ ಯಾನ್ ಎಂಚಿನದೇ ತಂದು ಗೊತ್ತಾನೆ ಶರಣ್, ಎನ್ನ ಟು ಬಿ ವೆರಿ ಫ್ರಾಂಕ್, ಐ ವರ್ಕ್ ಆಸ್ ಅನ್ ಇಂಡಿವಿಜುವಲ್. ಯಾನ್ ಒಂಜಿ ಫೀಲ್ಡ್ಗೆ ಬತ್ತದ ಬಕ್ಕ ಯಾನ್ ಅವನ್ ಇಂಡಿವಿಜುವಲ್ ಆದೆ ಎನ್ನ ಕನ್ಸಿಡರ್ ಮಲ್ದೆ ಗೊತ್ತಾಂಡೆ. Kapikad sir, yes, he is my father. He is a huge figure. He is one individual whom we all look up to. I am another individual. Janakle gadupu, but yenko pressure aik feel apuji. Okay. You don't disconnected ulla. Ha, yan mantina bele narnotige bodu bilkul compare manpuji. Yan mantina bele enna sara tappupu. ಗೊತ್ತಾಂಡೆ. ಸೊ ಯಾನು ಒಂದು ಸಾರ ತಪ್ಪು ಮಂದೆ ಮಾರ ಒಂದು ಕೂಡ ಪನ್ಪೇರಿ ಯಾನು ಅವು ಪ್ರೆಷರ್ ದೆಪ್ಪುನೇಜಿ ಹೆಂಗೆ ಬಕ್ಕ ಪ್ರೆಷರ್ ಪನ್ಪೇನೆ ಹೆಂಗೆ ಬರ್ಪುಲ್ನೇಜಿ ಅವು ದಾದನ್ ಗೊತ್ತಿಜಿ ಡಿಫೆಕ್ಟ್ ಅಂದ್ರೆ ಇರು ಒಂಜಿ ಪಂಡದ ಇರೆಗ ಅಂಚಿನ ಕಾಮೆಂಟ್ಸ್ ಬೇಜಾರ ಇತ್ತೆಲ್ಲ ಆಪುನ ಅವ್ರ ದುಂಬು ಮಸ್ತ್ ಅವು ಹೆಂಗ್ ಇತ್ತೆ ಬರ ಹೆಂಗೆ ಆಪುಜಿ ಇತ್ತೆ ಪಂಡ ಸಿ ನಾವ್ ವೆನ್ ಯು ನೋ ಈರ್ ಬಂಗಬತ್ತನ ಮಾತ್ರ ಇರೆಗ ಸರ್ವೈವಲ್ ಅರ್ಥ ಅಂಡೇರೆ ನಾವ್ ಯು ಅಂಡರ್ಸ್ಟುಡ್ ದ ಫ್ಯಾಕ್ಟ್ ಗೊತ್ತಾಂಡ. ಸೊ ಯಾನು ಬಂಗ ಬರೊಂದಿತ್ತಿನ ಹೆಂಗೆ ಡ್ಯಾಡಿ ಬಂತಿನೇನೆಂದು ಪಾತೇರ ಈ ಏಪ ಮುಟ ಈ ಮನ್ಪುನ ಬೇಲೆಡು ಭಕ್ತಿ ಉಪ್ಪುನ ಈ ಮನ್ಪುನ ಬೇಲೆದ ಮಿತ್ತ ನಿಷ್ಠೆ ಉಪ್ಪುನ ಏರಿ ಎಂಚಿನ ದಾದ ಬಂಡಲ ಈ ಅವು ಸಾರತೊಂಜಿ ಮಾರದ ಒಂದು ಕಂಪೌಂಡ್ ಇತ್ತನಲ್ಲಿ ಇಲಾಗೊಂದು ಪೋಪೈ ಟೆನ್ಷನ್ ಅನ್ಪಡ್ತೀನಿ. ಸೊ ಎನ್ನ ಪಾಯಿಂಟ್ ಆತೆ ಗೊತ್ತಾಂಡೆ. ಯಾನ್ ಸ್ಟೆಪ್ ಬೈ ಸ್ಟೆಪ್ ಹೆಂಗೆ ಎಂಚಿನ ಮನ್ಪೇರುಂಡು ಎನ್ನ ಬೇಲೆನಿ ಯಾನ್ ಮಂತೊಂದು ಬೋಂದಲ್ಲ. ಸೊ ಹೆಂಗೆ ಇತ್ತೆ ಏರು ದಾದ ಪಂಡಲ ಹೆಂಗೆ ಅವು ಎಫೆಕ್ಟ್ ಲಾಪುಜಿ ಅದೇ ಹೆಂಗೆ ಬೇಜಾರ್ಲ ಆಪುಜಿ. ಅಂಡ್ ಇರು ಏಪಾಂಡ್ಲ ಒಂಜಿ ಯಂಗರ್ ಡೇಸ್ಡ್ ಒಂಜಿ ಏಪಾಂಡ್ಲ ಒಂಜಿ ಮೂಮೆಂಟ್ ಇತ್ತೆ ನೆನಪು ಅನ್ಪುಂಡು ಇರು ಏಪಾಂಡ್ಲ ಪೋತು ಸರ್ಡ್ ಪೋತು ಬುಲ್ತು ದಿನ ಪತ್ತು ದಿನ ಉಂಡು ಇಂಕ ಇಂಚ ಪಂಡೇರು ಆಫ್ಕೋರ್ಸ್ ಯಾನ್ ಮಸ್ತ್ ಸೆನ್ಸಿಟಿವ್ ಶರ್ ಯಾನ್ ತೂವರೆ ಮಾತ್ರ ಇಂಚ ಯಾನು ವೆರಿ ಫ್ರಾಂಕ್ಲಿ ಪನ್ನೊಂದಾಂಡ ಯಾನ್ ಮಸ್ತ್ ಸೆನ್ಸಿಟಿವ್ ಹೆಂಗೆ ಎಂಚ ಅಂದ್ ಪಂಡ ಭಯಂಕರ ಇಂಕ ಹರ್ಟ್ ಅವನಿತ್ತು ಒನ್ಸ್ ಅಪಾನ್ ಎ ಟೈಮ್ ಪಂಡ ಗೊತ್ತಂಡಿ ಪಂಡ ಯಾನ್ ಡ್ಯಾಡ್ ಬೋದು ಬುಲ್ತಿನೊಂಡು ಯಾನ್ ಬುಡ್ಪೆ ಡ್ಯಾಡಿ ಬರ್ಚಿ ಹೆಂಗೆ ಇಂಡಸ್ಟ್ರಿ ಬರ್ಚಿ ಬರ್ಚಿ ಹೆಂಗೆ ದಾದನ ಎನ್ನ ದಿಸೆಟ್ ಅವು ಇರೆಗ್ ಇನ್ನ ಈರ್ ಮಂದಿನ ಬೇಲೆ ಪೂರ ಬಂಗ ಒಂದೊಂದು ಅವನೊಂದು ಹೆಂಗೆ ಫೀಲ್ ಬತ್ತಿತ್ತನ್ ಪಂಡ ಜನಕುಲ್ ಬನ್ಪಿನಿ ಅವು ಒಂದು ಬಕ್ಕ ಆರ್ನ ಮಗಕ್ಕೆ ಚಾನ್ಸ್ ಕೊರ್ಪಿನಿ. ದಿಸ್ ವಾಸ್ ಏಪ ಇರೆ ಪನ್ಪುಂಡು ಒಂಜಿ ಟೈಮ್ ಲೈನ್ ಆಫ್ಟರ್ ಚಂಡಿಕೋರಿ ಆಫ್ಟರ್ ಚಂಡಿಕೋರಿ ಎವ್ರಿಥಿಂಗ್ ಕಮ್ಸ್ ಆಫ್ಟರ್ ಒನ್ ಸಕ್ಸಸ್. ನಾನು ಏಪಲ ಬಂದಿತ್ತ ಎಂಚಿನಲ್ಲ ಬರ್ಪಿನ ಒಂಜಿ ಸಕ್ಸಸ್ ಇರ್ದು ಬಕ್ಕನೆ ಐದು ನಮ್ಮ ನಾರ ಮನಿಗೆ ನುಜಿ ಎಂಚಿನ ಅಂತಲ್ಲ ಅನ್ಪೆ ಬಾಡೆ ಎಂದು ಒಂಜಿ ಸಕ್ಸಸ್ ದಾದನ್ನೆಲ್ಲ ತಿಕ್ಕನಂದಾಂಡ ದೆನ್ ಎವ್ರಿಥಿಂಗ್ ಕಮ್ಸ್ ಲೈಕ್ ದಿಸ್. ಸೊ ಅಪ್ಪ ಪಂತಿನೊಂಡು ಮಸ್ತ್ ಬುಲ್ತದೆ ಮಾತ್ರ ಮಸ್ತ್ ಬೇಜಾರಾದ ಪೆಪ್ ಟಾಕ್ ಇರ ಕೊಡ್ತೀನ ಲೈಫ್ ಚೇಂಜ್ ಪೆಪ್ ಟಾಕ್ ಆಫ್ ಕೋರ್ಸ್ ಅವೊಂಜಿ ಆಸ್ ಅ ಫಾದರ್ ಆರ್ ಕೊಡ್ತೇರೆ ಅಂಡ್ ಎಂಕ್ ಮಾತ್ರ ಯಾನ್ ಆತ್ ಎಂಕ್ಲ ಗೊತ್ತಿಜಿ ಯಾನ್ ಆತ್ ಮಸ್ತ್ ಲೋ ಆತಿನ ಎಂಕ್ ನೆನಪರ್ಪಿಜಿ ಅಂಚ ದೆಪಂಡ ಎಂಕ್ ಯಾನ್ ಇತ್ತಿನಂಚಿಂದ ಎಂಕ್ ಇತ್ತಿನ ಪ್ಯಾಷನ್ ಹಿಡ್ದು ಎಂಕ್ ಪಿದೇ ಪೋಡುಂದು ಪನ್ಪೆ ಅಂದಾಂಡ ಜಸ್ಟ್ ಇಮ್ಯಾಜಿನ್ ಎಂಕ್ ಏತ್ ಬೇಜಾರಾದ ಪೋಡು ಅದಾಂಡೆ. ಸೊ ಹೀ ಟೋಲ್ಡ್ ಮಿ ಜಸ್ಟ್ ಒನ್ ಥಿಂಗ್ ಈ ಇತ್ತೆ ಮುಲ್ಪ ಉಲ್ಲ ಅಂದ ಪಂಡ ಒಂಜಿ ರೀಸನ್ಗುಲ್ಲ ಯಾನ್ ನಿನ್ನ ಅಮ್ಮೆನೆ ಬನೊಂದುಲ್ಲ ಈ ಎನ್ನ ದಿಸೆಟತ್ತು ಮುಳುಪುನ್ ಬಂದು ನಿಕ್ ಬೇತೆಗಲ ದೇಗನ ಈ ಮಂತೊಂದು ಪೋ ಯಾನ್ ಈತ ಕಲಾವಿದನ ಸೃಷ್ಟಿ ಮಲ್ದಿನೇ ಬನೊಂದುಲ್ಲ ನಿಂಡ ದಾದನ ಒಂಜಿ ಉಂಡು ಅವು ಇಜ್ಜಿಂದಾಂಡ ಯಾನಿಂದ ಬಂತೆ ಈ ಕಲ್ತದ ತಪ್ಪು ಬೇಲೆ ಪೋವನು ಇಜ್ಜಿನ ಯಾನ್ ನಿಂಡ ಪನೊಂದುಲ್ಲತ ನಿಂಡ ದಾದನ ಒಂಜಿ ಟ್ಯಾಲೆಂಟ್ ಉಂಡು ಮಲ್ಪೋ. ಸೊ ಆ ಪಾತ್ರೆ ಯಾನ್ ಏಪ ಬತ್ತನೆ ಹೆಂಗೆ ಕಾರಣ ಬಾಯದೆ ಹೇಳ್ದ ಬಗ್ಗೆ ಯಾನ್ ಮಂತೊಂದಿಲ್ಲ ಪಿಕ್ಚರ್. So I've taken it very seriously. No matter if it is a success or failure. ಯಾನ್ ಮನ್ಪುನ ವೇಲೆ ಒಂದುವೆ ನಾನಾ ಇಂಕು ನನಂಜಿ ಕ್ಯೂರಿಯಾಸಿಟಿ ಕ್ವೆಶನ್ ಇತ್ತೆ ಮೂವಿಗೆ ಬಂದಾಗ ಇಂಚಿನ ಕಾಮೆಂಟ್ಸ್ ಇಂಚ ಎಫೆಕ್ಟ್ ಆನ್ ಬಟ್ ಇರ್ನ ಒಂಜಿ ಚೈಲ್ಡ್ಹುಡ್ ಟೀನೇಜ್ ಮುಟ್ಟ ಕಾಲೇಜ್ ಲೈಫ್ ಮುಟ್ಟ ಆರ್ನ ಪ್ರೆಸೆನ್ಸ್ ಇರ್ನ ಪಿರೌಡು ಅವು ವಾನಮ್ನ ಎಫೆಕ್ಟ್ ಆತನ ಇರೇನು ಜನಕಲ್ ಕಾಲೇಜ್ ಇಟ್ಟು ತೂಪಿನ ರೀತಿ ಬೇತೆ ಇತ್ತಂಡ ವಾಣ ಇಂಚ ಮೇ ಬಿ ಲೈಫ್ ಸೇವಿಂಗ್ ಒಂದ ಮಸ್ತ್ ಪಾಸಿಟಿವ್ಲಿ ಎಫೆಕ್ಟ್ ಆತಿನ ಅವ್ರು ನೆಗೆಟಿವ್ಲಿ ಎಫೆಕ್ಟ್ ಆತಿನ ಪನೊಲ್ಲಿ ಶೇರ್ ಮಾಡ್ತಾ ಉಂಡ. ಹೌ ವಾಸ್ ಇಟ್ ಗ್ರೋಯಿಂಗ್ ಅಪ್ ಆಸ್ ಹಿಸ್ ಸನ್? ಐ ವಾಸ್ ಬಾಟ್ ಅಪ್ ವೆರಿ ನಾರ್ಮಲಿ. ಫಸ್ಟ್ ಹಿಂದೆ ಕೆಂಚಿನ ಇಂಪಾರ್ಟೆಂಟ್ ಪಂಡ ಅರ್ನ ಮಗ್ಯಾದಿತ್ತಂದಲ್ಲ ನಮ್ಮ ನೆಂಚ ಬಾಟ್ ಅಪ್ ಮಂದಿರ ಅವು ಇಂಪಾರ್ಟೆಂಟ್ ಆಪು ನಮ್ಮ ನೆಂಚ ಮಲ್ಲ ಮಂದಿರು ಇತ್ತೆ ಮಾತಾಡಗ್ಲುಪ್ಪು ಕಾಪಿಗಾಡ್ ನಮಗೆ ಮಾರ ಒಂಜಿ ಕಾಸು ತೊಂದರೆ ಕಾಲೇಜ್ ಪೋನಾಗ ಹೆಂಗೆ ಕೊರೊಂದಿತ್ತೀನಿ ₹20 ಯಾನ್ ತಿನ್ನೊಂದಿತ್ತೀನಿ 2 ಸಂಬೋಸಲ ಒಂಜಿ ಜಾಯ್ಸ್ ಆಫ್ ಅದ ಒಂಜಿ ಆರೆಂಜ್ ಒಂದುಲ್ಲ ಒಂಜಿ ಆಂಡೆ
MBA ಪೋನಾಗ ಮಾತೆಲ್ಲ ಬಂದು ಎಂಚಿನ ಮಾರ ಆಗದಾನೆ ಎಂಚೆ ಹೆಂಗೆ ಕೊರೊಂದಿತ್ತಿನ ₹50 ₹30 ಪ್ರಮೋಷನ್ ₹30 ಪ್ರಮೋಷನ್ ಇರುವಾರ್ದ ಐವ ಅಪಗದಾದ ಮಂತೆ ಅಲ್ಪ ಎದುರು ಒಂಜಿ ಪಾಪ ಒಂದು ಒಂಜಿ ಹೋಟೆಲ್ಗೆ ಹೋದು ಒಂಜಿ ಕಮ್ಮಿದ ಅದನ್ನೆಲ್ಲ ಸತ್ಯ. ಐ ಆಮ್ ನಾಟ್ ಜೋಕಿಂಗ್. ಐ ಬೇಜಾರ್ಲೆ ಹೆಚ್ಚಿ. And back then I had relationship also, and I had a very adjusting wife also. ಕಾವ್ಯಾನೆ ಬಗ್ಗೆ ಏರಿಯಾ ನೈನ್ ಇಯರ್ಸ್ 5 ಬಕ ಮದ್ಮೆ ಆದಿನಿ. ಕಾಲೇಜ್ ಫಸ್ಟ್ ಇಯರ್ 3rd month. ಓಹ್ ಅಕ್ಯುರೇಟ್ ಗೊತ್ತುಂಟು ನಂದು. ಸೊ ಅಪ್ಪಾಗ ₹50 ಎಸ್ ಬಕ್ಕ ರಿಲೇಶನ್ಶಿಪ್ ಅಪ್ಪಗಲ್ಲ ಯಾನ್ ಎಂಚಿನ ತಿನ್ಪೆ ಐ ಕ್ಯಾನ್ ಪೇ ಮಂತೀನಿ, ನಾಲ್ ಎಂಚಿನ ತಿನ್ಪೆ ನಾಲ್ ಪೇ ಮಂತು. ಓ ಅಪ್ಪಗನೆ ದಾಪಂಡ ಇಜ್ಜಿ ಎಂಡ ಕೊರ್ರೆ ಇಜ್ಜಿ ಗೊತ್ತಂಡ. ಅಂಡ್ ದೆನ್ ನೆಕ್ಸ್ಟ್ ಗೋ ವಾಕಿಂಗ್ ಟು ದ ಕಾಲೇಜ್. ಎಂಕ್ ಬಕ್ಕ ಆ ಫೀಲ್ ಬರ್ರೆ ಅಕುಲೆ ಬಿಡ್ತಿಜೇರು ಪಂಡ ಬೇಗ ಈ ದಾದ ಕಾರಣಮ ಮಂತ್ ಬತ್ತನಲ್ಲ ಯಾನ್ ಬತ್ತ ನಿನ್ನ ಸೇವ್ ಮಲ್ಪೆ ಪನ್ಪಿನ ಒಂದು ಯೋಚಿನ ಬಂದು ಫಸ್ಟ್ ಹಿಂಗೆ ಪಂತಿನ ಪಾದ್ರೆ ನಾವೇ ಕಾಲೇಜ್ ಬೋದೇಕ ಅದಾನೆ. ಸೊ ಇಟ್ ಈಸ್ ಆಲ್ವೇಸ್ ಆನ್ ಹೌ ಯು ಹ್ಯಾವ್ ಬೀನ್ ಬಾಟ್ ಅಪ್. ಸೊ ದೆನ್ ಇಫ್ ಯು ಆರ್ ಬಾಟ್ ಅಪ್ ಇನ್ ಅ ರೈಟ್ ವೇ you don't feel special. So you'll be very normal. And college idla, because I was acting very normal with everybody. I was not treated that way. But there were instances where the students from other classes used to come. Kapikad na magelle gear mare. How ittene? That attention was there. But I used to not feel it very special because I was not ಎಂಕವು ಕಂದಿಜೇರು ಈ ಕಾಪಿಗಾಡ್ ನಮ್ಮ ಮಗೆ ಈ ಇಂಚೊಪ್ಪುಡು ಈ ಅವು ಒಂದು ಬಂದು ಹೆಂಗೆ ಇಜ್ಜಾಡು ಗೊತ್ತಂಡೆ. ಸೊ ಐ ಥಿಂಕ್ ಅಂಚದಲ್ಲ ಸ್ಪೆಷಲ್ದಲ್ಲ ಒಂದು ಇಚ್ಚಿ ನಾವು ಈವನ್ ಇಫ್ ಯು ಗೋ ಟು ಮೈ ಸ್ಕೂಲ್ಸ್ ಆರ್ ಕಾಲೇಜಸ್ ಇನ್ನಿಕ್ಕಲ್ಲ ಏನೋ ನಾಲ್ಕು ಅರದ ಬರ್ತದ ಪಾತ್ರ ಬಟ್ ಐ ವಾಸ್ ಲೈಕ್ ದಟ್ ಗೊತ್ತಂಡೆ. ಸೊ ಇಟ್ ಇಸ್ ನಮ್ಮನ್ನು ಮಲ್ಲ ಮನ್ಪುನ ರೀತಿ ಎಂಚೊಂಡು ಅವು ಮ್ಯಾಟರ್ ಆಗೋದು. ಸೊ ಈ ರೆಕಾರ್ಡ್ ಪಂಡರಿ ವೆರಿ ಸೆನ್ಸಿಟಿವ್ ಇಂಗ್ಲಿಗೆ ಎಂಕಣ್ಣ ಒಂಚೂರು ಗೊತ್ತು ನಾಡ ಕೆಲವರಿಗೂ ಅರ್ಜುನ್ ಕಾಪಿಕಾಡ್ ನಾಕ್ ಫಿಲ್ಮ್ ಮಾಡುತ್ತು ತಿನ್ ಮಾತು ಇನ್ನ ರಿಯಲ್ ಸೆಲ್ಫ್ ಪಂಡ್ಲಿ ಇನ್ನ ಪರ್ಸನಾಲಿಟಿ ಪಂಡ್ ಈರ್ ಎಂಚ ಎಕ್ಸ್ಟ್ರೋವರ್ಟ್ ಇಂಟ್ರೋವರ್ಟ್ ಇರ್ ಸೆನ್ಸಿಟಿವ್ ಪಂಡರೆ. ಸೊ ಈರ್ ಎಂಚ ಆಸ್ ಅ ಪರ್ಸನ್ ಎಂಚ ಎಂಚ ಅಂದ ಪಂಡ ಎಸ್ ಆಫ್ ಕೋರ್ಸ್ ನಾನು ತೂನಾಗ ಏರೆಗ್ಲೋರ್ ಅವ್ ಫೀಲ್ ಬರ್ಪುನೆ ಪಂಡ ಓ ಮೆ ಮುಗುಡೆ ಮಲ್ಲ ಗೊತ್ತಾಗ ಮಲ್ಲ ಮುಗುಡೆ ಮೆ ಪಾತ್ರೆ ಗ್ಯಾರಂಟಿ ಮೋನ ತಿರ್ಗೊಂದು ಓಪೆ ಮೇಗ ಆಂಕರ್ ಉಂಡು ಅಂಚ ಪೂರ ಬರ್ಪುಂಡೆ ಥಾಟ್ಸ್. ಬಟ್ ಎನ್ನ ಪಾಯಿಂಟ್ ಎಂಚಿನ ಅಂದ್ಪಂಡ ಎಂಡ ಏರು ಮಸ್ತ್ ಎಡ್ಡೆಡು ಪಾತಿರ ಎಂಡ ಎನ ಏರು ಎಡ್ಡೆ ಟ್ರೀಟ್ ಮಾಡ್ಬೇರ ಯಾನ್ ಸೇಮ್ ಆಕ್ಲಿನ ಲಂಚನ ಟ್ರೀಟ್ ಮಾಡ್ಬೇರ ಗೊತ್ತಾಂಡೆ. ಸೊ ಎಂಕ್ ಪಾತೆರ್ನ ಪಂಡ ಮಸ್ತ್ ಇಷ್ಟ ಎಂಕ್ ಒರಿಯಪ್ಪುನ ಬಿಲ್ಕುಲ್ ಆಬಿಜ್ ಎಂಗ್ ಮಾತಾಡಲ್ಲ ಪಾತೆರಡು ಗೊಬ್ಬೋಡು ತೆಲಿಪೋಡು ಒಟ್ಟುಗು ಪಿದೇಪೋಡು ಗಮ್ಮತ್ ಮನ್ಪೋಡು ಯಾನ್ ಅಂಚಿಂದೆ ಗೊತ್ತಾಂಡೆ. ಸೊ ಎಕ್ಸ್ಟ್ರೋವರ್ಟ್ ಐ ಆಮ್ ಅ ಪ್ಯೂರ್ ಎಕ್ಸ್ಟ್ರೋವರ್ಟ್. ಎಂಕ್ ಪಾತೆರ್ನ ಪಂಡ ಇಷ್ಟ. ಓಕೆ ಎಂಕ್ ಬಕ್ಕ ಉಂದುಲ ಆಪುಜಿ ಪಂಡ ಏನನ್ ಸ್ಪೆಷಲ್ ಫೀಲ್ ಮನ್ಪವನಲ್ಲ ಎಂಕ್ ಇಷ್ಟ ಆಪುಜಿ ಏನ ನಾರ್ಮಲ್ ರಿಯಾಕ್ಟ್ ಮಾಡ್ಬೋದು ಗೊತ್ತಾಂಡೆ. ನಾರ್ಮಲ್ ಇದೆ ತನೋ ಯಾನ್ ಸೆನ್ಸಿಟಿವ್ ಎಂಚ ಅಂದ ಪಂಡ ಯಾ ಉರಿ ಮಗೆ ಗೊತ್ತಲ್ಲ. ಸೊ ಏನನ್ ಮಸ್ತ್ ಮೋಕೆಡ್ ಸಾಂಕದೇರು. ಸೊ ಅಫ್ಕೋರ್ಸ್ ಐತೆ ನಮ್ಮ ತೂನಗಿಂಚ ಬಿದೇರ್ದು ಮಸ್ತು ಉಂದೆ ತಲ ಕೊಪ್ಪ ಅಂಡ್ ಕೆಲವು ಎಲ್ಲಿಲ್ಲೆ ವಿಷಯ ಹೆಂಗೆ ಮಸ್ತ್ ಹರ್ಟ್ ಆಗೋಣ ಕೆಲವು ಸತಿ ಎಲ್ಲಿಲ್ಲೆ ವಿಷಯ ಅಲ್ಲ ಈ ಎಂಕ್ ಫಸ್ಟ್ ಆಫ್ ಆಲ್ ಎಂಕ್ ಏರ್ಲ ಎಂಕ್ ದೂರ್ ಬಾಡ್ನ ಆಪುಜಿ ಎಂಕ್ ಏರ್ಲ ದೂರ್ ಬಾಡ್ಲಿ ಅವು ಇಂದು ಅವ ದಾಯಿಂಗ್ ಅಂದದ ಮಂದೆ ಅಂಚಿಂದ ಪೂರ ಫೀಲ್ ಎಂಕ್ ಗೊತ್ತ ದುಂಬುರ್ದಲ್ಲ ಅವು ಇತ್ತೆಂದ ದುಂಬುರ್ದಲ್ಲ ಎಂಕ್ ಏರ್ಲ ನುನ್ಮನ್ಮುನ ಆಪುಜಿ ಬಕ್ಕ ಎಂಕ್ ಪೊಕ್ಕಡೆ ಏರ್ಲ ಎಂಕ್ ನೆರನ ಆಪುಜಿ ಅವು ದುಂಬಿತ್ತಿಂದು ಗೊತ್ತಾಂಡ ಪೊಕ್ಕಡೆ ಎಂಕ್ ನೆರನ ಆಪುಜಿ ಆ್ಯಂಡ್ ಎನ್ನ ಭಯಂಕರ ಯಾನ್ ಮಸ್ತ್ ಸಿಂಪಲ್ ಯು ನೋ ಮಿ ಆತ ಎಂಕ್ ಎಂಡ ಏರ್ ಎಂಚೆ ಎಡ್ಡೆ ಪಾತಿರ ನಾಲ್ಕಲಿಗೆ ಅಂಚೆ ರಿಯಾಕ್ಟ್ ಮಾಡ್ತಂದುಪ್ಪೆ ಅಂಡ್ ಕೆಲವು ಸತಿಯ ಎಂಕೊಂತೆ ಗರ್ವ ಅಲ್ಲ ಒಂತೆ ಜಾಸ್ತಿ ಇರ ಗರ್ವ ವರ್ಪಿನ ವಿಷಯ ಎಂಕ್ ಗರ್ವ ವರ್ಪಿನ ಮಂಡೆ ಎಂಕ್ ಎಲ್ಯ ಮಂತನೆ ನಾನು ಬಿಲ್ಕುಲ್ ಆಪುಜಿ ಬಿಕಾಸ್ ನಮ್ಮ ಬೆನ್ಪುನ್ ನಮ್ಮ ತಿನ್ಪುನು ಕರೆಕ್ಟ್ ಆತ ಏನನ್ ಮಸ್ತ್ ಎಲ್ಯ ಮಂತನೆ ಎಲ್ಲ ದಾಲ ಓನ ವಿಷಯ ಇಂಚ ಬರೋ ಮಂತ್ರ ಎಂಕ ವಾಪಸ್ ಐ ವಿಲ್ ಗಿವ್ ಇಟ್ ಬ್ಯಾಕ್ ಅಪ್ಪಗನೆ ಗಿವ್ ಇಟ್ ಬ್ಯಾಕ್ ಪಂಡ ನೆರ್ಪುನತ್ತೆ ನಾನು ಅರ್ಥ ಆಪಿಲಕ ಪನ್ಪೆ ಕೆಲವು ಸತಿ ಎನ್ನ ಅವು ಒಂಜಿ ಉಂಡು ಬಟ್ ಅವು ಹೆಂಗೆ 10 ನಿಮಿಷ ಬಕ್ಕಾನ್ ಸರಿ ಆಪೆ ಗೊತ್ತಾಂಡೆ. ಸೊ ಇಂಚ ಪುರ ಎನ್ನ ಕ್ಯಾರೆಕ್ಟರ್ ಭಯಂಕರ ಸಿಂಪಲ್ ಕ್ಯಾರೆಕ್ಟರ್ ನಿಗೆ ನಾರ್ಮಲ್ ಅವು ಎನ್ನು ಕೆಲವು ಸತಿ ಕೆಲವರು ಪುರ ಮಸ್ತ್ ಎನ್ನುವರು ಭಾರಿ ಅಹಂಕಾರ ಗತೆ ಯಾಕಂದ್ ಪೂರ ಗೊತ್ತಾಂಡೆ ಭಾರಿ ಆಟಿಟ್ಯೂಡ್ ಗೇತ ಈ ಅವೇನ್ ಚೇಂಜ್ ಮನ್ಪರೆ ಟ್ರೈ ಮನ್ಪಾರ ಜನಕಲ್ಡ ಪಂದ್ ಚೇಂಜ್ ಮನ್ಪರೆ ಟ್ರೈ ಮನ್ಪುನತ್ತು ಕೆಲವರಿಗೆ ಗೊತ್ತಿತ್ತಿನಕ್ಲಿಗಿಂತ ಗೊತ್ತಾತಂಡು ಮಾತ್ರ ಅವು ಐ ಥಿಂಕ್ ಅವೆನ್ನ ಮೋನೆದ ಒಂತೆ ಪ್ರಾಬ್ಲಮ್ ಉಂಡು ದಾದನ ಸತ್ಯ ಅವು ಪಂಡ ಎಂಕ್ ಯಾನ ಇಂಚ ಎಂಕ್ ಅವೆನ್ನ 3 ದಿನ ಅಭ್ಯಾಸ ಒಂದು ನಡ್ತೊಂದು ಪೋನಾಗ ಎನ್ನ ಮೋನೆಡ್ ಅಂಚ ಒಟ್ಟಾರೆ ತೆಲಿಗೆ ಹೋಗಿ
ಇಂಚೆನೆ ಪೋಂದುಪ್ಪೆ ಮುಗುಡಲಕ ಎನ್ನ ಮಂಡೆ ಆತ ಥಾಟ್ಸ್ ಬಲ್ತೊಂದು ಉಪ್ಪುಂಡು ಅಂಚಿ ಇಂಚಿ ದಾದಂಡಲ ಒಂಜಿ ಯಾನು ಅಂಚೆನ್ನೊಂದು ಪೋಪಿನಿ ಗೊತ್ತಾಂಡೆ ಅಂಡ್ ಇಂಟೆನ್ಷನಲಿ ನಾನು ಅಂಚ ಬರೋ ಮನ್ಪುನ ಎನ್ನ ಸೀನೇಜ್ ಒಲ್ಲ ಅಂಚ ಮಂತಿತ್ತಿನಲ್ಲ ಕೆಲವು ಸತಿಯಿಂದ ಅದು ಎನ್ನ ಫ್ರೆಂಡ್ ಮನ್ಪಿನುಂಡು ಯಾರಿಗೆ ಹಾಯ್ದೆ ಬಂದಿಜ ಈರ್ ಮೇ ತಿರುಗು ತೂಪಿನಿ ಓ ದೇವರ ಅಂತ ಪೋದು ಪಾತಿರ್ದಿನಲ್ಲ ಉಂಡೆ ಸಾರಿ ಅನ್ನು ತೂತಿಜ ಅನ್ನು ಒಲ ಇತ್ತೆ ಮಂಡೆ ಅಪ್ಪ ಕೆಲವು ಸತಿ ಅಂಚ ಇನ್ಸ್ಟೆನ್ಸ್ ಇಡ್ಲ ಹಿಂಗೆ ಅಹಂಕಾರ ಅಂತ ಬಂದುಪ್ಪರೆ ಯಾವ ಪಣ ಯಾನ್ ಲಾಸ್ಟ್ ಅಂತೆ ತಾರೆ ಜಮೀನ್ ಪರ್ ಟೈಪ್ ಸತ್ಯ ಸ್ಕೂಲುಡು ಏತೋ ಸತ್ಯ ಉಂಡದೆ ಯಾನ್ ಇಂಚ ಕುಲ್ಲುನು ನಾನು ಫಸ್ಟ್ ಬೆಂಚ್ ಕುಲ್ಲೋನ್ ಮಾರೆ ಉದ್ದ ಅಂಡಲ್ಲ ಪಣ ಪಾತಿರ್ನ ಜಾಸ್ತಿ ಆಯ್ತಾ ಇಂಚ ಕುಲ್ಲೋನ್ ಇಂಚ ಪಾಠ ಬಂತೊಂದಿತ್ತಿಲ್ಲಕನೆ ಪಿದೇಡ್ ತಾರದ ಮರ ಇಂಚ ತೂಯಣ ಅಲ್ಪನೆ ಸ್ಟಕ್ ಟಕ್ಕ ಚಾಕುಪುರ್ನಾಗನೆ ಗೊತ್ತಾಗ ಓ ದೇವರ ಗೊತ್ತನ ಹೆಂಗೆ ಸ್ಟಕ್ ಆಪಿನ ಪೂರ ಹೈಯೆಸ್ಟ್ ಉಂಟು ಬಟ್ ದಯಪಡ ನನ್ನ ಥಾಟ್ಸ್ ಮಸ್ತ್ ಬಲ್ಪು ಮಂಡೆ ಪನ್ಲೆ ಇರ್ ಯೂಶುವಲಿ ಥಾಟ್ಸ್ ದಾದ ಎನ್ನ ಥಾಟ್ಸ್ ಬರ ಜೋಕಲ್ನ ಥಾಟ್ಸ್ ಬರ ಪಕ್ಕ ಸತ್ಯ ಎನ್ನ ದಾಲ ಸೀರಿಯಸ್ ಥಾಟ್ಸ್ ಹೆಜ್ಜೆ ಪನ್ಲೆ ಫನ್ನಿ ಆನ್ಲ ಪನ್ಲೆ ಸಿಲ್ಲಿ ಆನ್ಲ ಇರೆಗೆ ಫನ್ನಿ ಆತಿನ ಥಾಟ್ ಸಿಲ್ಲಿ ಬಂದ ಇದಲ್ಲ ಅನ್ನು ಕೆಲವು ಸತಿ ಕೆಲವು ಇಮ್ಯಾಜಿನೇಷನ್ಸ್ ಮನ್ಪೆ ಅವು ಯಾನು ಇಂಚ ಅಂದ್ ಬಂದ್ಬಿನಿ ಕೆಲವು ಇಮ್ಯಾಜಿನೇಷನ್ ಎನ್ನ ಹಿಂಗೆ ಬಂಡ್ರೆ ನಾಚಿಗೆ ಸತ್ಯ ಸತ್ಯ ಎನ್ನ ಥಾಟ್ಸ್ ಪೂರ ಎಂಚಾಗತ್ತಾನೆ ಎನ್ನ ಪಂಡ ಸ್ಕೂಲ್ ಲೆವೆಲ್ ಥಾಟ್ಸಾ ಸ್ಕೂಲ್ ಲೆವೆಲ್ದ ಪೂರ ಕೆಲವು ಥಾಟ್ಸ್ ಇತ್ತೆ ಇಂಚ ಪಿದೆ ತೊಗೊಂಡಿತ್ತು ನನ್ನ ಇಂಚ ಬರ್ತೀನಿ ಎನ್ನ ಮಂಡೇಡಿ ಯಾನಿತ್ತು ಇಲ್ಲ ಪೂರ್ಣಗ ದಾದ ತಿನ್ರ ಸತ್ಯ ಅವೇನು ಆಯ್ತ ಪ್ರಾಮಿಸ್ ಯಾ ಮಲ್ಲ ಫುಡ್ಡಿ ಗದಾನೆ ಹಬ್ಬಗ ಪೂರ 130 ಕಿಲೋ ಏನು ಇಂಚ ಮಿತ್ತುಗುಲು ಅಂತ ತೂಪಿನಿ ದಾದ ಮಮ್ಮಿ ದಾತಾರ್ಪ ತುಪ್ಪೇರು ಕೋಟದ ಒರಿದಿನ ಫ್ರೈಡ್ ರೈಸ್ ಒರಿದುಪ್ಪ ಅಂಚ ಪೂರ ಎನ್ನ ಮಂಡೇಡ್ ಗತಾನ ಸೊ ಇಟ್ ಇಸ್ ವೆರಿ ಕಿಡಿಶ್ ಇತ್ತೆಲ್ಲ ಎನ್ನ ಮಂಡೇಡ್ ಬರೋದಲ್ಲ ಸೀರಿಯಸ್ ನೋಟದಲ್ಲ ಥಾಟ್ಸ್ ಬರ್ಪುಜಂಗೆ ಫಿಲ್ಮ್ ಅನ್ಪನ ಮಾತ್ರ ಕೆಲವೊಬ್ಬರು ಇಂಚ ಮಂಡೆ ಬಲ್ತೊಂದು ಪುಂಡು ಕೆಲವು ಸತಿ ಇಂಚೊಂದು ಒಂದು ಎಕ್ಸಿಕ್ಯೂಷನ್ ಪೂರ ಆಯ್ತಿನಂಡ ಐತ ಬಗ್ಗೆ ಆಲೋಚನೆ ಬಂದೊಂದುಪ್ಪೆ ಇಜ್ಜಿನ ಎನ್ನ ಮಂಡೆಗೆ ಪೂರ ಇಂಚಿನ ಎಲ್ಲೆಲ್ಲಿ ಪುಸ್ಕಟ್ಟೆ ಥಾಟ್ಸ್ ಪೂರ ಬರ್ಪಿ ಸತ್ಯ ಫ್ಯೂಚರ್ ಇಂಚ ಅವು ಉಂದು ಯಾನು ಇಂಚೊಂದು ಅವ್ರ ಬರ್ಪುನೇಂಚಿ ಅವ್ರಿಜ್ಜೆ ಥಾಟ್ಸ್ ಅವ್ರ ಬರ್ಪುನೇಂಚಿ ಸತ್ಯ ಬರ್ಬೋದು ಯಾನ್ ಟು ಬಿ ವೆರಿ ಫ್ರಾಂಕ್ ಮನ್ಪ ಖಾಲಿ ಅಪಗಪಗ ಅಂಚ ಒಂಜೊಂಜಿ ಸ್ಟೆಪ್ ಒಂದಿತ್ತಿಲ್ಲಕನೆ ದಾದ ಬರ್ಪು ನಾವೇನೊಂದು ಖುಷಿ ಇಟ್ಟು ಪೂರ ಒಂದು ಮನ್ಪು ನಾತೆ ಬಾಕ ಇರೆಗ್ ಒಂದು ಮೂವೀಸ್ ಉಂಡಾತಿ ಮೂವೀಸ್ ಸಿಂಗಿಂಗ್ ಪೂರ ಇದು ಮಲ್ಪ ಉಂದೆನ್ ಬುಡ್ದು ಇರೆಗ್ ದಾದ ಇಂಟ್ರೆಸ್ಟ್ ಇರೆಗ್ ದಾದ ಇಷ್ಟ ಆಗಿ ಫಿಲ್ಮ್ಸ್ ಪೂರ ಬುಡ್ದ ಹೆಂಗೆ ಕ್ರಿಕೆಟ್ ಗೊಬ್ಬನ ನೋಡ ಭಾರಿ ಇಷ್ಟ ಬಕ್ಕ ಬುಕ್ಸ್ ಓದು ನಂಜಿಂದ ಯಾನು ಕೈತಲೆ ಬೋದಿ ಸತ್ಯ ಏಕ ಬುಕ್ ಓದನ್ ನಿಂಜ ತೂನ ಕೊಂಚ ಮೂಜಿ ಲೈನ್ ಓದನಕನೆ ಕಣ್ಣು ಬರುವೆ ಟ್ರೈ ಮಲ್ದಾರೆ ಪಂಡು ಇನ್ಸ್ಪೈರ್ ಆದ ಪ್ರಾಮಿಸ್ ಇನ್ಸ್ಪೈರ್ ಆದ ಯಾನು ಆ ಬುಕ್ಸ್ ಪೂರ ಕನ್ನಡಗ ಮಮ್ಮಿ ಪೂರ ಕೇಂದ್ರ ಮಾ ಕೇಂದ್ರ ಓದರ್ ಒಂದು ಪೋತಿನುಂಡು ಓದು ಇಂಚ ರಡ್ ಪೇಜ್ ಇಂಚನೆ ಇದು ಕೂಡ ಒಂದು ಪೂರ ಕಂದಿನ ಸ್ಕೂಲ್ ಬುಕ್ ಕಂಪನಿ ಹಿಡಿದು ಆ ಪೇಜ್ ಒಂದು ಪೂರ ಅದು ಒಂಜೊಂಜಿ ಕಲ್ಲರ್ದ ಪೂರ ಇಂಚ ಇಂಚ ಬರದಿಯ ಅಂಚೆನುಂಡ ಅವನ್ ಕಂತ ಇಂಚದಿ ಇಂಚ ಕೂಡ ಪಾಡ್ದು ರಡ್ ಪೇಜ್ ಯಾನ್ ಫಸ್ಟ್ ಎಣ್ಣೆ ಅಪ್ಪ ಓದರ ಪಂತಿನಾರ್ಲ ಬಂಡೇರು ಇದು ಬುಕ್ಸ್ ಓದಲ್ಲ ಹಿರಿಗಿ ಮಸ್ತ್ ವಾಟ್ ಆರ್ ದ ಬುಕ್ಸ್ ಇಂಜಿನಿಯರ್ ಓಂಜಿ ನೋವೆಲ್ ಅವಳು ಆಯನೆ ಕೊಡ್ತೀನಿ ಹೆಂಗೆ ಹಿಂದೇನು ಓದು ಒಂದು ಅವು ಇತ್ತ ನೆನಪಲೆಜ್ಜೆ ಹೆಂಗೆ ಹೋಗುಂದು ಹಿಂದೇನು ಓದು ನೆಟ್ ನಿಕ್ ಭಯಂಕರ ಒಂದು ಆಪುಲ ಅಂಚ ಇಂಚ ಬಾರಿ ಒಂಜಿ ಮೋನೆ ಪೂರ ಎಕ್ಸ್ಪ್ರೆಷನ್ ಬಂತದು ಎಸ್ ಓದು ಬಂದು ಹೋತೀನಿ ಫಸ್ಟ್ ರಡ್ಡು ಪೇಜ್ ಓದು ನನಗೆ ಆಯ್ಜಿ ಅವನ್ ಮಾಡ್ತು ಇಂಚ ದೀಯ ಎಲ್ಲ ಓದು ಅಂಚೆನೆ ಉಂಡು ಐದು ಪಕ್ಕ ಕೈದಲ್ಲಿ ಬಂದು ಯಾನ್ ಮೋರ್ ಆಫ್ ಎಂಚಿನ ಓದನೆ ಹೆಂಗ್ ಈ ಪರ್ಫಾರ್ಮೆನ್ಸ್ ಆವಡ್ ಹೆಂಗ್ ಥಾಟ್ಸ್ ಆವಡ್ ಸ್ಕ್ರಿಪ್ಟ್ ದ ಮಿತ್ತದ ಪೂರ ಎಂಚಿನೆಲ್ಲ ಬರ್ಪಿನ ಅಬ್ಸರ್ವೇಷನ್ ಗೊತ್ತಾನೆ ಇತ್ತೆ ಯಾನ್ಲ ಇರ್ಲತ್ತ ಲಿಫ್ಟೆಡ್ ಬತ್ತ ಲಿಫ್ಟೆಡ್ ಬಂದಾಗ ಅಣ್ಣೆ ಒಂದು ನೆಲ ಬರೋ ಹೊರಸೊಂದಿತ್ತೆ ಅರೆನೆ ತೂದು ಯಾನ್ ಅರೆನೆ ತೂಯಂಡ ಅರ್ನ ಪಿರೋದ ಬ್ಯಾಕ್ ಸ್ಟೋರಿ ಯಾನ್ ಕಟ್ವೆ ಗೊತ್ತಾಂಡೆ ಯಾನ್ ಕಟ್ವೆ ಇತ್ತೆ ಶರಣ್ ಚಿಲಿಂಬಿ ಇಂಚಕುಲು ಒಂದೇ ಯಾನ್ ತೂಪೆ ಒಂದು 4-5 ಸತಿ ಅಂಚಿ ತೂಪೆ ತೂದೆ ಬಗ್ಗೆ ಇರ್ನ ಬ್ಯಾಕ್ ಸ್ಟೋರಿ ಯಾನೇ ಕಟ್ವೆ ಸೊ ಯಾನ್ ಅಂಚಿಂದ ಆ ಬ್ಯಾಕ್ ಸ್ಟೋರಿ ಮಸ್ತ್ ಲೂಪೋಲ್ ಜುಪ್ಪುಂಡು ಅಂಡ ಯಾನ್ ಕಟ್ಟೊಂದು ಪೋಪೆ ಎನ್ನ ಕತೆ ಸೊ ಹೆಂಗ್ ಓದುದು ಬತ್ತದ ಪೂರ ಬರ್ಪುಂಡು ಎನ್ನ ಸೀನೇಜ್ ಇಂಟ್ರೆಸ್ಟಿಂಗ್ಲಿ ಚೈತ್ರ ಶೆಟ್ಟಿ ಇರತ್ತೆ ಚಿಪ್ಪು ಶೆಟ್ಟಿ ಆರ್ ಬಂದಿತ್ತೇರು ನಾನು ಆಡಕ್ಕೆ ಏನಿತ್ತೆ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ ಸರ್ ಈತು ವರ್ಷ ರೆಲೆವೆಂಟ್ ಉಳ್ಳೇ ಇತ್ತೆ ಕೆಲವರೇ ಕಾಮಿಡಿ ಬರೋ 2-3 years ಬೋರ್ ಮೇರು ಓವರ್ 20 years 30+ ಆಯ್ತು 33 ಜಾಸ್ತಿ ಎಂಕೆ 33 30+ years ಇರ್ದು ಮನ್ಸೊಂದು ಸ್ಟಿಲ್ ರೆಲೆವೆಂಟ್ ಆರ್ ಯಾನ್ಕೇನಿತ್ತು ದಾದವ್ ಕ್ವಾಲಿಟಿ ಆಡವ್ ದಟ್ ಈಸ್ ಸ್ಟಿಲ್ ರೆಲೆವೆಂಟ್ ಹೈಕಾರ್ ಪಂದಿತ್ತೆ ಅಬ್ಸರ್ವೇಷನ್ ಪಂತಿನ ಪಾಯಿಂಟ್ ಅಬ್ಸರ್ವೇಷನ್ ಆರ್ ಯೂಸ್ ಟು ರೀಡ್ ಆಲ್ಸೋ ಅಮ್ಮ ಆರ್ ವಾಟ್ರಸಿ ಓದೋನಿತ್ತೆ that is one point which is not common amongst us and maybe arna timing pura bhayankar enna timing at reach I'm not onjoni kelavu sati kelavu late happen ar mother timing idu bakkarna
ಓದುನ ಒಂದು ಬುಕ್ಸ್ ಓದುನ ಇತ್ತೆ ಪಾಪ ಓದೇ ರಾವಂದಿದ್ದಾರೆ ಬಿಸಿ ಇಲ್ಲೇರಿ ಈಜಿನ ಮಸ್ತ್ ಓದುನಾರು ದೇರ್ ವೇರ್ ಇನ್ಸ್ಟೆನ್ಸಸ್ ಅಪ್ಪಗಾರು ವರ್ಕ್ ಮಂದೊಂದು ಪುನಾಗ ಆರ್ ಬ್ಯಾಂಗ್ಳೂರ್ ಸಿಟಿ ಹಿಡ್ದು ಮೂಜಿ ಪುಸ್ತಕ ಕೊಂಡೊಂದಿತ್ತೇರಿಗೆ ಕೆಲವು ಸತಿ ರಾತ್ರಿ ನಿದ್ದೆ ಬತ್ತೀಜಿನ ಮೂಜಿ ಪುಸ್ತಕ ಎಲ್ಲ ಓದಿದ್ದು ನೋಡಿಗೆ ಯಾರು ಈಸ್ ಟು ರೀಡ್ ಅ ಲಾಟ್ ವಾಟ್ ಎವರ್ ಕಾದಂಬರಿ ಸ್ಟೋರೀಸ್ ಕಾದಂಬರೀಸ್ ಮಸ್ತ್ ಅರೆಗೆ ಸುಮಾರು ಬುಕ್ ಓದಿದಿನ ನಾಲೆಜ್ ಉಂಡು ಮಸ್ತ್ ಆಥರ್ಸ್ ನನ್ನ ಕೆಲವು ಫೇವ್ರೆಟ್ ಆಥರ್ಸ್ ಉಂಡು ನಂಗೆ ಅವಳು ಅರ್ಪುಜಿ ಅವ್ರನ್ನ ಕೆಲವು ಆಥರ್ಸ್ ಉಂಡು ಸೊ ಹೀ ಈಸ್ ಒನ್ ಮೇಜರ್ ಥಿಂಗ್ ಆಫ್ ಇಸ್ ದ್ಯಾಟ್ ಒಂದು ಬಕ್ಕ ಅಬ್ಸರ್ವೇಷನ್ ಅವು ಮೇ ಬಿ ಎನ್ನ ಅಜ್ಜಿರ್ದು ಬೈದೀನಿ ಎನ್ನ ಅವು ಡ್ಯಾಡಿಗ್ಲಾರ್ನೇ ಅಮ್ಮನ ಮತ್ತುಕು ಎನ್ನ ಅಜ್ಜಿಲ ಇಮಿಟೇಟರ್ ಮಲ್ಲ ಬಿಗ್ ಟೈಮ್ ಇಮಿಟೇಟರ್ ಇಲ್ಲಗೇರ್ಲ ಬಿನ್ನೇರು ಮದ್ಮೇದ ಕಾಕಜಿ ಬತ್ತು ಹೋಯ್ ಕೂಡ್ಲೆ ಅರ್ನ ರಪ್ಪ ಹಾಕಲ್ ಆಕ್ಟಿಂಗ್ ಶುರು ಆಗ ಸತ್ಯ ಸೊ ಅವು ಅಬ್ಸರ್ವೇಷನ್ ಹೆಂಗ ಒಂದು ನಿಜವಾದ ಗೊತ್ತಿದ್ದ ಡ್ಯಾಡಿ ಬಂತಿನ ಅಬ್ಸರ್ವರ್ ಎಸ್ ಅರ್ನ ರೈಟಿಂಗ್ ಬರ್ಪುಂಡು ಅವು ಅವ್ರು ಅಬ್ಸರ್ವ್ ಮಾಡ್ತೀನಿ ಅಂಚಿಂದ ಕೆಲವು ಕತೆಗಳು ಹೆಂಗ ಚೈತ್ರ ಶೆಟ್ಟಿ ಬಂತೀನಿ ಅವ್ರ ಯೂಟ್ಯೂಬ್ ಸೋಷಿಯಲ್ ಮೀಡಿಯಾ ತೂಪೇರು ಅಬ್ಸರ್ವ್ ಮಲ್ಪೇರು ದಾದ ಒಂದು ಟ್ರೆಂಡ್ ಎಸ್ ಅವಳು ಇತ ನಾಟಕದಡೆ ಪೋಯಿರಂದ ಎನ್ನಗ ಸೊ ಅವ್ರನ್ನ ಕ್ಯಾರೆಕ್ಟರ್ ಬೈದಿನ ಅಂಚಿಂದ ಕೆಲವು ಕ್ಯಾರೆಕ್ಟರ್ಸ್ ಗಂಗಯನ್ನೆ ಬೂಬನ್ನೆ ಬುಲ್ಲೆ ಐರ್ದು ಬಕ್ಕ ಕೇಶವನ್ನೇ ನಮ್ಮ ದೇವರದಿಲ್ಲ ಕಾಪಂದ ಒಂದು ಪೂರ ಆರು ತೂತಿನ ಕ್ಯಾರೆಕ್ಟರ್ಸ್ ಐತ ಪಿರೋಡ್ ಆರ್ ಕಟ್ಟೊಂದು ಬೈದಿನ ಅಂಚ ಅವಲ್ಲೊಂದು ವೆಂಚಿನ ಸ್ಕಿಲ್ ಐತೆ ಸ್ಕಿಲ್ ಅಬ್ಸರ್ವೇಷನ್ ಇಸ್ ಅ ಮೇಜರ್ ಸ್ಕಿಲ್ ಯಪ್ಪ ಅನ್ನ ಸಾಂಗ್ಸ್ ಲಂಚನೆ ಆಯ್ತಾ ವರ್ಡ್ಸ್ ಪೂರ ನಮ್ಮ ತುಳು ಮೂವಿದ ಸಾಂಗ್ಸ್ ಕೇಂಡ ಆರ್ ಬರುತ್ತಿನ ಸಾಂಗ್ಸ್ ಬೇತೆ ಮಸ್ತ್ ಡೀಪ್ ಆಯ್ತಾ ರೆಫರೆನ್ಸ್ ಕೊರ್ಪಿನ ಲವ್ ಸಾಂಗ್ ಬಿನ್ನೇರ್ ಬೈದಿನ ಗೌಜಿ ಇತ್ತೆಲ್ಲ ಇಲ್ಲಡು ಪ್ಲೇ ಹಾಕೊಂಡು ಅದನ್ನ ಬಾರಿ ಖುಷಿ ಐತದಲ್ಲ ಒಂಜಿ ಸ್ಟೋರೀಸ್ ಇತ್ತನ ಬನ್ಲೆ ಅವು ಎಂಚ ಸಾಂಗ್ ಬ್ರೇಕ್ ಡೌನ್ ಮನ್ಪುನಾಂಡ ಇರು ಆರು ದಾದ ಮನ್ಪೇರಂದು ಪಂಡ ಇದೆ ಸಿನಿಮಾ ಆರೇ ಬರಪಿನಿಡ್ದವರ ಆ ಸಿನಿಮಾಗ ವಾರ ರೀತಿದ ಲಿರಿಕ್ಸ್ ಬೂರುಡು ಬಂದರೆ ಗೊತ್ತುಪ್ಪುಂಡು ಅಂಡ್ ಆರೇಗೋ ಪ್ರಾಪರ್ ನೊಟೇಷನ್ಸ್ ಗೊತ್ತಲ್ಲ ಇತ್ತೆ ಬಿನ್ನಿರು ಬೈದಿನ ಗೌಜಿಡು ದಿನನಿ ಪೂಪುಜೆ ಅವು ನಂಕಿತ ಪಣ್ಣಾಗಿತ್ತೆ ಅವು ಜಸ್ಟ್ ಪಣ್ಲಕಾಂಡೆ ಅಂಡ್ ಆ ವರ್ಡ್ ಆ ಮೀಟರ್ ಕರೆಕ್ಟ್ ಕುಲ್ಲುಂಡ ಮಾತ್ರ ನಮ್ಮ ಅವಕ್ಕೆ ಮಂಡೆ ಗೋರಿ ಅಂಡ್ ಫಸ್ಟ್ ಟ್ಯೂನ್ ಬರ್ಪಿನ ಲಿರಿಕ್ಸ್ ಬರ ಫಸ್ಟ್ ಟ್ಯೂನ್ ಮಲ್ಪು ಫಸ್ಟ್ ಟ್ಯೂನ್ ಮಲ್ತದ ಬಕ್ಕ ಅರೆ ಕೊರ್ಪುನೆ ಲಿರಿಕ್ಸ್ ಬರೆದು ಕೊರ್ಪೇರು ಸೊ ಬಿನ್ನೇರ್ ಬೈದಿನಲ್ಲ ಯಾನ್ ಟ್ಯೂನ್ ಮಂತದ ಅರೆ ಕೊರ್ನಾಗ he just wrote that song in half an hour ಅರ್ಧ ಗಂಟೆ ಬರೆದು ಕೊಡ್ತೀನಿ ದಾಪಂಡ ಹಿಂಗೆ ಮನದನಿ ಶೂಟಿಂಗ್ ಎನ್ನ ಸಾಂಗ್ ರೆಡಿ ಇದ್ದ ಮುಕ್ಕಲೆಂಡ ಬಂದಿತ್ತು ಟ್ಯೂನ್ ಟಕ ಟ್ಯೂನ್ ಬಂದಿದ್ದಾರೆ ಕೊರ್ನಿ ದಾಡಿ ಇಂಕ್ ಇತ್ತೆ ಸಾಂಗ್ ಓಡೊಂದು ಎಲ್ಲ ಕೊರ್ಪ ನಿಜ ಇಂಕೆ ನೀ ರೆಕಾರ್ಡಿಂಗ್ ಆಡೊಂದು ಅರ್ಧ ಗಂಟೆ ಪೇಪರ್ ಡಾಟ್ ಅನ್ ಸತ್ಯ ಓ ಸೂಪರ್ ಆ ಪದ್ಯ ಪೂರ ಅಂಚನೆ ಬರಬೇಡಿ ಅಂದ ಆ ಇಡೀ ನಾಟಕನ ಬರಬೇಡಿ ಇರೋದಿ ನಾಟಕ ಅವು ಎಂಚ ಅವು ಬಣ್ಣ ವಿತ್ ಪ್ರಾಕ್ಟೀಸ್ ವಿತ್ ಪ್ರಾಕ್ಟೀಸ್ ಬಕ್ಕ ಅವು ಎಂಚಿನ ಅಂದ್ ಪಂಡ ಅರ್ಧ ಯಾನು ಕ್ಯೂರಿಯಾಸಿಟಿ ಕೇಂದಿನಿ ಯಾರು ಪಂಡನೆ ಅವು ಎಡ್ಡೆ ಬಟ್ ಆ ರೀತಿ ಒಂಜಿ ಸೀನ್ ನಿಂಚ ಕಟ್ಟೋಡು ಬಂದಾಂಡ ಫಸ್ಟ್ ಕ್ಯಾರೆಕ್ಟರ್ಸ್ ಸಿಸ್ಟಮ್ ಅಲ್ಬೇರು ಈ ಕ್ಯಾರೆಕ್ಟರ್ ಸಿಸ್ಟಮ್ ಅಲ್ತದೆ ಪಂಡ ಬ್ಯಾಕ್ ಸ್ಟೋರಿ ಆಗಲ್ಲ ಸೊ ಒಂಜೊಂಜಿ ಇಂಚ ಬುಡ್ಪೋನ್ ಪೋನಾಗ ಒರ ಒಂಜಿ ಇಂಚ ಲೈನ್ ತಿಕ್ಕಂಡ ಎಂಗೆ ಈ ಸೀನ್ ಇಂಚ ಬರೋಡು ಬಂದು ಬಕ್ಕ ತನ್ನಾತಿಗೆ ಮೈಂಡ್ ಬಂದೊಂದು ಬೋಕೊಂಡಿಯಾರೆ ಐ ಡೋಂಟ್ ನೋ ಇಫ್ ಇಟ್ ಇಸ್ ಅದನ್ನ ದೇವರನ ಆಶೀರ್ವಾದನ ಅದನ್ನ ಗೊತ್ತಿಸಿ ಬಟ್ ಆ ಸೀನ್ ಬಕ್ಕ ಉಂಟು ನಾವು ಸೀನ್ ಎಂಡ್ ಆಯ್ವಕ್ಕನೆ ಅಂಚ ಸೊ ಅರೆಗ ಡೈಲಾಗ್ ಗೀಲಾಗ್ ಪೂರ ಪಟ ಬಂದು ಬರೋದು ಹೋಗೋದು ಸೊ ಈರ್ನ ಲವ್ ಸ್ಟೋರಿ ಒಂಜಿ ಬ್ಲಾಗ್ ಮಲ್ತಿತ್ತ ದುಂಬು ಅಂಡ ಈರ್ರೆಡ ಯಾನ್ ಈ ವಿಷಯ ಪಾತಿರ್ತಿ ಫಾದರ್ಹುಡ್ ದ ಪಾತಿರ್ತಿ ಪನ್ಲೆ ಎಂಚೊಂಡು ಫಾದರ್ಹುಡ್ ವೆರಿ ಸ್ಪೆಷಲ್ ಅಂಡ್ ಆಲೆ ಒಂಜಿ ಇತ್ತ ಎಂಕ್ಲೆಗ್ ಸ್ಟ್ರೆಸ್ ಬಸ್ಟರ್ ಆಲೈತೆ ಇಲ್ಲಾಗ ನಮ್ಮ ಪೋನಾಗ ಎಂಚಿನ ಆಯ್ತಾ ಫಿಲ್ಮ್ ನಮ್ಮ ಲೈನ್ ಇಂದ ಬಂಡ ಒಂದ್ ಸಾರತ್ ಒಂಜಿ ಪ್ರಾಬ್ಲಮ್ಸ್ ಉಪ್ಪು ನಾನೇ ಬಟ್ ಅವ್ ಪೂರ ಪ್ರಾಬ್ಲಮ್ ಬರ್ತಂದು ಇಲ್ಲಾಗ ಬಂದಾಗ ಶಿ ಇಸ್ ಆಸಮ್ ಅಂಡ್ ಆಲೋ ಪೂರ ಇಂದಿನ ಪತ್ತೊಂದು ಬೈದಲ್ ಅಂತ ಪನ್ಪಿನ ಇಂಕ ಒಂದ್ ಸೆನ್ಸಸ್ ಪನ್ನೊಂದುಂಡು ಕೆಲವು ಕಡೆ ದ ವೇ ಶಿ ಆಕ್ಟ್ಸ್ ದ ವೇ ಶಿ ಸಿಟ್ಸ್ ಸ್ಮಾರ್ಟ್ ದ ವೇ ಶಿ ಟಾಕ್ಸ್ ಬಕ ಪಾತೇರ್ನುಲ ಅಂಚೆನೆ ಬಕ ಪದ್ಯಲ ಐ ಥಿಂಕ್ ಅಂಡ್ ಆಲ್ ಪನ್ಪಿನ ಪದ್ಯ ಇಫ್ ಯು ನೋಟಿಸ್ ನಂಗೆ ಮ್ಯೂಸಿಕ್ದ ಐಡಿಯಾ ಎತ್ತನಂದ ಹರ್ ಈಚ್ ಅಂಡ್ ಎವ್ರಿ ಲೈನ್ ಇಸ್ ಇನ್ ನೋಟ್ ಅಲ್ಲಿ ನೋಟ್ ಪದ್ಯ ಬಂದ್ಬಿನ್ ಅವು ಒಂಜಿ ಬೆನ್ನೆರು ಬೈದಿನ ಗೌಜೀಡ್ ಅಲ್ಲಿ ಆ ನೋಟನ್ ಪತ್ತದ ಬಂದ್ಬಿನ್
I don't know. Yeah, I don't know. And like ದಾದನ ಉಂಡು ಒಂಜಿ. And fatherhood is a different feeling. ನಮಗೆ ತುಂಬ ಅರ್ಥ ಒಂದಿಜ್ಜಾಟೆ. ಈ ಎಂಗ್ಲಿನ್ ಅಡೆ ಮುಟ್ಟಕೋನಲ್ಲಿ ಓಡೆ ಫಸ್ಟ್ ಒಂಜಿ ಡೆಲಿವರಿ ಟೈಮ್ ಈ ರೋಲ್ ಇತ್ತರ ದಾದ ಇತ್ತಂಡು. Delivery time was a very tough time, to be very frank. I didn't have work also. Corona ta. Corona the time you don't have work. So there's no income from anywhere. And Kavya was very adjusting back then. So there's a very hard time also. And on that you will have also regrets. You have certain things in your mind. Oh, but at point of time I was not that capable of doing that because no much income. Dal income iji vol illadu mask badondu. So there were a lot of problems there. But then that moment when she had to go and deliver, you know, I knew it was not a normal delivery. It was a cesarean. So you know they're literally going to, So that feeling, ಕೆಲವು ಸತಿ morning you get up and you know next day is the delivery. One way you're happy that you're ನಮ್ಮ ಬಾಲೆ ಬರೋದುಂಡು ಒಂದು ಪನ್ಪಿನ ಕೊಂಜಿ ಖುಷಿ ಅಂಡ್ ಆ ಬಾಲೆ ಬರೋದಂಡು ಈ ಪ್ರೋಸೆಸ್ ಲಾವಡತ್ತ ಅಂದ್ ಪನ್ಪಿನ ಪೋಡಿಗೆ. ಸೊ ನೆಕ್ಸ್ಟ್ ಡೇ ಮಾರ್ನಿಂಗ್ ವೆನ್ ಯು ಸ್ಲೋಲಿ ಐ ಹ್ಯಾಡ್ ಟು ಗೆಟ್ ಇಟ್ ಫ್ರಮ್ ದ ಸ್ಟೆಪ್ಸ್ ಕೈ ಪತ್ತೊಂದೆ ತೊಗೊಂಬಂದಾಗ ಹೆಂಗೆ ಲಿಟ್ರಲಿ ಹೆಂಗೆ ಗೊತ್ತಿಜ್ಜಂದ ಎನ್ನ ಕನ್ನಡ ನೀರು ಬರೋದಿತ್ತು. ಐ ಡೋಂಟ್ ನೋ ಫಾರ್ ವಾಟ್ ರೀಸನ್ ಹೆಂಗೆ ಕನ್ನಡ ನೀರು ಬಂದಾಗ ಹೆಂಗೆ ಪೋಡಿಗೆ ಅಂತ ಬುಲ್ತೊಂದಿಲ್ಲ ಅಂದೆ ಆ ಎಮೋಷನ್ ದಾದಂದೆ ಗೊತ್ತಾಪುಜಿ. ಅಂಡ್ ದೇರ್ ಆರ್ ಸೋ ಮೆನಿ ಟೈಮ್ಸ್ ಐ ಡಿಂಟ್ ವಾಂಟೆಡ್ ಟು ಡೂ ಐ ಕಾಂಟ್ಯಾಕ್ಟ್ ವಿತ್ ಕಾವ್ಯ ಬಿಕಾಸ್ I know I would break down. If I would break down at that point of time, akula must sensitive uppera. Akle konje et emotions uppaga. But deno ata nama ennu tare ginchen man per deno enke man punancha and gotanda. Cesarean is not a easy thing also now. It must unda atande. But still, but that time when you take them to the hospital and hospital dalpa kela formalities upunda avu pura nagi you are dada and gottabuji Monday gotanda. Lettandala kenuji. ನಮ್ಮ ಮಂಡ್ಯ ಒಂಜಿ ಬ್ಲ್ಯಾಂಕ್ ಒಂದು ಬರ್ಪುಂಡು. ಸೊ ದೆನ್ ಫೈನಲಿ ದೇ ಟೇಕ್ ಅಲ್ಪ ಉಲಯ ಪೋನಾಗ ಆ್ಯಂಡ್ ಕಾವ್ಯ ಕ್ರೈಡ್. ಅವರ ಪೂರ ಇಂಚ ಪೂರ ಬಂದದ್ದು ಪೆದ್ದದು ಬಲ ಅಂದ ಪೂರ ಒಂಜಿ ಸೀನ್ ಉಪ್ಪುಂಡು ಫ್ಯಾಮಿಲಿದ ಕಹಾನಿ ಗರ್ಗರ್ಕಿದ ಒಂಜಿ ಸೀನ್ ಉಪ್ಪುಂಡು ಅಪ್ಪಾಗ ಇಂಚ ಬಂದಾಗ ದೆನ್ ಫೈನಲಿ ಪನ್ಪೇರು ಇಂಚ ಉಲಯ ಎಲ್ಲ ತಂತು ಅಂದಲ್ಲ ಇಂದ ಸೀಸರ್. ಅಂಡ್ ದಟ್ ಟೈಮ್ ಶಿ ಗಾಟ್ ಇನ್ ಟು ಟಿಯರ್ಸ್. That is when ಹೆಂಗೆ ಕಾಯಿನೆಜಿ ಯಾನು ಕಂಟ್ರೋಲ್ ಮಂತಂದ್ರೆ ಇಂಚು ಯಾನು ನಮ್ಮ ಬಲ್ತಿನ ನಮಗೆ ಕುಂದಾಪುಂಡದ ಭಯ ಬಲ್ತೀನಿ ಪಡ್ದು ತಿರ್ತಬೋದು ಒಂಜಿ ಅಲ್ಪ ನಮ್ಮ ಉಲಾನ್ ನರ್ಸಿಂಗ್ ಹೋಮದ ಕಮ್ಮಿ ಒಂಜಿ ಅಂಚಿರ್ದು ಇಂಚು ಒಂಜಿ ಕಮ್ಮಿ 200 ಜಾಸ್ತಿ ಅಂಚಿಂಚು ಪೋತೆ ಎಂಡ ನರ್ಸ್ನ ಕುಲ್ಪ ನಮ್ಮ ಗುರ್ತೊಂಡದ ಆಪುಜಿ ಸರಿ ಟೆನ್ಷನ್ ಅಂಬಿಡ್ತಿ ಎನ್ನ ಮನಸ್ಸನ್ನು ಹೊರ ಪೋಲಿ ரெண்டு ಮಂಡ வச்சு ಹೆಂಗೆ ಪಾತೆರೆಲ್ಲ ಬರ್ಚಿ ಎರಡಲ್ಲ ಚೆಂಚಾನಾಗ ಟಕ್ಕ ಮಮ್ಮಿ ಕಂಡಿರ್ದು ಬಲ ಬಲ ಬಲಕೇನು ನೊಂದು. ಸೊ ಲಿಟ್ರಲಿ ಅನ್ ಬಾಲ್ತೊಂದು ಪೋತೆ ಅವು ಇಂಚಲ ಮಾರೆ ಸ್ಲೋಪು ಪೋಯ್ನ ಅತಿಯತ್ತುಜಿ ಬಲ್ತೊಂದು ಕೊರೋನಾದ ಟೈಮ್ ತೋರಲ್ಲ ಅತಿತ್ತ ಬಲ್ತೊಂದು ಹೋದು ಬಾಲೆ ಬುಲ್ಪುನ ಸೌಂಡ್ ಕೇಳು ಅಂದೊಂಜಿ ತೋಜಿ ಗೊತ್ತಣ್ಣ ಆ ಬ್ಲಡ್ ಇಂದ ನಡು ಇಂಚ ತೂನಾಗ ಬಾಲೆ ನಿಂಚ ಪತ್ತದೇರು. ದಟ್ ಇಸ್ ವೆನ್ ಫಸ್ಟ್ ಟೈಮ್ ಐ ಸಾ ಅವಿಕಾ on first, that was a great feeling. Then I went to Kavya first. I saw her, then she was all okay. She was fine. I asked her, she's fine. Then pide bannaga ಇಂಚ ಗಿಲಿ ಮೂಕದು ಇಂಚ ಚಿತ್ತು that was Avika. ಅಂಚ ಅಲ್ಲಿಗ ಅವಾಗ ಲ್ಯಾಕ್ಟೋಜನ್ ಪೂರ ಕೊರ್ಪೆ. ಸೊ ಅವು ಕೊರ್ನಾಗ ಅವಿಕ ಪರಂದು I still remember. She was like, ಐ ಕಾರ್ನರ್ಸ್ ಬಂದೀನಿ ಇಲ್ಲ ಮಗಳಿಗೆ ರುಚಿತ ಬಾರಿ ಉಂಟು. ಸೊ ಇಟ್ ವಾಸ್ ಅ ಗ್ರೇಟ್ ಫೀಲಿಂಗ್. ಐಡ್ದು ಪಕ್ಕ ಇಟ್ ಇಸ್ ಬೇತಿನ ರೆಸ್ಪಾನ್ಸಿಬಿಲಿಟಿ. ಆಫ್ ಕೋರ್ಸ್ ಯು ಹ್ಯಾವ್ ಟು ಗೋ ಅಂಡ್ ಸಿ ಕಾವ್ಯನ್ ಪೂರ ತೂದಾದ ಪಕ್ಕ ಕುಡಂಜಿ ಮುಂದಾದ ಅಂತಂದು ಕುಡಂಜಿ ಜನ ಅವು ಕಿನ್ನಿಯಿಂದ ಎಂಚ ಬತ್ತಿ ಕಿನ್ನಿಯಿಂದ ಪಂಡ ಕಾವ್ಯನ ಆಂಟಿ ಇಲ್ಲೇರು ಆರು ಲೆಪ್ಪರ ಸುರ್ಮಂತಿ ನಾವು ಕಿನ್ನಿ ಉಂಡು ಅವಾಗ ಕಿನ್ನಿ ಇಡೀ ಮಾತಾಡಲ್ಲ ಕಿನ್ನಿ ನಾನು ಶೀಸ್ ಅಲ್ಲಿ ಒಂದು ಫೇಮಸ್ ಲಾತಿ ಲಕೊಂಡು. ಸೊ ಐ ಟೆಲ್ ಕಾವ್ಯ ಜಾಸ್ತಿ ವಿಡಿಯೋ ಪೋಸ್ಟ್ ಮಾಡ್ಬೋದು ನಮ್ಮ ಮಗಳಿಗೆ ಬರ್ಪಿನ ಬರ್ತೀನಿ ನಾನು ಹೆಂಗ್ ಬೈತೀನಿ ಕಾಪಿ ಗಂಡ ಮಗ ಅಲ್ಲಿಗೆ ಯಾಕೆ ದಾದ ಮಾರ ನಾನು ಅರ್ಜುನ್ ಕಾಪಿ ಗಂಡ ಮಗಲ್ಲ ಅಲ್ಲಿಗೆ ದಾದ ಮಾರ ಬರ್ಪಿನ ಬರ್ತೀನಿ. ಬಟ್ ಯಾ ಇತ್ತೆಂಚುಂಡು ರೆಸ್ಪಾನ್ಸಿಬಿಲಿಟೀಸ್ ಜಾಸ್ತಿ ಇತ್ತೆ ಓಲಾಂಡ ಪೋನ ಇಂದು ಪೃಥ್ವಿಯಂಬರ್ ಬಂದಿತ್ತೆ ದುಂಬು ಪೂರ ಹಿಂಗ್ ಸ್ಟಂಟ್ ಮನ್ಪುನ್ ಬಂಡ ಬಾರಿ ಇಷ್ಟ ಓಲೈಡ್ದು ಲಾಗುನು ಇತ್ತೆ ಪೂರ ಗಾಡಿ ಇಡ್ಲ ಫಾಸ್ಟ್ ಪೋನಾಗ ರಡ್ಸಲ ಎನ್ಮೆ ಓ ಬಡ್ಚಿ ಮಾರೆ ಇಲ್ಲಡುಂಡು ಅಂಜಿ ಎಲ್ಲಿ ಅದ ಅಂಚೊಂಡ
ಅಂಚ ಒಬ್ಬರು ಹೆಂಗೆ ನನ್ನ ಆತು ಪೃಥ್ವಿ ಅಂಬರ್ನಾಥ್ ಮೆಚ್ಚೋರ್ ಆತಿ ಜಾಸ್ತಿ ಬಟ್ ಒಂಜಿ ಒಂದು ಉಪ್ಪುಂಡು ಪಂಡ ಬೇರೆ ಬೈ ಯು ಗೋ ಇತ್ತೆ ಒಂಜಿ ವೆನ್ ಯು ಗೋಯಿಂಗ್ ಇನ್ ದ ಕಾರ್ ಸಡನ್ಲಿ ಒಂಜಿ ಬಾಲೆಲ್ಲ ಅಪ್ಪೆಲ್ಲ ನಡ್ತೊಂದು ಪೋಂಡ ಟಕ್ಕ ನೆನಪಾಪುಂಡು ಓಲ್ಲ ಇತ್ತು ಎಂಕು ಗಲ್ಫುಡ ಒಂಜರ ತಿಂಗಳು ಮರಲಾದಿತ್ತು ನಿಂಗೆ ಸತ್ಯ ಪಂಡ ಎಲ್ಲಿಲ್ಲ ಜೋಕುಲ್ ಬತ್ತು ನಮ್ಮಡಿ ಫೋಟೋ ಪುನಗ ಒಂದು ಏನದು ಗೋಪಿನಿ ಬಕ you're away from the family for long ata so enka ancha pura nenapapundu but of course yeah responsibility is like you know it's your duty now duty irdilla it is enchan bana feeling e bete ir amme rana gottapundi sharan chilimbi amme rana ganji kinni chilimbi er barperdu onche enku mast time undu and irigi tavikantuna kaapuna merlonji artist aperin yan dala mande barandich but I can see those elements ತೋಜನಾ ಒಂದು ಅಲ್ಲಿ ವಿಡಿಯೋ ಮಲ್ಲಾಯ ಪಕ್ಕನೆ ತೂವಾಡು ಆ ಎಲಿಮೆಂಟ್ಸ್ ಉಂಡು ಬಟ್ ನಮ್ಮ ಅಕಲ್ ಇಂಟ್ರೆಸ್ಟ್ಗೆ ಬುಡ್ದು ಬುಡೋಡು ಹಾಕೊಂಡು ಅಕಲ್ ದಾದ ಮನ್ಪಾಡು ಬಕ ನನ್ನದ ಜೋಕ್ಲೆಗೆ ಬರ ನಮ್ಮ ಪಂಡದ ಅಕುಲ್ ಆಪಿನತ್ತು ಆಕ್ಲೆಗೆ ದಾದ ಬೋಡ ಅಕುಲ್ ಆಪ್ಯಾರ ಓಕೆ ಏನ್ ನೋಟಿಸ್ ಮಾಡ್ಲೆ ಕಾಪಿಕಾಡ್ ಸರ್ ಇನ್ಫ್ಲುಯೆನ್ಸ್ ಆದಿತ್ತೇರು ಅವಿಕಾಡ್ದೇನಾ ಅಂದು ನಮಸ್ಕಾರ ಮಾಸ್ಟರ್ ಅಂದು ಒಂಜಿ ಅರವಿಂದ್ ಬಳ್ಳಾರ್ ಅದನ್ನ ರೈಮ್ಸ್ ಎಂಜಿನ ಪನ್ಪಿನುಂಡು ಒಂದು 3 little ಇಲ್ಲಡಾಪಿನ ಸೀನ್ ಇಲ್ಲಡಾಪಿನ ಸೀನ್ ಅವ್ಲ ಅಬ್ಸರ್ವೇಷನ್ ಯಾನಪ್ಪ ಏಡನ ಪಂದಿತ್ತು ಒಂದು ಆರು ಅವಿಕಾಡ್ದೆ ಅಲ್ಪರ್ದೆ ಬೈದಿನ ಆಫ್ ಕೋರ್ಸ್ ಅಲ್ಪರ್ದೆ ಸೊ ಮಸ್ತ್ ಬಿಕ್ ಆಗ್ಬಿಟ್ಟು ಅಂಡ್ ತೆಲಿಕೆದ ಬುಲ್ಲಿ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ ಸರ್ನ ಕುಲ್ಲುದು ಲಕ್ಕವನು ಅವಿಕಾನೆ ಅಂದ ಓ ಯಾನವರ ಆಫೀಸರ್ದು ಇಲ್ಲ ಬೋಂದಿಲ್ಲ ಇಲ್ಲಾಗಬಹುದು ಎನ್ನ ಮಿತ್ತು ರೂಮಿಂದ ಮಿತ್ತು ಪೋನಾಗ ನೆಟ್ಟಿರ್ದು ಶಬ್ದಕ್ಕೆ ಇನ್ನೊಂದುಂಡು ಕಿನ್ನಿನ ಟಪ್ಪ ಬಾಕಿಲ್ದ ತೂನಾಗ ಆಲ್ ಅಲ್ಲ ಸೀಟ್ ಹಿಡ್ಕೊಳ್ದಾರೆ ನೆಲ ಇಟ್ಕೊಳ್ಳೋದಲ್ಲ ಆಲ್ ಟೀಚರ್ಗೆ ಮೇರಿಂಚೊಲ್ಲಿ ಸಾರಿ ಟೀಚರ್ ಬಂದಿಲ್ಲ ಅರೆಗೆ ನಾನು ಬಾಕಿಲ್ದ ತಗೋತೀನಿ ಜೋರ್ ತೆಲ್ಬೇರು ಕೂಡ ರಜನಲ್ಲ ಕೂಡ ಆಲ್ ಎಂಡ ಬರ್ತೀನಿ ಯುಗೋ ಎಂಡ ಬಂದಿನಿ ಸೊ ಅರೇನ್ ಕುಲ್ಲದ್ಲಕ್ಕ ಅವ್ನ ಹಾಲು ಮಾಡ್ತಾರ ಇಲ್ಲಡೆ ಎಂಟರ್ಟೈನ್ಮೆಂಟ್ ಶಿ ಈಸ್ ಡಾರ್ಲಿಂಗ್ ಫಾರ್ ಎವ್ರಿಬಡಿ ಪ್ರತಿವರೆಗೆ ನಮ್ಮ ಟೀಮ್ದ ಮಾತೆರೆಗಲ ಅವಾರ್ಡ್ ಅಲ್ಲೊಂಜಿ ಡಾರ್ಲಿಂಗ್ ಲಕ್ಕನೆಲ್ಲ ಮಾತೆರೆಗಿಲ್ಲ ಲುಕಿಂಗ್ ಫಾರ್ವರ್ಡ್ ನನ್ನ ಆರ್ನಲದಲ್ಲ ಇತ್ತೇನೆ ಒಂದಿಲ್ಲ ಹೊಲ್ಲೆ ಪದ್ಯ ಬರೋ ಬರೋದಿಲ್ಲ ಇನ್ನೆರ್ ಬೈದಿನಲ್ಲ ಬಂತೇರು ಇನ್ನ ಟ್ಯಾಲೆಂಟ್ ಉಂಟು ಇತ್ತೆ ಕೊಂಚ 10 ವರ್ಷ ಆಗ್ಬೇಕು ಈ ವಿಡಿಯೋ ತೋರ್ಸ್ಕೊಂಡೆ ಹತ್ನೆಟ್ ಯೂಟ್ಯೂಬ್ ತೋರ್ಸ್ಕೊಂಡೆ ಚಿಲ್ಲಿಂಗ್ ವಿತ್ ಚಾರನ್ ಚಿಲಿಂಬಿ ಒಂಜಿ ವ್ಯೂ ಕಮ್ಮಿ ಅಂಡ್ ಬಟ್ ಥ್ಯಾಂಕ್ ಯು ವಿ ಆರ್ ಕಮಿಂಗ್ ಟು ದಿ ಎಂಡ್ ಆಫ್ ದಿ ಪಾಡ್ಕಾಸ್ಟ್ ಥ್ಯಾಂಕ್ ಯು ಸೋ ಮಚ್ ಎಂಗನೊಟ್ಟಿಗೆ ಪಾತೆರ್ದೀತ್ ಶೇರ್ ಮಲ್ತಿನೈಕ್ ವೆರಿ ಒಂದೊಂಜಿ ಮಸ್ತ್ ಕಂಫರ್ಟೇಬಲ್ ಟಾಕ್ ಲಕ ಅಂಡ್ ಇಂಕ್ because I have known you for so long itte anji fun undu ee podcast comedy la ಜಾಸ್ತಿ undu comedy serious tanadu but ಒಂದು was fun and relaxing banoli ಅವು ಒಂದು ಎಲಿಮೆಂಟ್ಸ್ ಬೋರ್ಡ್ ಆಯ್ತು ಮಾತ್ರ ಪಾಡ್ಕಾಸ್ಟ್ ಕಾಮಿಡಿ ಇರಬಲ್ಲಿ ಪಾಡ್ಕಾಸ್ಟ್ ಎಲಿಮೆಂಟ್ಸ್ ಬೋರ್ಡ್ ಓಕೆ ರಾಪಟ ಡಿಸೆಂಬರ್ 1 ಇತ್ತೆ ಆಲ್ರೆಡಿ ರಿಲೀಸ್ ಆದುಕೊಂಡು ಥಿಯೇಟರ್ಸ್ ಮಾತೆಲ್ಲ ಪೋಲೆ ಫಸ್ಟ್ ವಾರಾಡೆ ತೂಲೆ ಪ್ಲೀಸ್ ಫಸ್ಟ್ ವಾರಾಡೆ ತೂಲೆ ಈ ಪೋಪಿನ ಹಿಡಿದು ಈಗ ಅನ್ವಿತ ಆಚಾರ್ಯ ಕ್ರಾಫ್ಟ್ ಸ್ಲಿಪ್ ಅಂಡ್ ಇಂಜಿನ ನೈಟ್ ಅವ ಹೆಂಗೆಲ್ಲ ಸ್ಲಿಪ್ ಆಯ್ ಅವ ಸ್ಯಾಂಡಿನ ಇದ್ದ ಪ್ರೊಸೆಸರ್ ಆತನು ಆ ಸ್ಲಿಪ್ ಆಗಿ ಕೊಡ್ಲಿ ಮುರಾಣಿ ಬಂದಿದ್ದು 50-50 ಕೂಲಿಗೆ ಅಂಟದಿತ್ತಂడి ಸೊ ಅವೇ ಕೂಲಿಗೆ ಅಂಟದಿತ್ತಂడి ಕ್ರಾಫ್ಟ್ ಸೈಂಟಿಸ್ಟ್ ಅದು ಇದಕ್ಕೋಸ್ಕರ ಸ್ಮಾಲ್ ಗಿಫ್ಟ್ ಚೆಕ್ 50-50 ಕೂಲಿಗೆ ಅಂಟದಿತ್ತಂడి ಇದಕ್ಕೆ ಸ್ಮಾಲ್ ಗಿಫ್ಟ್. Thank you so much from our end. Unbox monthly. Antode? Open the gift. Open malteru. Yes. Shabash. Endirla idu. Thank you so much. Thank you. Who's the one who gave this? Craft scientist. Bandala slip up anjina budar. Thank you so much. Means a lot. Thank you. Itte popinate dumbo audience ಗೆ ಮಾತಾಡ್ಲ ಅರ್ಜುನ್ ಕಾಪಿಕಾಡ್ ಓಲ್ ಬುಡ್ದು ಬಂಡಲ್ಗೆ ಅಂತ ಬರುವೇರು ಒಂದು ಕಾಪಿಕಾಡ್ ಆಡಿಯನ್ಸ್ಗೆ ಪನ್ಪಿನ್ ಪಂಡ ಚಿಲ್ಲಿಂಗ್ ವಿತ್ ಚಿಲಿಂಬಿಟ್ಟು ಬಾರಿ ಚಿಲ್ಲ ಅಂಡ್ ಎಸಿಲ ಪಾಡ್ದೇರು ಹಾಂಡಲ್ಲ ಬೇಕಾರ್ದೆ ಬಟ್ ಇಟ್ಸ್ ಅ ಗ್ರೇಟ್ ಶೋ ಐ ಬಿನ್ ಫಾಲೋವಿಂಗ್ ಇಟ್ ಶರಣ್ ಸ್ಟಾರ್ಟಿಂಗ್ ಪಂತಾರೆ ಎಸ್ ಆಫ್ ಕೋರ್ಸ್ I told you you don't create content, you have content. No, and that one pin panda. See, when you go in search of contents, you
end up doing some crap content. Whatever content you're doing, avu irna ulad ittina niru, you're trying to get it out. So I think you're on the right path. Thank you so much. And as I've always told, also work on your acting skills. Oh my god. No, I'm telling this is because I can see that potential. Whenever you make your solo videos, I can see those, you create those punches. Gadande, it is really good and you have a bright future. And as the Powerhouse Mescom, you're already a star. A lot of people love you. And even we love you. So inchene edit programs vandu pulle. Thank you. And nanathu irak malla success a devar korodam kenna. Thank you so much. Audience idala vandu. Audience idada van pin vanda. Thank you so much. ಈತ ಪೂರ್ತಿ ಎಂಗಳು ಪಾತಿರ್ನೈಕ್ ಎಂಗೆ ಶರಣ್ಗೆ ಫಸ್ಟ್ ಥ್ಯಾಂಕ್ ಯು ಪನ್ಪೆ ಈ ಶೋಗೆ ಲೆತ್ತಿನೈಕ್ ಒಂಜಿ ರಡ್ನೇತ ರಾಪಟ ಬರೋನು 1 ತಾರೀಕಿಗೆ ಅವನೇನು ರಾಪ ಬನ್ವೆ ದೇಪಂಡ ಸಬ್ಸ್ಕ್ರೈಬರ್ ಜಾಸ್ತಿ ಇಲ್ಲ ಶರಣ್ ಆಯ್ತು ಮಸ್ತ್ ಜನ ತೂಪೇರು. ಸೊ ಮಾತೆಲ್ಲ ಬತ್ತೆ ಸಿನಿಮಾ ಅಂತೂಲೆ. ಆ್ಯಂಡ್ ಆತೆ ಕೀಪ್ ಸಪೋರ್ಟಿಂಗ್ ಗಂಟೆ ನನ್ನ ಬೊಟ್ಟೊಡೊಂದು ಜಾತಿ ಜನ ಬತ್ತದ ಆತನಿತ್ತು. ಬಟ್ ಯಾ ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ ಯು ಚಿಲಿಂಬಿ. ಥ್ಯಾಂಕ್ ಯು.